ರೇಟೋಕ್ಕಿಂತ ಮುಟ್ಟಿದರೆ ಸಾಟರ್ಡೆ ಯಾವ ಟರ್ನು ನಿನ್ನೆ ರಜೆ ಆಯ್ತಾ ಮಧ್ಯಾಹ್ನಕ್ಕೆ ರಜೆನಾ ಉಂಡಾರ ಅದಾದ ಕಜಿಪು ಏನು ಅಂದಿಯಾ ಮೂಂಗ್ ದಾಲ್ ಉಂಡತ ಅವೇನು ದಾಲ್ ಮಂತೆ ಬಕ ಬಟಾಟೆ ಇತ್ತು ನಾವೇನಡೆ ಈಗ ಒಂಚೂರು ಫ್ರೈ ಮಂತೆ ಮಧ್ಯಾಹ್ನ ಬಯ್ಯಗೆ ಇಂಕ್ ಕೋಲಾಗ ಒಂಜಿ ಅತ್ತಿಗೆ ನಡೆ ಕೋಲ ಉಂಟು ಜಾರಂದ ಏನ ಬಂಡಿಗೆ ಎಲ್ಲ ಬಂಡಿಗೆ ನೀ ಕೋಲ ಅಂಚ ತೂವಡು ಆಂಡ ಇನ್ನು ಅಡೆ ಪೋಪಿನೆಟ್ ಉಳ್ಳೆ ಪೋಂಡಲ ಲೈವ್ ಬರ್ಪೇನಿ ಇನ್ನಿ ಬತ್ತನ ವೇಸ್ಟ್ ಅಂದು ಸೋಬ ಶನಿವಾರತ ಎಂಕ್ ಮಶ್ರೂಮ್ ಪದಂಗಿ ಎಡ್ಡಾಪುಡು ಬಯ್ಯಗಿಜ್ಜ ಅವೆ ಬಯ್ಯಗೆ ಬರೋಲ್ಯಾ ಪಂಡ ಇತ್ತೆ ಲೈವ್ ರಾತ್ರಿಗೆ ಎಲ್ಲ ಬರ್ಪುಜೇರಿಯಾ ಶೋಭಾ ಒಂಜು ವಾರದ ಬೊಕ್ಕ ಎನ್ನ ಮಾಂಟೇಜ್ ಆಪುಡವ ಒಂದೊಂದು ಈ ವೀಕಿಡ್ ಮಾಂಟೇಜ್ ಅಪ್ಲೈ ಆಪು ಖುಷಿ ಎಂಕ್ ನೆಕ್ಸ್ಟ್ ಸಂಡದು ಲಾಯಿ ಆಪು ಪನ್ನರ ಅಪ್ಪ ಜನ ತೂಕ ಕೋಡ ಇರೋ ಜನ ಮುಟ್ಟ ಬರ್ತಿತ್ತೇರಿಯಾ ಈ ಪಂಡದ ಕೇನು ಜೀಂದು ತೆತ್ತು ದಕ್ಕಿರಿ ಗುಡ್ ಆಫ್ಟರ್ನೂನ್ ಲೈಕ್ ಡನ್ ಬಾರ್ತೆಕ ಥ್ಯಾಂಕ್ ಯು ಆಯ್ ಬಕಲಾತ ಖುಷಿ ಆಗ್ಬಿಟ್ಟೆ ಹೆಂಗೆ ಗುಡ್ ಆಫ್ಟರ್ನೂನ್ ಬಾರ್ತೆಕ ಥ್ಯಾಂಕ್ ಯು ಅನಿತಾ ಪಾರ್ಟಿ ಕೊರ್ಲಿ ಕೋರ್ಕಾ ಗುಡ್ ಲೈ ಬಾರ್ತೆಕ ಥ್ಯಾಂಕ್ ಯು ಚಿಕ್ಕಿ ವನಿತಾ ವನಿತಾ ಚಿಕ್ಕಿಯಾ ಏರ್ ಬನ್ನಿ ಚಿಕ್ಕಿ ಆಯ ಸೂಜಿ ಲೆಪ್ಪುನಿ ಅವು ಚಿಕ್ಕಿ ಚಿಕ್ಕಿ ಬಂಡಿದು ಏನ ಬಾಲೆ ಉಂಡು ಬಾಲೆ ಬಾಬಾ ಅಬ್ಬಾ ದೇವ ಪಳ್ಳಿ ಅದೇ ಹರ್ಷ ಶೆಟ್ಟಿ ನನ್ನಕ್ಕ ಥ್ಯಾಂಕ್ ಯು ಹರ್ಷ ಶೆಟ್ಟಿ ಯದಾ ಬಂದಾಗಲ್ಲ ನನ್ನಕ್ಕ ಪನ್ಪರತ ಹಿಂಗೆ ಮಸ್ತ್ ಖುಷಿ ಆಗ್ಬುಂಡಿ ದಾದಿ ಗೊತ್ತಿ ಇನ್ನು ಲಕ್ಕದಾಗೆ ನಾನು ತೆಲ್ಪುಡ್ಚಿ ಇನ್ನು ಲಕ್ಕದಾಗೆ ನಾನು ಎನ್ಮರ ಗಂಟೆ ಅಂಚ ಬ್ರೆಡ್ ಇತ್ತು ತೆತ್ತಿ ಇತ್ತೇನು ಅಂಚ ಇನ್ನು ಕಾಂಡ ತಿಂದ್ರೆ ಮನ್ ಪೂಜಿ ಪಂಡದೆ ಅಮ್ಮಡ ಬಂಡ ಇಂಕಲ ಅಕ್ಕ ರಾವದ್ದು ಕಾಂಡ ಆತು ನಿದ್ರೆ ಇತ್ತು ಇಂಕ್ ಎರಡನೇ ಲೈಕ್ ಎಂಕ್ಲಿಗೆ ಎಲ್ಲ ಮುಟ್ಟ ವೆಜ್ ಅಂದ ಸೆಕೆಂಡ್ ಲೈಕ್ ಡನ್ ಥ್ಯಾಂಕ್ ಯು ಹರ್ಷ ಶೆಟ್ಟಿ ಅಂಚಡೆ ಗಮ್ಮತ್ ಆಗೋಡು ಓಲ್ಕುಲ್ಲು ಯಾ ಇಲ್ಲಡ ಬಾಲೆ ಇಲ್ಲಡ ಗುಲ್ಗ ಅವು ಎಲ್ಲ ಬಾಲೆ ವನಿತಕ್ಕ ಅಬ್ಬಾ ಜೈ ಶ್ರೀರಾಮ್ ಜೆಕೆ ಜೈ ಆಂಜನೇಯ ಸ್ವಾಮಿ ಜೈ ಅಯ್ಯಪ್ಪ ಸ್ವಾಮಿ ಜೈ ಶನೇಶ್ವರ ಸ್ವಾಮಿ ವನಸ್ ಆಡ ಶೋಭಾ ನಿನ್ನ ವನಸ್ ಆಡಗೆ ಓ ದೇವ ಕಣ್ಣುಬುರ ಆತಿದ್ದಿಲ್ಲ ಅಕ್ಕ ವನಸಾಂಡಿ ಅಷ್ಟು ಜೇಟ್ ಎನ್ನು ಸಾಂಡ್ ಮೂಂಗ್ ದಾಲ್ ಮಂತೆ ಬೊಕ್ಕ ಬಟಾಟೆ ಫ್ರೈ ಮಂತೆ ಆತೆ ಆತ್ ಮಂತೆ ಎನ್ನ ಕಣ್ಣು ನನ್ನಲ್ಲ ನಿದ್ರೆ ಪೋದಿಲ್ಲ ಕಣ್ಣು ಕಾಂಡ ಲಕ್ಕನಕ ಎನ್ಮರೆ ಗಂಟೆ ಕನ್ನಡ ಬರ್ತದೆ ನೀವು ಮಾತಾಡಿ ನಾನು ಮಾತಾಡ್ತೇನೆ ಅವರೇ ನಮಸ್ತೆ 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 ಅಶೋಕ್ ಅವರೇ ಎಲ್ಲ ದಾದಾ ಮೃತ್ಯುಂಜಯ ಹೋಮ ಉಂಡು ಇಂಕೆಲ್ಲ ಉಂಡು ಓ ಅಂದ ಓಕೆ ಓಕೆ ಎಡ್ಡೆ ಮೃತ್ಯುಂಜಯ ಹೋಮ ಅಂತ ಊರಿಗೆ ಎಡ್ಡೆಗೆ ಎನ್ನ ಕಣ್ಣು ನನ್ನಲ್ಲ ದರ್ತಿನ ಪೂತಿ ಜದ ಎಂದಾಯಗಾದ ನಿದ್ರೆ ಕಜ್ಜಿರ್ದು ಎಂದಾತು ಎಂಕ್ ದೇವ ಇಂಕ ಈ ನಿದ್ರೆ ಕಜ್ಜಿರ್ದು ಬುಡ್ಸಿದ್ದಾತು ರಾತ್ರಿ ಇಡೀ ಇಂಕು ನಿದ್ರೆಡಿ ಉನ್ನತ ಲೈವ್ ಆಟೆ ಕಟ್ಟು ಮಂತೆತ ಕಣ್ಣುಗೂರು ಹೊಂದಿತ್ತೇನ ಕಟ್ಟು ಮಂತು ಮುಖಬೇಡ ಒನಸರು ಅಡ್ಡು ಒನಸು ಮಂತೆ ಕೈಕರ್ ಮೋನ ದೆಕ್ಕದು ಒಂಜಿ ತರಬೇತಿ ಹೊಂದಿತ್ತರು ಒಂಜಿ ಮಾತ್ರ ದೆತ್ತೊಂಡೆ ಓ ಇದು ಜೆತ್ತಿನಲೆಗ್ ಒಂತೆ ಪತ್ತರಂಡೆ ಮುಟ್ಟ ಒಂದು ರೀಲ್ಸ್ದು ಹೊಂದಿತ್ತೆಯ
ಬಕ್ಕ ಗೊತ್ತೇ ಜಂಕ್ ಕೈಟೆ ಮೊಬೈಲ್ ಅನ್ನ ಒಂದು ಅವೇ ಒಂದುಂಡಿಗೆ ಅಲ್ಕೇಂಡಲ್ಲ ಮಗಳು ಇನ್ನ ದಾದಿ ಒಂಜಿ ಗಂಟೆ ಮುಡ ದೀದವೆನ ಜೈದಿನ ಬೆಂದ್ರಲಕ್ಕನ ತೂನಗೆನ್ನ ಕೈಟ್ ಮೊಬೈಲ್ ಮಗಲ್ ದೇತದ ಬಂದ್ ಮಂದೀರಿ ಎಂಕೋಸ್ಕರ ಎಕ್ಕೋ ಕೋರಿ ನಮಸ್ತೆ ಈರು ಓಮ ಉಂಡು ಇಂಕಲ್ ನಂದ ಓಕೆ ಅಂಚಂದ ಇನಿ ಕೋಲ ಉಂಡತೆ ಪೋಪೆ ಪೋದಲ್ ಕುಂತುಜಿ ಕೋಲ ಕುಂತುಜಿ ನೈಟ್ ಎಂಕ್ಯಾವ್ ಉಮೇಶ್ ಕೌಡಾಕು ಏತ್ ಭಾರತಿ ಏತ್ ಬಟಾಟೆ ತಿಂತೀರಿ ನೀವು ನಾವು ಬಟಾಟೆ ಸ್ವಲ್ಪ ಮಾಡಿದ್ದು ಅದನ್ನು ನಾನು ಬಟಾಟೆ ಫ್ರೈ ಮಾಡಿದ್ದು ನಾನು ಹಾಗೆ ಊಟಕ್ಕೆ ಚೆಂದ ಆಗ್ತದೆ ಊಟ ಮಾಡಲಿಕ್ಕೆ ವನಿತಾ ವನಿತಾ ಉಮೇಶನ್ನೇ ತೋಟ ಡಿಪ್ಪೋಡು ತೋಟದಲ್ಲಿ ನೋಡಿತೇನದು ಉಲ್ಲರ ಮರ ಪೋತಜಾರ ಮಿತ್ ದೇವರಿ ಏಪಲ್ ಎಪ್ಪೇರು ತೂಕಯೇ ಪೋಕ ಮಿತ್ ಒಟ್ಟಿಗೆ ಬೈ ಮಿತ್ತದ ಪೋಯರ ಟೈಮ್ ಉಂಡು ಈತ ಬೇಗ ಪೋಂಡ ಎಂಚ ರಡ್ಡು ಜನತ ವನಸ್ಸು ಒರ್ತಿ ಮಲ್ತಿನ ಇಜ್ಜಪ್ಪ ಯಾನು ಮುನ್ಪಿನ ತುಂಡ ಈರಿ ಪನುವರು ಈರಿ ಇಂಚೊಲ್ಲರು ಆಡ ಒನಸುದಾನೆ ಈತ ಒಂಚೂರು ಬಂಡದು ಯಾನು ನಿಜವಲ್ಲ ಮನಸ್ಸು ಮನಸ್ಸಿತ್ತು ಜಿ ಪ್ಲೇಟ್ ಇರ್ತಂಡೆ ಅಮ್ಮಗೇನು ಈ ಆತ ಇಲ್ಲ ಪ್ಲೇಟ್ ಉಂಪಿನಾಡಿ ಒನಸ್ದಾಯ ಮಾಡ್ಕೊಂಡು ಸೇರುಜಿ ಬಕ್ಕ ಅಮ್ಮಲ್ಲ ಈ ನಿದ್ರದ ಅಮ್ಮ ಸತ್ಯ ಇಂಕ್ ನನ್ನೆಲ್ಲ ಪೋತಿ ಜಿಂದೆ ಒಂದೊಂದು ಏತು ತಾರೀಕು ಮಿಂಡಲ್ಲ ಪೋಪಜಿ ಶೋಭಾ ದಾದ ಕಜಿಪು ಮಶ್ರೂಮ್ ಪದಂಗಿ ಗ್ರೇವಿ ಅಕ್ಕ ವನಿತಕ್ಕ ದಾದ ಕಜಿಪು ನೈಟ್ ಲೈವ್ ಮಲ್ತಿತ್ತೆ ಗೊತ್ತಾ ಯಬ್ಬಾ ಹಂಗನಿದ್ರೆ ನಮ್ಮ ಲೈವ್ ಇಜ್ಜ ಕೋಡೆ ಯಾನು ನಿದ್ರೆ ಜತ್ತಿನ ಕಾಣ್ಲಕ್ಕನ ಗೋರ್ಮ ಗಂಟೆ ತಿಳಿಪಚ್ಚಿ ಇರಲ್ಲ ಎಗ್ ಮಸಾಲ ವಾ ಸೂಪರ ಪೋರಿ ಉಮೇಶ್ ಅಣ್ಣ ಆರು ಬುಕ್ಕ ಟುಗೆದರ್ ಪಾಡುವೇರಿಗೆ ಲಕ್ಕ ಸೋಮ ನಿಕ್ಕು ಬೋಡ ಟುಗೆದರ್ ನಿಂಗೆ ಉರ್ಚಿ ಈಗ ಬಿಲ್ಕ ಯಾರು ಮುರಾಣಿ ಅಶ್ಮಿನೇ ಇಟ್ಟು ಉಮೇಶ್ ಅಂತೂತೆಯ ಉಮೇಶ್ ಟುಗೆದರ್ ಪಾಡ್ದಿನ ಅಶ್ಮಿ ಎಂಚಿನ ಪದ್ಯ ಉಮೇಶನ ಓ ಉಮೇಶ ಭಾರಿ ಪದ್ಯ ಪಾತ್ಯಾರ ಪನ್ಪತ ಪತಂಜಿ ಗಂಟೆಗೆ ಲೈವ್ ಮಲ್ತಿನತೆ ತೋಟಡುಗುಲ್ಲ ಒಂದು ಲೈವ್ ಮಂತ್ರ ಏರು ಬರ್ಪೇರು ಮಾರಿನ ತೋಟಡು ಪತ್ತಂಗಂಟೆ ಲೈವ್ ಬರ್ಪೇರೇರಲ್ಲ ಮನ್ಪುನಾಂಡ ಎನ್ಮ ಗಂಟೆ ಒಂದು ಗಂಟೆ ಲೈವ್ ಮಲ್ ಪತ್ತಂಜಿ 10 ಗಂಟೆ ಬಿಟ್ಟ ದೀಲ ಈ ಇನ್ನು ಮನ್ಪು ಗ್ರೀನ್ ಸ್ಕ್ರೀನ್ ಲೈವ್ ಮನ್ಪು ಜನ ಬರುವೇರು ಗೇಮ್ಸ್ ಕ್ವಿಜ್ ಬಕ ಆಯುರ್ವೇದಿಕ್ದ ಮತ್ತೆ ಪಾಡ್ಲ ಲಾಯ್ಕ ಅವೇ ದೀದು ಬಿಟ್ಟು ನಾಂಡೆ ತಾತಿಗೆ ಈ ಜೆಪ್ಪು ಬಕ ಕಾಂಡ ಬಿಟ್ಟಲ್ಲ ನರಿಯು ತೋಟಕ್ಕೆ ಹೋಯಿತು ನರಿಯು ತೋಟಕ್ಕೆ ಹೋಯಿತು ನೋಡಿತೇನದು ಈರು ಉಜ್ಜನೆಗೂ ಪೂಜಾರ ಬ್ರಹ್ಮ ಕಲಸಗು ಎರಡಕ್ಕೇನು ಉಮೇಶ್ ಅಡನ ಓ ಉಮೇಶ ಉಜ್ರೆ ಪೋತು ಜರ ಉಮೇಶ ಉಜ್ರೆ ಪೋತು ಎಂಕ್ ಓಲತ್ ಉಮೇಶ ಒಂಜಿ ಪದ್ಯ ಬಂತಿರು ಮಾರ ನೆಟ್ ಅಸ್ಮಿನೇಟ್ ಎಡ್ಡೆ ಆತನ ಮಾರ ಅರೆ ವಾಯ್ಸ್ ಉಂಡು ಎಡ್ಡೆ ಪದ್ಯ ಬಂದ್ಬರಿ ಅನ್ ಗೊತ್ತಿಚ್ಚಿ ಬಂದು ಎನ್ನದಿತ್ತೆ ಅಂತೀರು ಪದ್ಯ ಅಸ್ಮಿನೇ ಟುಗೆದರ್ ಬತ್ತಿತ್ತೀರು ಲಾಯ್ಕಾತ ಲಾಸ್ಟ್ ಬಿಟ್ಟು ನಿತ್ತೇರು ಮಾತ್ರ ಇಟ್ಟೆ ಏರಾವರಿ ಬತ್ತೆ ಬ್ಯಾಡ್ ಕಮೆಂಟ್ ಮಾಡಿ ಯಾನಾಡ್ಲಿ ಈತು ಬಂದ್ಪೇತ ಅಸ್ಮಿ ಒಂಜಿ ನೆರ್ಪಲು ನಾಯಿ ನೆರ್ಲಕ್ ತೆರ್ಪಲು ಯಾರೋ ಯಾನ್ವರೆನ್ನೆ ಒಂದು ಎನ್ನಲ ಕರಿ ಹಾಲು ನಂಚೇನತ ತತ್ತದ ಪಾತ್ಯಾರ ನೆರ್ಪುನು ಅಲ್ಲ ಚೇರಿ ನೆರ್ಪುನು ಈರು ಇನ್ನತ್ತಿಗೆಲ್ಲ ಯಾನ್ ಲೈವ್ ಮಲ್ಪರ ಕಲ್ತಿನೇ ಬಂಗಾಡು ಮಾರಿ ಪಿರ ಗ್ರೀನ್ ಸ್ಕ್ರೀನ್ ಪಾಡುಗೆ ಏ ಅಂದು ಉಮೇಶ ಗ್ರೀನ್ ಸ್ಕ್ರೀನ್ ತೂಲೆ ಗೊತ್ತಾಗ್ಬಿಡಿರೇಗ ಅವೇರು K15 ವೈಟಿ ಬುಲಿಪುನ್ ದಾಯಗು ದಾಯ ಬುಲಿಪುನಿ 4K ಆಪುಂಡು ಸೂನ್ ಆ ಒಂದುಂಡು ನೂದು ಅವಡಿಯಾ ನೂದತ್ತು 85 ಅವಡು 85 ಲತ್ತಿಯಾ 85 ಚಿಲ್ಲರ ಅವಡು 81 ಅವಡು K15 ವೈಟಿ ಯಾಕೆ ಕೂಗುದು ಬುಲಿಪುನ ದಾಯಗ ಏದಾಯ್ತು ಬುಲಿಪುನ ಏರುದು ಬುಲ್ತ ಬರ್ತೀನಿ ಬುಲಿಪುರ್ಚವೇ ಮೂಲ್ ದಾದ ಎತ್ತಿನ ಇದಕ್ಕೆ ಪರಿಹಾರ ತಿಕ್ಕೊಂಡು ದಾದ ಪರಿಹಾರ ಅಂದ ಪಲ್ಲೆ ಎಂಕ್ಲಿಯದೆ ಪರಿಹಾರ ಗೊರ್ಬ ಬೊರ್ಚಿ ಒಂಜಿ ಯಾವು
ಓ ಮಾರಯ್ಯ ಅವು ಅತ್ತಿಯ ಗ್ರೀನ್ ಸ್ಕ್ರೀನ್ ಪಂಡ ಈ ಕೆಲವು ಯೂಟ್ಯೂಬ್ ತುಲ ಗ್ರೀನ್ ಸ್ಕ್ರೀನ್ ಐಟ್ ಗೇಮ್ ಪೂರ ಕ್ವಿಜ್ ಅಲ್ಲಿ ಗೊಬ್ಬೊಂದು ಪೇರು ಇದು ಬುಡ್ಡಾನ್ ವ್ಯೂಸ್ ನಕಲು ಬತ್ತು ಗೊಬ್ಬೊಂದು ಪೇರು ನಿಕ್ ವ್ಯೂಸ್ ಜಾಸ್ತಿ ಹಾಪುಂಡು ಸಬ್ಸ್ಕ್ರೈಬರ್ ಜಾಸ್ತಿ ಹಾಪುಂಡು ಬೇಗ ಮಾನಿಟೈಸ್ ಆವರ್ಲೆ ಚಾನ್ಸ್ ಇಪ್ಪು ಪಂಡ್ರೆ ಆಪುಜಿ ಎಂಕ ಆಪುಜಿ ಎನ್ನ ಪಂಡ ಒಂತೆ ಸ್ಟ್ರೈಕ್ ಉಂಡತ ಸ್ಟ್ರೈಕ್ ಇತ್ತ ಕ್ಲಿಯರ್ ಆಪುಂಡು ಒಂತೆ ಸಮಯ ಓಕೆ ಅಂಚಂಡ ಎಂಕ್ಲೆ ಒಂಜಿ ಪಾರ್ಟಿ ಬೋಡು ಪಾರ್ಟಿ ಕೊರ್ಕಬಲ ನಿಕ್ಕ ಕೊರಂದಿನ ಪಾರ್ಟಿ ಎಂಕ್ ದಾಯಗ್ ಅತ ವನಿತಾ ಏರು ವ್ಲಾಗ್ ಪಾಡ್ಲೆ ಕ್ಲೀನಿಂಗ್ ಮತ ಅಂದೆ ಅದಾದು ಗೊತ್ತ ಎಂಕಿತ ಟ್ರೈಪೋರ್ಡ್ ಉಂಡತ ಉದ್ದದ ಮಲ್ಲ ಅವು ಕಂತದ್ದು ಉದ್ದ ಉಂತಾವಡು ಎನ್ನ ಹೈಟ್ ಬರ್ಪುಂಡು ಅವು ರೌಂಡದ ಬರ್ಪುಂಡು ಅವಿಟ್ಟು ದೀದಿ ಅನ್ ಫುಲ್ಲು ತೂವೋಡು ಅಂಚ ಮನ್ಪೋಡು ಅವು ತೂಯೇನೆಟ್ಟು ಐನೂತ್ತ ಚಿಲ್ಲರಿಯ ನಮ್ಮ ಅಮೆಝಾನ್ ಮತ್ತು ತುಯ್ಯ ಐನೂತ್ತ ಚಿಲ್ಲರ್ ಮೀಶೋಡು ಉಂಡು 400 ಚಿಲ್ಲರ್ ಆಂಡ ಕೆಲವು ಬೆಟ್ಟೆ ಬರ್ಪುಂಡು ಸರಿ ಬರ್ಪಿಜಿ ಅಂದು ಹೊರ ಬತ್ತದ ಓಪನ್ ಮಲ್ತ್ ಕೊರ್ಲ ಯಾನ್ ಓಡೆ ಬರ್ಪೀನಿ ಇಲ್ಲ ನೆರಗಾಡಲ್ಲ ಬರ್ರೆಗೆ ಯಾನು ಇರು ರಾಕ್ ಪಾಡ್ಲೆ ಕ್ಲೀನಿಂಗ್ ಮತ್ತು ಮನ್ಪೆ ರವೀಂದ್ರ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಎನ್ನ ಟ್ರೈಪೋರ್ಟ್ ಸೋನಿಯಾ ಕರ್ಮ పోతున్నా నూత చిల్లర మీషోడు తిక్కుడు సోబసి సాయి ఆయన్న బ్యాక్గ్రౌండ్ మ్యూజిక్ ఏర్నా ఉమేశ్వరే హాయ్ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಫ್ಯಾನ್ ದ ಬೊಕ್ಕ ಈರು ಕೊರೋಡೆ ಬುಡ್ಪುಜಿ ಈ ಊರಿಗೆ ಬರೋಡೆ ಬುಡ್ಪುಜಿ ರವೀಂದ್ರ ಹಾಯ್ ತಿಳ್ತಂದಿಲ್ಲೇರು ದಾನಿ ಬಾರಿ ತಿಳ್ತ ಬರೋದಿಲ್ಲೇರು ರವೀಂದ್ರ ದಾದೆ ವಿಶೇಷ ದಾದೆ ತಿಳಿಪರೆ ನಗಾಡುವುದಕ್ಕೆ ಕಾರಣವೇ ಆದರೂ ತಿಳಿಸಿ ಸೂಪರ್ ತಿಳಿಪರೆ ಕಾರಣ ತಿರಿಪಲೆ ದಾದ ಅಂತೂಪ ಎಲ್ಲ ವನಸಾಂಡೆ ಲೈವಿಡಿ ತಿನ್ನಕಲ್ಲ ಮಾತೇರ್ನಲ್ಲ ವನಸಾತಿ ಜನ ಬಲೆ ನಮ್ಮಲು ಮೂಂಗ್ ದಾಲ್ ಬಟಾಟೆ ಫ್ರೈ ಇಜ್ಜಿ ಖಾಲಿ ಆಂಡ್ 4 ಬಟಾಟೆ ಇತ್ತನ ಫ್ರೈ ಮಂತ ಆಂಡ್ ಯಾನ್ ಟ್ರೈ ಮಾಡ್ತೀನಿ ಓ ಬಟಾಟೆದ ಫ್ರೈ ಮಾಡ್ತೀನಿ ಗೊತ್ತನ ಆನಿ ರಕ್ಷಿತ ಶೆಟ್ಟಿಲ ಬಂಟರ್ ರಘು ಅರ್ಧ ಒಂಜಿ ತೆತ್ತಿಲ ಬಟಾಟೆ ಫ್ರೈ ಮಂತಿತ್ತಿರತ್ತ ಯಾನ್ ಅಂಚಿನ ಮಂತೆ ಮಾತ್ರ ಆಂಡ ಒಂಜಿ ಮಿಸ್ಟೇಕ್ ಆಂಡ್ ಬಟಾಟೆಗೆ ಒಂಚೂರು ಉಪ್ಪು ಜಾಸ್ತಿ ಆಂಡ್ ತೆತ್ತಿ ಅಂತ ಚಪ್ಪಾಂಡ್ ಅಂಚ ಬಟಾಟೆ ತಿನ್ನಾಗ ಉಪ್ಪು ಜಾಸ್ತಿ ಮಂಡ ಬಿಚ್ಚರು ಉಪ್ಪು ಕಮ್ಮಿ ಆಗ್ಬಿಟ್ಟು ಪಾಡ್ನಿ ಆಂಡ ಶೋಕು ಟೇಸ್ಟ್ ಕೊರ್ಪುಂಡಿಯಾ ನಿಜ ಅಂದ ಶೋಭಾ ಮಗಿದಾದ ಮಲ್ಪೆ ಲಕ್ಷ್ಮಿ ಏರೆ ಹೋದೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಏರು ಕೇಳ್ನೆರಡ ದಾದನ ಗೊತ್ತಿಜ್ಜಿ ಉಮೇಶ್ ಬಂದಿನಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಏರಿದ್ದು ಉಮೇಶ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಏನು ಕ್ಲೀನಿಂಗ್ ದ ಪಾಡುಡಿಗೆ ಆಯ್ತಾ ನಾವು ವ್ಲಾಗ್ ಮಾಡ್ತೀವಿ ಅವು ಈ ಅಂತ ಪಾಡು ಉಮೇಶ ಈ ಗುಡ್ಡಲತ್ತ ಚೊಂಬು ಬಾತ ಒಂದು ಪಾಡು ಅಪ್ಪ ಮಾತ ತೂಪೇರು ವ್ಯೂಸ್ ಬರು ನಿಕ್ ನಿದ್ರೆ ಸೂಪರ್ ಆಯ್ ನಿಜಾತ ಆಯ್ ಪಾತಿರ್ ನಂಚನೆ ಮಾರ ಈಗ ಅರ್ಥ ಇಜ್ಜಿ ಬ್ಯಾಕ್ಗ್ರೌಂಡ್ ಪಂಡ ಅರ್ಥ ಮಾಡ್ಪಲೆ ಉಮೇಶ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಪಂಡ ನಮ್ಮ ಈ ವಿಡಿಯೋದ ಪಿರಿಯಡ್ ದಾದ ಮ್ಯೂಸಿಕ್ ಬರ್ಪುಂಡು ಒಂದು ಅವು ಇದಕ್ಕೆ ನಿಜವಾದ ಗೊತ್ತಿಜ್ಜಿ ಬಂಪು ನಾನು ಪೊಟಾಟೋಗೂ ಫಿಶ್ ಫ್ರೈ ಪೌಡರ್ ಪಾಡದು ತವ ಫ್ರೈ ಮಲ್ಪೊಡು ಅವು ಯಾರು ಮಂತು ತೂತೆ ನಿಜವಾದ್ಲ ಯಾರು ಮಂತು ತೂತೆ ಅವಲ ಲಾಯ್ಕ್ ಹಾಪುಂಡು ಕಬಾಬ್ ಮಂದ ಬಟಾಟೆದ ಬೊಕ್ಕ ಬಟಾಟೆಯನ್ನು ಬೇಯ್ಪದು ಫುಲ್ ಸ್ಮ್ಯಾಶ್ ಮಂತದು ಅವು ಎಂಚಿನ ಮಾಡ್ತದ್ದು ನಮ್ಮ ಎಲ್ಲಿ ಮಂತದ್ದು ಆಯ್ತು ನಡುಟು ನಮ್ಮ ಎಂಚಿನವು ಚೀಸ್ದ ಬೌಲ್ ದಿವಡು ದೀದು ನಮ್ಮ ಬ್ರೆಡ್ ಇಜಿನ ರಸ್ಕ್ ಉಂಡದ ಅವೇನು ಪೊಡಿ ಮಂತದ ಐಕ್ ಪಾರ್ದು ಎಣ್ಣೆ ಫ್ರೈ ಮಾಡ್ಕೊಡು ಸೂಪರ್ ಟೇಸ್ಟ್ ಆಪು ಅವು ಚೀಸ್ ತಿನ್ನಕ ಮಾರು ಶೋಕ ಆಪುಂಡು ಸೂಪರ್ ಮಂಜು ಹಲೋ ಅಶೋಕ ಹಲೋ ಗುಡ್ ಥ್ಯಾಂಕ್ ಯು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಪಂಡ ರವೀಂದ್ರ ಅಣ್ಣನು ಲೆಪ್ಪುನ ಮಾದಯಾನ್ ಓ ಅಂಚನ ಯಾನೊಲೆನ ಫ್ಯಾನ್ ದಾಕೇನುಡ ಅಂದ ರವೀಂದ್ರ ಬ್ಯಾಕ್ಗ್ರೌಂಡ್ ನೀರು ಮ್ಯೂಸಿಕಾ ರವೀಂದ್ರ ಅಣ್ಣ ಇನ್ನ ಫ್ರೆಂಡ್ ಫಿಟ್ಟಿಂಗ್ ಇಜ್ಜೇರಾ ಅಂದು ಮಾರ್ರೆ ನಿಕ್ ವಿಷಯ ಗೊತ್ತನ ಶೋಭಾ ಅಂತ ಅಂತಾಯ್ತಾ ಕೂಡ ಲೈವ್ ಬರ್ತದ ಇದೇ ಚಾನಲ್ ಏರಿಯೇ
ಉಲ್ಲೇರು ಆತೇನಾ ಎಬೇ ಯಾ ತೂಪೆ ತೂಲ ಅದನ್ನು ಕೊಡು ತೂಕ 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 ಆತೆ ಪನ್ಪುನಿಯ ತೂಕ ತೂಕ ಬಂಡದು ಪಕ್ಕ ಜೇಜೇನಾ ಎಂಚಿನ ಫಿಟ್ಟಿಂಗ್ ದೀಪೇನಾ ಶೋಭಾ ನನ್ನಲ್ಲ ಉಳ್ಳಲ್ಲ ಕೇಂಡು ದಾನ ನಿಕ್ಕ ಕಣ್ಣು ಪುಟ್ಟ ಅದನ್ನ ತೋಜ್ಜ ಯಾನಲ್ಲಿ ತಕ್ಕುಲ್ಲೆಜ್ಜಿ ಏರ್ ದಾತ ಪಂಡ ದೆಪ್ಪುಲ್ನೆಜ್ಜಿ ಎಂಚಿನ ಮನ್ ಪಡ ಬಂಡ ಹೆಂಗೆ ಶೋಭಾ ವನಿತೆ ಎನ್ನ ಲೈವ್ ಏರ್ ಮಾತ ಬಾಬೆ ಎನ್ನ ಮಾತ ಫೇವ್ರೇಟ್ ಹಾಕುಲು ಹೆಂಗೆ ಮಸ್ತ್ ಇಷ್ಟ ಹಾಕುಲು ಬಂಡ ಆ ಆಕುಲು ಎಂಚ ಪನ್ ಪೇರು ಅಂಚ ಪಂಡದು ಆಯ್ ಬತ್ ಫಸ್ಟ್ಗೆ ನೀ ರವೀಂದ್ರನೇ ಬರ್ತೀರ ರವೀಂದ್ರ ಹೆಂಗೆ ತಿಕ್ಕಿದ್ದೀರು ಏನ್ ಕೇಂಡೆ ರವೀಂದ್ರಡೆ ಏನ್ ಕೇಂಡೆ ಅರ್ಧಾಲ ಪಂಡಿ ಚಿರಿಜ್ಜಿಗೆ ಅಂದೆ ಓಕೆ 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 ಪಂಡಿ ಏರ್ ಪನ್ ಪೇರುಂದು ಪೂರ ದಾದ ಕಿಂಚ ಪನ್ ಪೇರು ನಿಂಗೆ ಗೊತ್ತಾ ಒಂದಿಜ್ಜೆ ಶೋಭಾ ಎನ್ನ ಮಿತ್ತು ದಾದ ಪಗೆ ಉಂಡಾಕಲೆಗೆ ಅತ ಎನ್ನ ಪೂರ್ವ ಜನ್ಮಡ ದಾದ ಆಂಡಲ ಪಗೆ ಉಂಡ ದಾದ ಆಂಡಲ ಏನ್ ಮಂತದೇನಾ ಈರು ಮುರಂಡಿ ಪಂಡರ ತಾರೆ ಅಂದು ರವೀಂದ್ರ ಈರ್ ದಿನಲ್ಲ ಬರ್ಪುಜಾರತೆ ಈರ್ಲ ಪಂತಾರು ಒಂದು ಪಂಡ ಪೂಪು ಜಾರ್ನಲ್ಲ ಇವುಡು ಆರು ಸಪೋರ್ಟ್ ಅದು ಪಾತಿರ್ವಿ ರಕಲ್ಲ ಬಂಡದು ಆ ಜನ ಹೈಡ್ ಮಲ್ದೆ ಅವು ಹೈಡ್ ಆಯ್ನೆಡೆ ಬರ್ಪುಜೆ ಬೇತೆಟ್ಟು ಬರ್ಪೆ ಫಿಟ್ಟಿಂಗ್ ರಾಜನು ಓಲಾಂಡಲ ಫಿಟ್ ಮಾಡ್ತಾರೆ ಬಿಡ್ಲಿ ಅಂಚಲೆ ಮನ್ಕೊಡು ಮೆಸೆತ್ತಾನು ಆಯ್ಗ ಮಾರ್ಲು ಅಂದು ಸುಬ್ರಹ್ಮಣ್ಯ ರಾವ್ ದಾನೆ ಬಾರಿ ಕುಸಲ್ ಪಾತಿರುವರಕ್ಕ ಕುಸಲ್ ಪಾತೇರೋಡು ಸುಬ್ರಹ್ಮಣ್ಯ ಇತ್ತೆ ಪಾತೆರ್ನ ಬತ್ತನತೆ ಎಲ್ಲ ಜತ್ತನ ಲಕ್ಕೋನ ಇಜ್ಜ ಅಂದು ಗೊತ್ತಜ್ಜಿ ಒಂಜಿ ರಡ್ಡ ಪಾತಿರುವರತೆ ಆಲೊಂದು ಎಡ್ಡೆ ಇತ್ತಲ್ ಮಾರ ಒಂದು ಪಾತೆರ ಒಂದು ಇತ್ತಲ್ಲ ಒಂದು ಪುದರ ಅನ್ಲಕ್ಕೆ ಏನು ಮ್ಯಾತಿ ಹೈಡ್ ಮಲ್ದಾರ ఆయన ಹೈಡ್ ಮಂದಕ್ಕೆ ದಾತನು ಸುಬ್ರಹ್ಮಣ್ಯ ಇರ್ನ ಮನಸಂಡ ದಾತೆ ಕಜಿಪು ಸುಬ್ರಹ್ಮಣ್ಯ ರಾವ್ ಪಂಡ ದೇವ್ರ ಬದಾರ್ ದಾಯಿ ಅಂಚ ಮಲ್ಪೇರ ಮಾರ ಗೊತ್ತಿಜ್ಜಿ ಎನ್ನ ಚೆನ್ನದ ಬಿತ್ತು ಬಾರಿ ಕಣ್ಣುಂಡು ಅವು ದಾಯಿಗೋಸ್ಕರ ಅಂತ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ರವೀಂದ್ರ ಅರೆಗೆ ದೀಪಕ್ಕನ್ನೇ ಹೈಡ್ ಮಲ್ದೇರು ಅಂಚ ಇತ್ತೆ ವಿಷಯ ಗೊತ್ತಿಲ್ಲ ಶೋಭಾ ದೀಪಕ್ ಈಶ್ವರ ಮೆಸೇಜ್ ಬಂದಾಗ ಯಾ ಬರ್ಪ ಎಲ್ಲ ಬಂಡೆಯ ಕೋಡೆ ತುಂಬ್ರಣಿ ಅನ್ ಲೈವ್ ಬೈಜಾತ ನೈಟ್ ಆನಿ ಪಂಡೆ ಟುಗೆದರ್ ಪಾಡ್ಲೆ ಬರ್ಪೆ ಬಂಡೆ ಓಕೆ ಪಂಡೆ ನೈಟ್ ಕೋಲ ಬೋದಿತ್ತೇತ ಆಯ ಕಾತ್ ಪಿರಬೋವೇನ ಅದು ಸೊಬಕದಾರು ಬೇರೆ ಸೊಬಕು ಉಲ್ಲೇರು ಪಡ್ಡಾರಿ ನನಗೇನು ಅಲಾಲು ಅನ್ನೆ ದಾನೆ ಬರ್ಪುಜೇರ ಪಡ್ಡದು ಆಯ್ಕೆ ಪನ್ನೊಂದು ಇಲ್ಲಲ್ ಪಂಡಾಡ ತಿಲ್ಪಿ ಕೂಡ ಅರೆನ ದೀಪಕ ನಂದು ಬ್ಲೂ ಇತ್ತಂಡತ್ತ ಅರೆಗೆ ಮುಲ್ಪ ಎಸ್ ಅಂದು ಒಂತೆ ಬುಲಿಪುಲೆ ಮಾರ್ರೆ ಬುಲಿಪರೆ ಮರ್ರೆ ಮಂತೇರು ಕೇನೊಂದು ಉಲ್ಲೇರು ತೆಲಿಪೋರು ಪಂಡದು ಯಾವ ಬುಲ್ತರೆ ಎಂಚ ಬೊಲ್ಲ ಬೊಲ್ಲ ಬರು ಭಟ್ರು ಶಿವಾಲಿ ಭಟ್ರು ಯಾನೊಕ್ಕ ಓ ಅಂದೆ ಓ ಊರು ಓದಿರ್ನಾ ಶಿವಾಲಿ ಭಟ್ರು ಥ್ಯಾಂಕ್ಸ್ ಸೋ ಮಚ್ ಇರ್ಬತ್ತಿನೇಕ್ ಬ್ಲೂ ದೇಯ್ದೇರು ಇಂವೇರ್ನ ಏರ್ನ ಯಾ ಬ್ಲೂ ದೇಯ್ದಾಯನಾ ಕಿಶೋರ್ನ ಐಕ್ ದೀಪು ಒಂದು ಮಂತ್ ಬರ್ತಿ ಉಮೇಶರೇ ಮದಿಮೆ ಆಯ್ಗ ಉಮೇಶಗೆ ಮದಿಮೆ ಆಡ ಕಾರ್ಡ್ ಪಿಲೀನು ಒಂಟೇನು ಪೂರ ಮದಿಮೆ ಆಡ ಓ ಬ್ಲೂಗೆತ್ ಹೈಡ್ ಮಲ್ತೀನ ಅಂದಂದು ಒರಿತಾ ದಾನಿ ತೆಲ್ಪುನಿ ಬೇತೆ ಐಡಿ ಉಂಡತಾರೆ ಅಂದಂದು ಇಲ್ಲಿ ಗೊತ್ತುಂಡ ಐಡಿದ ಪುದರ್ ಪಲ್ಲೆಂಚೂರು ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಮದಿಮೆ ಬೇಗಡೆ ಉಂಡು ಆಲೆ ಮಾರೆ ಎಂಗ್ಲೆ ಇವರ ಪಾಯಸ ಕೊರ್ಲೆ ಉಡುಪಿ ಈಗ ಉಡುಪಿಯಲ್ಲಿ ಹಾಂ ನಾನು ಉಡುಪಿಗೆ ಬರ್ತಾ ಇರ್ತೇನೆ ಬರೋಂದಿಪ್ಪೆ ಉಡುಪಿ ಪೂರ ಬರೋಂದಿಪ್ಪೇನು ಅರೆನಾ ಲಾಟ್ ಟುಗೆದರ್ ಬರ್ಪುನೆ ಇಜ್ಜಿ ಪೊಕ್ಕಡೆ ಅನ್ಪುಚಿ ಶೋಭಾ ಟುಗೆದರ್ ಕನ್ನಡ ಮಾತಾಡಿ ಬೇವಸಿತ್ತು ನಿನ್ನ ಅಮ್ಮನ ಹತ್ರ ಹೇಳ ಯಾರ ಹತ್ರ ಹೇಳುದು ನೀನು ನಿಂಗೆ ಮಾತಾಡ್ಲಿಕ್ಕಿದ್ರೆ ಮಾತಾಡು ಸುಮ್ಮನೆ ಬೇರೆ ಎಲ್ಲ ಮಾತಾಡ್ಬೇಡ ಆಯ್ತಾ ಬೇವರ್ಸ್ ಬಂದು ಏರೇ ಬಂದ್ಪುನೆ ತೂಲೆ ಶೋಭಾ ತುಳು ಐ ಟ್ರೂ ಬ್ಲಾಗ್ಗೆ ಕರ್ಮ ಏನ ಟೂ ಬ್ಲಾಗ್ ಐದು ಮಂದಕ್ಕ ಏನಂಚಿ ಓ ಅಂದ ಪಾಟಿಗೋಡು ಮೆಸರೆ ಬಜ್ಜೆ ರವೀಂದ್ರ ಅನ್ನ ಬಜ್ಜೆ ಅದು ಶೋಭಾ ಸೀಸ್ ಒಂಜಿ ಜನ ಅಂದು ಬಜ್ಜೆ ಬಜ್ಜರೆಗೆ ಮದುವೆಗೆ ಬಲ್ಲೆ ಮಾತಿಲ್ಲ ಬಟ್ ಫಸ್ಟ್ ನೈಟ್ಗ್ಲ ಬತ್ತಂಡ ಕಟ್ಬೇಕು ಹತ್ತಿದೆ ಅಂಕಲೇ ಪೂಜೆ ನಿನ್ನ ಫಸ್ಟ್ ನೈಟ್ ಬೇರೆ ಏರ್ ಬರ್ಪೇರು ಕಾಡು ನಡುಟ್ರಿನ ಪಕ್ಕಿ ಪೂರ ಕುಲ್ಲುಂಡತ
ಪಕ್ಕಿ ಉಮೇಶ ವಾಲ್ ಉಮೇಶ ಉಮೇನು ಮದಿಮೆ ಆವರೆ ಪಲ್ನೇಕ ಏನೇನು ಮದ್ಮೆ ಆವಡು ಉಮೇಶ್ ಉಮ್ಮಿಲೆ ಉಮ್ಮಿಲೆ ಮದ್ಮೆ ಆವಡಿಗೆ ಉಮೇಶ ಇದು ಪಿಂಡ ಬಿಡ್ತೇವೆ ಬಾ ಅಂದ ಅವು ಬ್ಯಾಕ್ಗ್ರೌಂಡ್ ಅವು ಶೋಭಾ ದಕ್ಕಿಯಲ್ಲ 2 ಮಂತಲ್ಲಿ ಸಾವಾಯನ ಉಮೇಶ ಮದುವೆ ಆವಡಿಗೆ ಉಮ್ಮಿಲು ರಾಜೇಶ್ ಶೆಟ್ಟಿ ಆಯ್ತು ಎಂತಂದುಲ್ಲೇರು ಸೂಪರ್ ಸೂಪರ್ ಉಮೇಶ ಈ ಕಾಡು ಪಕ್ಕಿದರ ಹೊರಟುಕೊಂಡಾತ ಈ ಯಾವ ಪದ್ಯಗೂ ಸೂಟ್ ಆಪುಂಡಿನ ಮದುವೆ ತಾಳಿ ಕಟ್ಟುವ ಶುಭ ವೇಳೆ ಕೈಯಲ್ಲಿ ಹೂವಿನ ಮಾಲೆ ಆ ಪದ್ಯಗೂ ಸೂಟ್ ಆಪುಂಡು ನಿನ್ನ ಪಕ್ಕಿಲಿದ ಪೂರ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಇಪ್ಪುಡು ಎಡ್ಡೆ ನಿನ್ನ ಊರು ಬಾರಿ ಶೋಕುಂಡು ಹೆಂಗೆ ಇಷ್ಟ ಊರವು ವನಿತಕ್ಕ ಆ ವನಸಾಡೆ ಆಡಾಡು ವನಸಾದಕ್ಕೂ ಇನ್ ಲೈವ್ ಗ್ಯಾನು ನ್ಯೂಜಿಲೆಂಡ್ ಲೈವ್ ಡೆಂಕ್ ದೆತ್ತೀನಿ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಬಂದು ಉಮೇಶೇರು ಐಕ್ ಇರಗಿತ್ತೆ ಪೂರ ಉಮೇಶೇರು ಬ್ಯಾಕ್ ಗ್ರೌಂಡಾ ವನಸ್ ಆಂಡಿಯೇ ಆಂಡಿಯೇ ಎನ್ನ ಆಂಡಿಯೇ ವನಸ್ ನವೀನಾಚಾರ್ಯ ದಾನೆ ಮನಿ ಪೂಜಾರು ಏರು ಮನಿ ಪೂಜಾರು ಎಂಕ್ ಅಮಲ ಆಪುಂಡು ಶೋಭಾ ಕೋಡೆ ಜಾಸ್ತಿ ಆತನಲ್ಲಿ ವನಿತಕ್ಕ ಇರಗಿ ಇಲ್ಲಡು ಉರ ಪೂಜ ಸ್ಟಿಚಿಂಗ್ ಮಲ್ಪರ 2 ಮಿಷನ್ ಉಂಡು ಯಾನು ಉಮಿಲಿಂದ ಮದುವೆ ಅಂಡ ತಿಕ್ಕುವ ಕೈಕ್ ಚಟ್ನಿ ಆವಂದ ಉಮಿಲು ಅವಾರ ಸುಬ್ರಹ್ಮಣ್ಯ ಭಟ್ ಪಂಡಿನ್ ಉಮಿಲಿನ ಮದುವೆ ಮಲ್ಪರೆಗ್ ಚಟ್ನಿ ಆಪುಂಡಿಗೆ ಸುಬ್ರಹ್ಮಣ್ಯ ಆಪುಂಡು ಬಾಲಾಜಿ ಬಜ್ಜೈ ವೆಜ್ಜುನ ಶುಭ ವೇಳೆ ಕೈಯಲ್ಲಿ ಹೂವಿನ ಮಾಲೆ ಬಜ್ಜೆ ಬಿಜ್ಜುನ ಶುಭ ವೇಳೆ ಕೈಯಲ್ಲಿ ಕತ್ತಿ ಏರು ಪಾತೇಜಿನ ಉಮೇಶ ಉಮೇಶಗಳ ಬಂಜೆ ಮಲ್ಪೆತಾಕ ಉಮಿಲಿಂದ ಅದ ಹಾರ್ತಾಯಿಜೆ ಇಂಕ್ ಏರು ಪಾತೇರ್ಜಿಂಡ ಪಾತೇರು ಜಡ ಉಮೇಶ ಉಮೇಲಿಗಿಲ ಅಬ್ಬಾ ದೇವರ ಕೋವೆಲ್ಲ ಬುಡಾಯ ಮನ್ಪುನಾಯಿರು ಅಂದ ವನಿತಾಯ್ ವನಿತಾಯ್ ಅವು ಏರೋ ಫೇಕ ಇಡೀ ತೋಜುಂಡು ಮಂಜುನಾಥ್ ಹನುಮಾರಾಜ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಹಾಗೇನೆ ನನ್ನ ಚಾನಲಿಗೆ ಯಾರಾದರೂ ಕನೆಕ್ಟ್ ಆಗಲಿಲ್ಲ ಅದೇ ಕನೆಕ್ಟ್ ಕೂಡ ಆಗಿ ಲೈವ್ ಕೋಡೆ ನೈಟ್ ಮಲ್ತದೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಅಲೇ ಉಮೇಶಾರೆ ಪನ್ಪುಂದುಲೇರಿಗೆ ಮೆರೆಗು ರವೀಂದ್ರಾಗು ಸೂಪರ್ ಸೂಪರ್ ಯಾನು ಹೊರಲ್ಲ ಬರ್ತದ ಮೆಸೇಜ್ ಮಾಡುವ ಇದು ಏನು ಪೂಜಾರಪ್ಪ ರವೀಂದ್ರಪುರ ನೈಸ್ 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 ಥ್ಯಾಂಕ್ ಯು ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಹೌದು ಮೇಲೆ ಕೂತ್ಕೊಳ್ಬೇಡಿ ಕೆಳಗೆ ಬಂದು ಸ್ವಲ್ಪ ಲೈಕ್ ಕೊಟ್ಟು ಕಮೆಂಟ್ ಮಾಡಿ ಮಾತಾಡಿ ನಾನು ಎಲ್ಲರ ಹತ್ರ ಸಹ ಮಾತಾಡ್ತೇನೆ ಯಾರು ಬೇಕಾದರೆ ಮಾತಾಡ್ಬೋದು ಆದರೆ ಬ್ಯಾಡ್ ಕಮೆಂಟ್ ಬಿಟ್ಟು ಒಳ್ಳೆ ಮಾತಾಡಿ ಮಿಲಿಗೇನ್ ಚಬಾ ಮಾರ ಹೆಂಗೆ ಗೊತ್ತಿಜ್ಜಿ ಉಮೇಶ ಇರು ಸುಬ್ರಹ್ಮಣ್ಯ ಅಡ ಕೇಳನೆ ಒಳ್ಳೆ ರೀತಿ ಮಾತಾಡಿ ಇಲ್ಲಾಂದರೆ ಐಡ್ ಮಾಡಿ ಬಿಸಿರ್ತೇವೆ ಹೌದು ಇನ್ನು ನಾನು ಬೈಯುವುದಿಲ್ಲ ಯಾರಿಗೆ ಕೂಡ ನನಗೆ ಬೈಯುವ ಹಕ್ಕು ರೈಟ್ಸ್ ಇಲ್ಲ ಯಾಕೆಂದರೆ ನಾನೀಗ ಒಳ್ಳೆಯವಳಾಗಿದ್ದೇನೆ ಅಂದರೆ ಮಾತಲ್ಲಿ ನಾನು ಯಾರಿಗೆ ಕೂಡ ಬೈದು ಗೊತ್ತಿಲ್ಲ ಹಾಗೆ ಇದಕ್ಕೆ ಲೈವಿಗೆ ಬಂದ ನಂತರ ಈ ಥರ ಒಂದೊಂದು ಬ್ಯಾಡ್ ಕಮೆಂಟ್ ಎಲ್ಲ ಬರ್ತದಲ್ಲೇ ಹಾಗೆ ಅವರ ರೀತಿ ಕೂಡ ನಾನು ಸಹ ಬೈದು ಈಗ ಹೇಳ್ತಾರಲ್ಲ ಒಬ್ಬರನ್ನು ನೋಡಿ ಇನ್ನೊಬ್ಬರು ಕಲಿಯುವುದಂತ ಆ ಥರ ನಂದಾಯಿತು ಇನ್ನೊಬ್ಬರು ನೋಡಿ ನಾನು ಕಲ್ತದ್ದು ಬೈಲಿಕ್ಕೆ ಈಗ ಬೈತೇನೆ ಚೆನ್ನಾಗಿ ಬೈತೇನೆ ಚೆನ್ನಾಗಿ ಉಗಿಸ್ತೇನೆ ಆದರೆ ಅದು ನನ್ನ ಲೈವಲ್ಲಿ ಇನ್ನೊಬ್ಬರು ನೋಡ್ತಾ ಇರ್ತಾರೆ ಈ ಹಿಂದ್ಗಡೆಯಿಂದ ಬ್ಯಾಡ್ ಮಾತಾಡ್ತಾರೆ ಅಲ್ಲ ಲೈವಡಿ ಯಾಪತ್ತಂಡಲ್ಲ ಪಪ್ಪರೇ ನೆರ್ಪುಡು ಮಾರ್ರೆ ಐಕ್ ಪೂರ ಇತ್ತೆ ನೆರ್ಪುನ ಪೂರ ಇಜ್ಜಿ ಎಂಚಿನ ಹೈಡ್ ಮಂದ್ ಅಕ್ಕುನವೆ ಆನ್ಸರ್ ಕೊರ್ಪಿಜಿ ಆನ್ಸರ್ ಕೊರ್ಪಿನಾರು ಊರಿ ಇಲ್ಲೇರು ದೇವೇರು ಆರ್ದೊಪ್ಪೇರು ಒಳ್ಳೆ ರೀತಿ ಮಾತಾಡಿ ಹೌದು ಒಳ್ಳೆ ರೀತಿಯಲ್ಲಿ ಮಾತಾಡಿ ಬೇಕಾದರೆ ಪದ್ಯ ಹೇಳಿ ನಾನು ಅದಕ್ಕೆ ಹಾಡ್ತೇನೆ ಆಯ್ತಾ ಐಡ್ ಒಂಜಿ ಚೆನ್ನೆ ಬೊಬ್ಬೆ ಪಾಡುನಿ
ಐಡಲ್ಲಿ ಇರಬೇಡಿ, ಮಾತಾಡಿ. ಐಡಲ್ಲಿ ಮಾತಾಡಿ ಮಾತಾಡಿ ಬರೋದು ಅಂದೆ ಅಂತ ಊತಾನು ಉಮಿಲ್ ಉಮಿಲಿಂದು ಆನ್ ಪೊನ್ನು ಎಂಚ ತೂವರೆ ಆಪುಂಡು ಮಾರ್ರೆ. ಉಮಿಲ್ ಪದ್ಯ ಮನ್ಪುಂಡ ತೈಟ್ ಗೊತ್ತಾಪುಂಡೇರು ಈಗ ವಾನ ಪೊನ್ನ ಬಂಡದು ಏನನ್ ಜನ ಉಳ್ಳೀರು ಮಾರೆ ಒಂಜಿ ಲೈಕ್ ಕೊರ್ಲತ್ತ ಆಜೆ ಲೈಕ್ ಇಪ್ಪುನಿ. ಪ್ಲೀಸ್ ಒಂದು ಲೈಕ್ ಕೊಟ್ಟು ಸಹಕರಿಸಿ. ಕಾಲು ಸುಮ್ಮನೆ ನೋಡಬೇಡಿ ಆಯ್ತಾ, ಒಂದು ಲೈಕ್ ಕೊಡಿ. ಯಾರಿಗಾದ್ರೂ ಒಳ್ಳೇದು ಮಾಡಿದ್ರೆ ಇದೊಂದು ಲೈಕಲ್ಲಿ ನೀವು ಒಂದು ಒಳ್ಳೇದಂತ ಮಾಡಿ. ಎಂಕ್ ವನಿತ ಲೈಕ್ ಕೊಡ್ತಿದ್ದಲ್ಲ ಅಂದು ರವೀಂದ್ರ ಲೈಕ್ ಕೊರಿಯಾರತಾ ಉಮೇಶ ಓ ಉಮೇಶ ಲೈಕ್ ಕೊರಿಯನಾ ಉಮೇಶ ಪಾಪಯ್ಯ ಉಮೇಶ ತೊಂದುಡು ಪುಂಡಿ ಬರ್ತಿತ್ತೆ ತಿನ್ನವ ನಾಟಕ ಮಾರಾಯ ನಾಟಕ ದೇವ ಆಮೇಲೆ ನವೀನ್ ದೀಪಾಡ್ಲ ನಾಟಕ ಅಡ್ಡ ಲೈಕ ಒಂಜಿ ಲೈಕ್ ಎನ್ನವೆ ಅಂದ ಓಕೆ. ನವೀನ್ ದೀಪಾಡ್ ನಾಟಕ ಮಸ್ತ್ ಇಂಕ್ ಇಷ್ಟ. ಪುದರ್ದೀತಿಜಿ ನಾಟಕ ಉಂಡತ ಐಟ್ ಅಂಚೆದ ಉಮೇಶ ಉಮೇಶ ಲೈಕ್ 3 ಓಕೆ ಶೋಭನಾ ಈರು ನನ ಒಂತೆ ನಿದ್ರೆ ಮಲ್ಪೊಡು ಮೋನೆ ಬೇತೆ ತೋಜುಡು ಅವು ಕೋಡೆ ಮುರಳಿಪುರ ಫುಲ್ಲು ನೈಟ್ ಕೋಡ್ಯಾನು ಬತ್ತೆತ ಮುರಣಿಯಾನ್ ಚೂರ್ಲ ಜೈಜಿ ಶೋಭಾ ಒಂಜಿ ಚೂರ್ಲ ಜೈಜಿ ಕೋಡೆ ಕಾಂಡಿರ್ದು ಬಯ್ಯ ಮುಟ್ಟಲ್ಲ ಅಂಚ ರಾತ್ರಿಗೆ ನಿದ್ರೆ ಕಣ್ಣು ಕಾಂಡೆ ಅಮ್ಮ ಮೇನ್ಪುಡು ಗಂಟೆ ಎನ್ಮ ಮುಕ್ಕಾಲ ಲಕ್ಕಗ ಬಂದಿಯ ಕಣ್ಣು ಪೂರ ಎಂದಾದಿತ್ತು ಎಡ ದರ್ತೆ ನಿದ್ರೆ ಇಜ್ಜಂದ ಬಯ್ಯನ ಸರಿ ಅಪ್ಪ. ಶೋಭಾ ಕೊಡ್ತಿಜೇರು ಅಕ್ಕ ಯೋ ಸೂಪರ್ ಥ್ಯಾಂಕ್ ಯು ಪ್ರಕೃತಿ ಥ್ಯಾಂಕ್ ಯು. ನಾನು ನಡಿಬೇಡ ಹುಡುಗಿ ಬಾಳು ಮೋಸಗಾರ್ತಿ ಅಂದರೆ ನನ್ನ ನಡುವೆ ಬಂದ ಹುಡುಗಿ ಎಂದು ನನ್ನ ಬಾಳ ಸಂಗೀತೆ ಪಂಡೆ ಲೆಕ್ಕ ಆಂಡ್ ಅತ್ತೆ ಅಕ್ಕ ಉಮೇಶನ ಜೀವನ ಮೋಸ ಮಾಡಲೆಂದೇ ಬಂದೆಯ ಆ ಪದ್ಯನ ಇನ್ನ ಫಸ್ಟ್ ಲೈಕ್ ಅಂದ್ ಶೋಭನ ಫಸ್ಟ್ ಲೈಕ್ ಒಂದೇ. ದಯವಿಟ್ಟು ಮಧ್ಯಾಹ್ನ ಮದ್ಯಪಾನ ಮಾಡಿ ಯಾರು ಕೂಡ ಲೈವ್ ಬರಬೇಡಿ. ಕಣ್ಣು ಮುಚ್ಚರ ಆಯ್ಜಿಂದ ಗಂಪಾದ ಅಂಟಾಗ ಅಂದು ಮಾರ ಅಂಚೆನೆ ಮಲ್ಪೊಡಿಜಿನಲ್ ಯಾಂಕ್ ನೈಟ್ ಇಚ್ಚಿನ ಏತು ಕುಲ್ಲೆ ಗೊತ್ತು ನಿದ್ರೆ ಎಡ್ಡ ಬರೋಡು ಇಂಕ ಅಂಚನ ಲೈಕ್ ಅಪ್ ಮನು ಹಾಯ್ ಚೀಚಿ ಹಾಯ್ ಚೀಚಿಗೆ ಹಾಯ್ ಪ್ಲೀಸ್ ಒಂದು ಲೈಕ್ ಕೊಡಿ ಆಯ್ತಾ. ಬನ್ನಿ ಲೈಕ್ ಕೊಡಿ. ಸುಬ್ರಹ್ಮಣ್ಯ 30 ದಿನಗಳಲ್ಲಿ ಕನ್ನಡ ಬುಕ್ ತಗೊಳ್ಳಿ. ಸುಬ್ರಹ್ಮಣ್ಯ ನಿಮಗೆ ನಿಜವಾಗ್ಲೂ ಕನ್ನಡ ಬರಲ್ವಾ? ನನಗೆ ಓದಲಿಕ್ಕೆ ತುಂಬ ಕಷ್ಟ ಆಯಿತು. ನಾನು ಮಾತಾಡೋದೇ ಕಡಿಮೆ ಕನ್ನಡದಲ್ಲಿ, ಆದರೂ ಕೂಡ ಅದು ಓದುವಾಗ ನನಗೆ ಸತ್ಯ ಬಿಕ್ಕಿ ಬಿಕ್ಕಿ ಓದಿದೆ ನಾನು ಅದನ್ನು ಬಿಕ್ಕಿ ಚಂದ. ಎಂತ ಗೊತ್ತುಂಟಾ, ಇಲ್ಲಾದರೆ ಒಂದು ಆ್ಯಪ್ ಇದೆ ಕನ್ನಡದ್ದು, ಅದನ್ನು ಡೌನ್ಲೋಡ್ ಮಾಡಿ ನಾವೀಗ ಓದುವಾಗ ಉಂಟಲ್ಲ, ಅದು ನಿಮಗೆ ನೀವು ನಿಮ್ಮ ಭಾಷೆಯಲ್ಲಿ ಮಾತಾಡಿದ್ರೆ ಕನ್ನಡದಲ್ಲಿ ಮಾತಾಡಿದ್ರೆ ಅದರಷ್ಟಕ್ಕೆ ಅದು ಟೈಪ್ ಆಗ್ತಾ ಹೋಗ್ತದೆ. ನೀವು ಕನ್ನಡದಲ್ಲಿ ಮಾತಾಡಿದ್ರೆ ಟೈಪ್ ಮಾಡಬೇಕಂತ ಇಲ್ಲ. ಯಾವುದದು ಗೊತ್ತುಂಟಾ? ಕನ್ನಡ ಯಾವುದು ಅದೆಂಥದ್ದು ಆ್ಯಪ್ ಉಂಟು ಮಾರೆ, ಅದು ಬೆಚ್ಚಿಡುದು ಬಿಚ್ಚಿ ಎಡ್ಡೆ ಉಂಡು ചേച്ചിടുതു ചേച്ചി എട്ടെ ഉണ്ട് അർത്ഥായി ഉമേഷ് എനിക്ക് ആയി ചേച്ചി ഇത് പണ്ടേ ഓക്കെ അക്ക പണ്ടേ ഏത്ത് പൊരുളുದ ಪಾತೆರ ತುಲಗೆ ಅಕ್ಕ ಬಂಡೇರು ಏತಿ ಎಡ್ಡೆ ಆಪುಂಡು ಅಕ್ಕ ಬಂದು ಲೆಪ್ಪುನಾಗ ಖುಷಿ ಆಪುಂಡು. ಅಕ್ಕ ಕೊಂಚ ಏತ್ ಮರ್ಯಾದಿಂಡು ಗೊತ್ತುಂಡು. ಅಕ್ಕ ಪನ್ಪಿನ ವರ್ಡ್ಸ್ ಅಮ್ಮರ್ದು ಬೊಕ್ಕ ನಮಕ್ ಅಕ್ಕ ಪನ್ಪಿನ ಒಂಜಿ ಪದ. ಅಮ್ಮನ ನೆಕ್ಸ್ಟ್ ಅಕ್ಕ ಅಂಚ ಅಕ್ಕ ಪಂಡ ಅಮ್ಮ ಲಕ್ಕನೆ ಅಮ್ಮನ ಪ್ರೀತಿನೇ ಅಕ್ಕ ಕೊರ್ಪುನಿ ಬಲ್ಪರ್ಚಿಯರ್ಲ ತೆಲ್ಪಲೆ ವನಿತ ಸಾಲಿ ಅಂದಾದ ಪಾತಂಬತ್ತೀನಿ ಟ್ಯೂಬ್ ಲೈಟ್ ಪಾತಂಬತ್ತಿನ
చేచిడ దుడ్డు ఎడ్డే ఉండుందా? ఓకే ఓకే ఓకే. ಅವ ಅಕ್ಕನ ಮಾರ್ರೆ ಇಂకొక ಅಕ್ಕೆಲೆತ್ತಿಲ ಕಾಂಡು ಅಂದ ಆತ ಕಕ್ಕೆಗಿಲ್ಲ ನಿಜ ಬಂದ ಕಕ್ಕೆ ತಿನ್ನದ ಮರ್ಯಾದಿನಾರ ಮನೆಗೆ ಹೆಚ್ಚಿ ಕಕ್ಕೆ ಏತ್ ಕಪ್ಪಿತ್ತಿನಲ್ಲ ಒಂಜಿ ಪುರ್ಲೆತ ಕಕ್ಕೆ ಕಕ್ಕೆದ ಬಣ್ಣ ಚೇಂಜ್ ಮನ್ಪುಂಡ ಹೆಚ್ಚಿ ನರಮಣಿ ಬಣ್ಣ ಚೇಂಜ್ ಮನ್ಪೇರು ಸತ್ಯ ಬಂದಾಂಡ ಮನುಷ್ಯರು ಬಣ್ಣ ಚೇಂಜ್ ಮನ್ಪೇರು ಈ ಕಕ್ಕೆ ಒರಿಜಿನಲ್ ಅವು ಬಣ್ಣ ಚೇಂಜ್ ಮನ್ಪುಜಿ ವಾರಕ್ಕೆ ಒಮ್ಮೆ ಕುಡಿದರೆ ಎಣ್ಣೆ ನಿನ್ನ ಜೀವನ ಬೆಣ್ಣೆ ಬೆಣ್ಣೆ ದಿನ ಜೀವನದ ಬೆಣ್ಣೆ. ಓಕೆ, ದಿನಕ್ಕೆ ಒಮ್ಮೆ ಕುಡಿದರೆ ಎಣ್ಣೆ ನಿನ್ನ ಜೀವನದ ಪಾಲಿಗೆ ಅದು ಮಣ್ಣೆ. ವಾ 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 ಕ್ಯಾ ಬಾತೆ. ಇದು ನಿಮ್ಮ ಕವಿತೆ. ಎಸ್, ವಾರಕ್ಕೆ ಒಮ್ಮೆ ಕುಡಿದರೆ ಎಣ್ಣೆ ನಿನ್ನ ಜೀವನದ ಬೆಣ್ಣೆ, ದಿನಕ್ಕೆ ಒಮ್ಮೆ ಕುಡಿದರೆ ಎಣ್ಣೆ ನಿನ್ನ ಜೀವನದ ಪಾಲಿಗೆ ಅದು ಮಣ್ಣೆ. ಎಸ್. ಎಂಕಿನಿ ಮಸ್ತ್ ವರ್ಕ್ ಉಂಡು, ಕಿಚನ್ ಕ್ಲೀನಿಂಗ್ ಫುಲ್ ಕ್ಲೀನಿಂಗ್ ಉಂಡು. ಯಾನ್ ಕೋಡೆ ಸುರತ್ಕಲ್ ಪೋಯಿನಾಲು ನಾಲ್ ಕಂಟೈನರ್ ಕಂತೆ ಇಲ್ಲಿಲ್ಯ. ಯಾನ್ ಒಂಜಿ ಮೀಶೋಡ್ ಒಂಜಿ ಆರ್ಡ್ರ್ ಮಂತಿತ್ತೆ ಶೋಭಾ, ಮೂಜಿ ಒಟ್ಟಿಗೆ ಬರ್ಪು, ಮಂಜಲ್ದ ಪೊಡಿ ಮುಂಚದ ಪೊಡಿ ಜೀರಿಗೆ 4 ಡಬ್ಬೆ ಬರ್ಪು ಗತ ಉದ್ದದ ಸೆಟ್ ದಾದ ಮಂತ ಐಟ್ ಪಾಡ್ದು ಇಂಚಿ ಚಮಚ ಅಂಚಿ ಪೋಪುಡೆಗೆ ದಾದ ಮಂತ ಅವೇನು ದೆಪ್ತೆ ಕ್ಲೀನ್ ಮಂತ ತೆಗೆದಿಯ ಅದರ ದಾದನ್ಲ ಬೇತದಲ್ಲ ಪಾಡ್ಕ ಬಂದದು. ಯಾನ್ ಉಸ್ರತ್ ಕಲ್ಬೋದು ಈತಿತ್ತೇ ಮಲ್ಲಯ ಇತ್ತೇ ಮಲ್ಲ ಎಲ್ಲಿಲ್ಲೆ ಡಬ್ಬೆ ಸ್ಮಾಲ್ ಮಸ್ತ್ ಇಷ್ಟೆಂಕೆ ಎಲ್ಲಿಲ್ಲೆ ಬಾಜನ್ನ ಮಾತುಂಡ 4 ನೈಟ್ ಪೂರ ದಾಸೆಮಿ ಮುಂಚಿದ ಬಡಿ ಬೇತೆ ಮಂಜಲ್ ಪೂರ ಬಾಯಿ ಮುಚ್ಚಲ್ ಪಾಡ್ದೆ ದೆತ್ತಿ ಒಲಿಯತ್ತ ಒಂಜೆ ಕೊಂಜಿ ಮಿಕ್ಸ್ ಹಾಪುಜಿ. ಈ ಮಂಜಲ್ದ ಪೊಡಿ ಇಟ್ಟು ಹೊರ ಮುಂಚಿದ ಬಡಿತ ಚಮಚ ಹಾಕೊಂಡು ಬಾವುತನಾಗ ಮುಂಚಿದ ಬಡಿಕ ಮಂಜಲ ದಿಪ್ಪುಂಡು ಅಂಚ. ಸುಬ್ರಹ್ಮಣ್ಯ ನೀವು ಯಾರು? ಅವ್ವ ನಮೂನೆದ ಟೈಪಿಂಗ್ ಮಾರ್ರೆ ವರ್ಡ್ಸ್ಗೆ ಒಂಜಿ ದಾಟ್ ಈಜೆ ಜಾರ್ ಪಂಡೇರತ ಕವನ ಲಕ ಹಿಂಗೆ ಖುಷಿ ಅಂಡವು ಕವನ. ಓ ಅಭಿ ಸುವರ್ಣ ಹಾಯ್ ಭಾರಿ ಅಪೂರ್ವ ಮಾರ್ರೆ ಬೇಲುಂಡ ಮಿಷನ್ನ ದಾದ ಶೋಭಾ ಉಮೇಶ್ ಗೌಡ ಮುಲ್ಪ ನಮ್ಮ ಅಭಿ ಸುವರ್ಣ ಉಳ್ಳೇರು ಅರೆಗು ಸಬ್ ಮನ್ಪುಲೆವ ಅರ್ನ ಚಾನಲ್ ಉಂಡು ಪಿಲಿತ ಕುಡ್ಲದ ಪಿಲಿ ನಮ್ಮ. ಹಾಂ 1 kg ಕನ್ನಡ, LKG ಕನ್ನಡ. ಕಿಚನ್ ಕ್ಲೀನಿಂಗ್ಗೂ ಉಮೇಶೆಲ ಯಾನ್ ಬರೋಡೆ ಅಕ್ಕ. ಹಾಂ ಬಲ್ಲೆ ಪೋಲೆ ಅಲ್ಲ ಶೋಭಾ, ನಿನ್ನ ಕಿಚನ್ ಕ್ಲೀನಿಂಗಿಗೂ ಉಮೇಶೆಲ ಬಕ್ಕ ಸುಬ್ರಹ್ಮಣ್ಯರವಲ್ಲ ಬರ್ಪೇರಿಗೆ ಯಾವ ಮನಸ್ಸು ಆಂಡೆ ಎನ್ನಾಂಡು ದಾಲ್ ಪಂಡು ಮೂಂಗ್ ದಾಲ್ ಆಂಡ್ ಬಟಾಟೆ ಫ್ರೈ ದಮ್ಮ ಯಾಂಬರ ಪುಜಿ ಕ್ಲೀನಿಂಗ್ ಪಾಪ ಆಯ್ಕೆ ಬಜ್ಜೆ ಪೆಜ್ಜೆರೆ ಪುಡ್ಸೋ ತಿಜ್ಜಿ ಸುಬ್ರಹ್ಮಣ್ಯ ಬ್ರೋ ಇರ್ದಾಯ ಲೆಪ್ಪುನು ಬಜ್ಜೆ ಪೆಜ್ಜೆರುಂಡ ಬರ್ಪೆ ಬಜ್ಜೆ ಪೆಜ್ಜೆರುಂಡ ತಾರೇಗ ಎಂಕು ಒಂಜಿ ಖುಷಿ ಆಪಿನಿ ಉಮೇಶನ ಲೈವ್ ಇಪ್ಪನಗನೆ ಲೈವ್ ಮೊಬೈಲ್ ದೀನಗನೆ ಉಮೇಶ ದಾದ ಮನ್ಪೆ ಬಂಡ ಎದುರು ಕತ್ತೆ ಹೌದ ಬಜ್ಜೆ ಕಲಿಪುನ ಸೀನ್ ಉಂಡದ ಎಂಕ್ ಮಸ್ತ್ ಇಷ್ಟ ಅಣ್ಣ ಉಮೇಶ. ಗ್ರೇಟ್ ಒಂಜಿ ಪಾಸ್ಟ್ ಪಾಸ್ ಆದ ಒಂದು ಎತ್ತೆ ತಕ್ಕ ತಾರೈ ಅವಾರ್ಡ್ ಅವ ಅವಾರ್ಡು ನಿಜವಾದ್ಲ ಬೆಸ್ಟ್ ಅವ ಪೂರ ಬೇಲೆಲ್ಲ ಮನ್ಪೆ ಒನಸಾಂಡೆ ಆಂಡ್. ಹಾಯ್ ಪಿ ಕೆ ಆಯ್ ಬನ್ನಿ ಒಂದು ಏರ್ ಬರ್ತನಲ್ಲ ಒಂಜಿ ಲೈಕ್ ಕೊರ್ಲೆ ಮಾರ ಇಂಕ ಮಿತ್ತ ತೀರ ಬೇಜಾರು ಆಪುಂಡು ವ್ಯೂಸ್ ಬರೋದುಂಡು ಆಂಡ ಇಂಕ್ ಲೈಕ್ ಇಜ್ಜಿ ಯಾನ್ ಮಿತ್ತ ತೂಪುನು ವರ್ಮ ಆಜೆ ತಡೆ ಮೂಜಿ ಬತ್ತೇರು ಲೈಕ್ ಕೊರಿಯರು ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಥ್ಯಾಂಕ್ಸ್ ಮಾರ ನಿಜ ಬರ್ಲ ಈರೊಂಜಿ ಬ್ಲಾಗ್ ಮನ್ಪುಲೆ ಉಮೇಶ ಮೊಬೈಲ್ನ ಅಡ್ಡ ಪತ್ತು ಒಂಜಿ ಕಡೆ ಇಟ್ಟದಿದ್ದು ಈರು ಬಜ್ಜೆ ಬೆಜ್ಜಿನ ಅವಡ್ ಅಲ್ತ ಕೊಂತ ಸ್ಟಾಪ್ ಮಂತದ ಬ್ಯಾಕ್ಗ್ರೌಂಡ್ ತೋರಿಸ್ಬಾಲೆ ಅಲ್ತರ ಪಕ್ಕ ಕೂಡ ಸ್ಟಾಪ್ ಮಂತ ಇರು ಪಾತಿರ್ಲಿ ಒಂಜಿ 25 ನಿಮಿಷ 30 ಒಂಜಿ ಗಂಟೆದ ಬ್ಲಾಗ್ ಮಂತ್ ಪಾಡ್ಲೆ ನಿಜವಾದ್ಲ ಇನ್ನ ಚಾನಲ್ ಎಡ್ಡ ಆ್ಯಪ್ ಉಂಡು ಬಂಡ ಇರಿಗೆ ಆತ ಟ್ಯಾಲೆಂಟ್ ಉಂಡು ಮಾರ್ರೆ ಪೂರ. ಅಭಿ ಯಾವ ಊರು ನಿಮ್ಮದು? ನಮ್ಮದು ಮಂಗಳೂರು. ಈರು ಕುಡ್ಲಾತೆ ಕೊರ್ಕ ಲೈವ್ ಅವೇ ಓಕೆ ಯಾರು ಕುಡ್ಲಾನೆ ಮಂಗಳೂರು ಕುಡ್ಲ ಬಣ್ಣ ಸುರತ್ಕಲ್ ಅವೇ. ಸುಬ್ರಹ್ಮಣ್ಯ LKG ಕ್ಲಾಸ್ ಕುಲ್ಲೆರೆ ಪಲ್ಲೆ
ಯಾನ್ ಕೊರಿಯಾವೇ ಥ್ಯಾಂಕ್ಸ್ ಅವ ಏ ಉಮೇಶ ಮೂಲು ಅಭಿಸುವರ್ನಲ್ಲೇರು ಕನೆಕ್ಟ್ ಅಲ್ಲವ ಆರ್ಲ ನಿಕ್ ಕನೆಕ್ಟ್ ಆದ ಈ ಅಭಿಸುವರ್ನಾಗ ಒಂಜಿ ಕನೆಕ್ಟ್ ಅಲ್ಲ ಕನೆಕ್ಟ್ ಆದ ಒಂಜಿ ಮೆಸೇಜ್ ಪಾಡ್ಲ ಆ ರವೆನ್ ತೂದು ನಿಕ್ಕಲ ಕನೆಕ್ಟ್ ಆಪೆರವ ಸಬ್ಮನ್ ಪ್ಲೇ ಮಾತಾ ಸುಜಿತಾ ಮಾರ್ರೆ ನಿಮ್ಮದು ಕನ್ನಡನ ನಾವು ತುಳು ಕನ್ನಡ ಅಲ್ಲ ನಮ್ಮ ಕರ್ನಾಟಕ ತುಳುನಾಡು ಮಂಗಳೂರು ಜಯರುದ್ದಿನಿ ಹಾಯ್ ನಮ್ಮ ಅಂಚೆನೆ ಆತ ಸ್ಪೀಡ್ ಜಾಸ್ತಿ ಇಪ್ಪುನು ಮೂರನೇ ಸ್ಪೀಡ್ ಮಲ್ತಿಜಿ ಕೆಲಸ ಅಂದ ಖುಷಿ ಅಂಡವ ತುಳು ಲ್ಯಾಂಗ್ವೇಜ್ ಕನ್ನಡ ಲಿಪಿ ಹೌದು ತುಳು ಲ್ಯಾಂಗ್ವೇಜ್ ಕನ್ನಡ ಲಿಪಿ ಕಷ್ಟದ ಕಷ್ಟ ಕಷ್ಟದಲ್ಲಿ ಕಷ್ಟದಲ್ಲಿರುವಾಗ ಕತೆ ಕನ್ನೆತ್ತಿ ನೋಡದ ಕಷ್ಟದಲ್ಲಿರುವಾಗ ಕಣ್ಣೆತ್ತಿ ನೋಡದ ಜನ ಕಷ್ಟ ಕಣ್ಣೀರು ಸುರಿಸಿದರೆ ಅಕ್ಕ ఇంక ఇర్ఫాన్ పద బరొందుండు అండ్ అవి ఇంక ఓదునగ ఆడ తప్పుండే ఇంక ನಮ್ಮ ಕುಡ್ಲ ಎಸ್ ನಮ್ಮ ಕುಡ್ಲ ನಿಮ್ಮ ಯಾವ ಲ್ಯಾಂಗ್ವೇಜು ನಮ್ಮದು ಮಂಗಳೂರು ಲ್ಯಾಂಗ್ವೇಜ್ ತುಳು ಲ್ಯಾಂಗ್ವೇಜ್ ಅದೇ ಹೇಳಿದ್ರಲ್ಲ ಶೋಭಾ ತುಳು ಆಯ್ತಾ ಕರ್ನಾಟಕ ನಾವು ಮಂಗಳೂರು ಏಪ ಸುಜಿತಾ ಅಲ್ಲ ಸುಜಾತ ಸಾರಿ ಸುಜಾತ ಅದು ಒಟ್ಟಿಗೆ ಓದುವಾಗ ಅದು ನಿಮ್ಮ ಕೂಡ ಸುಜಿತ ಅಂತ ಆಗ್ತದೆ ಸುಜಾತ ಓಕೆ ಥ್ಯಾಂಕ್ ಯು ಸುಜಾತ ಅಕ್ಕ ಲೈಕ್ ಸುಜಾತ ಅವರೇ ಲೈಕ್ ಮಾಡಿ ಹೆಜ್ಜೇನು ಯಾನ್ ಬಜಿಪ್ಪೆ ಮಾರೈತಿ ಓ ಹೆಜ್ಜೇನು ದಾದನ ಇರ ತೂತಿಲ್ಲ ಕೊಂಡಿ ಹೆಂಗಿರ್ನಿ ಹೆಜ್ಜೇನು ಬನ್ಪುನ ಓಲಾ ಅಂಚ ಒಂಜಿ ತೂತೆ ನೆಟ್ ಇರಿಲ್ಲ ಚಾನಲ್ ಉಂಡಾ ಹೆಜ್ಜೇನು ಬಜ್ಪೇಗ್ ಎಂಕಲ್ಲ ಈ ಸುರತ್ಕಲ್ ಕೈಕಂಬಪುರ ಬಾರಿ ಮುಟ್ಟ ಅಭಿಯಣ್ಣ ಕಮೆಂಟ್ ಬಾಕ್ಸ್ ಆಫ್ ಉಂಡು ದಾನೆ ಅಭಿ ಸುವರ್ಣ ಕಮೆಂಟ್ ಬಾಕ್ಸ್ ದಾನೆ ಆಫ್ ಆತೀನಿ ಸೇ ಆಯ್ ಉಮೇಶ್ ಹೆಜ್ಜೇನು ಅರ್ಜುನು ಸುಮ್ಮನೆ ಕೂತ್ಕೊ ಮಾತಾಡಬೇಡ ನೀನಾಯ್ತಾ ಕತೆಗೆ ಕಣ್ಣೀರು ಕತೆಗೆ ಎಲ್ಲ ಆಗೋದಿಲ್ಲ ಕಷ್ಟ ಆಗ್ತದೆ ನನಗೆ ಓ ಸುಬ್ರಹ್ಮಣ್ಯ ಮಂಡೆ ಹಾಳು ಮಾಡಬೇಡ ಪ್ಲೀಸ್ ನನಗೆ ಆಗೋದಿಲ್ಲ ಓದಲಿಕ್ಕೆ ನಿಜ ಹೇಳ್ತಾರೆ ನನಗೆ ಓದಲಿಕ್ಕೆ ಆಗೋದಿಲ್ಲ ಹೆಂಗೆ ಕಮೆಂಟ್ ಕೊರ್ಲೆ ಅಭಿ ಸುವರ್ಣ ಉಮೇಶ್ ಗೌಡ ಗೊಂಜಿ ಕಮೆಂಟ್ ಪಾಡ್ಲೆ ಅರೆ ಇನ್ನ ಕಮೆಂಟ್ ಬಾಕ್ಸ್ ತೂಲೆ ಮಾತ್ರ ಓಯ್ ಬ್ಯಾಡ್ ಕಮೆಂಟ್ ಹಾಕ್ಬೇಡ ಆಯ್ತಾ ಅರ್ಜುನು ಮಂಡೆ ಇದು ಎಂಚ ಹಾಲ್ ಮಲ್ಪುನಿ ಶೋಭಾ ಮಂಡೆನ ತಿಗ್ಗವನಿ ಅಂಚ ಪಂಡ ಹಾಲ್ ಮಲ್ಪುನಿ ವಾಟ್ಸಿಗೆ ನಮ್ಮ ಎಡ್ಡೆ ಕುರ್ಲುದ ಭಾಷೆಗೆ ಐಕೊಂಜಿ ಬ್ಯಾಡ್ ಪಾಡೋಚು ನಮ್ಮ ತುಳು ಭಾಷೆ ಪಂಡ ಮರ್ಯಾದಿಲ ಉಂಡು ಅಂಚೆನೆ ಐಕೊಂಜಿ ಕುದರ್ಲ ಉಂಡು ಐಕೊಂಜಿ ಗೌರವಲ ಉಂಡು ನಮ್ಮ ಭಾಷೆನು ನಮ್ಮ ಹಾಳು ಮಂತೊಂಡ್ರೆ ಬಲ್ಲಿ ಐಕ್ಯಾನಿ ಅರ್ಜುನ್ ಒಂಜಿ ಕಮೆಂಟ್ ಪಾಡೀರು ಓದಿಯ ಅಂಡ್ ಅವು ಬುರ್ಚಿ ಎಡ್ಡೆ ಪಾಡ್ಲೆ ಎಂಕುಲ್ಲ ತುಳು ಅಪ್ಪೆ ಜೋಕುಲು ಮಾತೆಲ್ಲ ಅಂಚೆನ್ ತುಳು ಅಪ್ಪೆ ಜೋಕುಲತಾ ನಮ್ಮ ತುಳು ತಕ್ಕ ಸಪೋರ್ಟ್ ಮಾಡ್ತಿದ್ದೆ ನನ್ನ ಬಗ್ಗೆ ಇಂಚ ಕನಕುಡು ದೀನಗ ಕಣ್ಣೀರು ಪಾಡಲೆಕ್ಕಾಂಡು ಪಂಡದಕ್ಕ ಕನಕುಡು ದೀನಗ ಕಣ್ಣೀರು ಪಾಡಿಲೆಕ್ಕಾಂಡು ಪಂದಕ್ಕ ಓ ಅಂದೆ ಓಕೆ ಇಂಕ ఇక్కడ ಓದರೆ ನ್ಯಾಯ ಜಾವೆ ಸುರತ್ಕಲ್ ಮುಕ್ಕ ಬೈದೆಯಾನು ಓ ಅಂದೆ ಬಿಕೆ ಸುರತ್ಕಲ್ ಮುಕ್ಕ ಬೈದಾರಾ
ಅಂದ ಕನ್ನಡ ಮಾತಾಡಿ ಮೇಡಮ್. ನೀವು ಮಾತಾಡಿದರೆ ನಾನು ಕನ್ನಡ ಮಾತಾಡ್ತೇನೆ ಅರ್ಜುನ್ ಅವರೇ. ನಾವು ನೋಡಿ ಈಗ ನನ್ನ ಲೈವಲ್ಲಿ ನಾವು ಈಗ ತುಳುನವರಾಗಿದ್ದರಿಂದ, ಮಂಗಳೂರಿನವರಾಗಿದ್ದರಿಂದ ನನಗೆ ಜಾಸ್ತಿ ಕಮೆಂಟ್ ಹಾಕೋದು ನನ್ನ ಚಾನಲ್ ನೋಡಿ. ಈಗ ಕುಡ್ಲ ಬಿರ್ವಾಸ್ ತುಳು ವ್ಲಾಗ್ ಉಂಟಲ್ಲ, ಹಾಗೆ ಮಾತಾಡುವಾಗ ಎಂತ ಮಾತಾಡ್ಕೊತ ಇವರು ತುಳುನಾಡಿನವರಲ್ಲ, ನಾವು ತುಳುವಾಗಿ ಮಾತಾಡ್ತೇವೆ ಅಂತೇಳಿ ಮಾತಾಡ್ತಾರೆ. ಆಯಿತಾ ಅರ್ಜುನ್, ನೀವೆಂತ ಗೊತ್ತಾ, ನಿಮಗೆ ಏನಾದರೂ ಮಾತಾಡಲಿಕ್ಕಿದೆಯಾ ಖಂಡಿತವಾಗಿ ನಾನು ಕನ್ನಡದಲ್ಲಿ ನಿಮಗೆ ಆನ್ಸರ್ ಕೊಡ್ತೇನೆ ಆಯಿತಾ. ಓಕೆ, ಹಾಯ್ ಚಂದ್ರ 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 ಹಾಯ್. ಊಟ ಆಯಿತು. ಮೂಂಗ್ ದಾಲ್. ವಿ ಲವ್ ಅವರ್ ಮದರ್ ಲ್ಯಾಂಗ್ವೇಜ್. ಓಕೆ ಮೇಡಮ್. ಅರ್ಜುನ್ ಅವರೇ, ಯಾವ ಊರು ನಿಮ್ಮದು? ಅಂದ ಕನ್ನಡದ ಕ್ರೀಡಾ ತುಳು ಪಂದ್ ಪನ್ನರ ಪೋಪುನನೇ ಡೇಂಜರ್ ಮಾರ್ರೆ ಕನ್ನಡಗ ಬೇತಿನೇ ಎನ್ನಿವೇದ ಅವು ಒಡಿಗೆ ಹಾಪುಡು ಇಜ್ಜಿಜ್ಜಿ ನಮಕ್ ಲ್ಯಾಂಗ್ವೇಜ್ ಪಾತೆರ್ ನನ್ನ ಬರ್ಪಿನ ಪದ ನಾಲೈಡು ಸರಿಯಾದ ಬತ್ತನ ಅವು ತಪ್ಪುಜಿ ಕೇನು ನಕುಲು ತಪ್ಪಾದ ಅರ್ಥ ಮಾಡ್ತಾನೆ ಬೇರೆ ಐಕ್ ದಾಲಮ್ಮನ ಬೇರೆ ಹಾಪುಜಿ. ಉಮೇಶ ಅವನೇ ತಿಳ್ಬಿದ್ದಾನೆ. ಹಾಯ್ ಮೇಡಮ್, ಹೇಗಿದ್ದೀರಾ? ಊಟ ಆಯಿತಾ? ತುಂಬ ಚೆನ್ನಾಗಿ ಕನ್ನಡ ಮಾತಾಡ್ತೀರಾ. ನಿಮ್ಮ ಆರೋಗ್ಯದ ಕಡೆ ಗಮನ ಹರಿಸಿ. ಮಲ್ಲಪ್ಪ, ಥ್ಯಾಂಕ್ಸ್ ಆಯಿತಾ. ಅದೇ ಯಾವ ಭಾಷೆ ಹಿಂದಿ ಕೂಡ ಮಾತಾಡ್ತೇನೆ ಮಾತಾಡಿದ್ರೆ. ಆದರೆ ಎಂತ ಮಾಡೋದು, ಹಿಂದಿ ಪೂರ ಎಲ್ಲ ಬರೋದಿಲ್ಲ ನನಗೆ. ಹಾಗೆಯೇ ಕನ್ನಡ ಸಹ ಹಾಗೆ. ಅಂದರೆ ನಾವಿಲ್ಲಿ ಜಾಸ್ತಿ ನಮ್ಮ ತುಳುನಾಡಿನ ಮಂಗಳೂರಿನಲ್ಲಿ ಮನೆಯಲ್ಲಿ ಎಲ್ಲ ನಾವು ತುಳು ಮಾತನಾಡುವುದರಿಂದ ಕನ್ನಡ ಮಾತಾಡುವಾಗ ಸ್ವಲ್ಪ ನಮಗೆ ಕಟ್ತದೆ ಆಯಿತಾ. ಅದರಿಂದ ಯಾರು ಕೂಡ ಬೇಜಾರು ಮಾಡಬೇಡಿ. ಓ ಬೆಂಗಳೂರಾ? ಖಂಡಿತ ಇರ್ನ ಪಾತೆರೋಗು ಮಸ್ತ್ ಅರ್ಥ ಉಂಡು. ಎಸ್, ಬೆಂಗಳೂರು ನಮ್ಮ ಅಣ್ಣ ಇದ್ದಾನ್ರಿ. ನಮ್ಮ ಅಣ್ಣ ಬೆಂಗಳೂರಲ್ಲಿ ಇರೋದು. ಅವರ ಇಲ್ಲಿ ಚಿಂತಾಮಣಿ 6 ತಿಂಗಳಾಯ್ತು ಬಂದು ಹೋಗಿದ್ದೆ ನನ್ನ ಮನೆಗೆ. ಚಿಂತಾಮಣಿ ಫ್ಯಾಕ್ಟ್ರಿ ಗೇಟಲ್ಲಿ ಕೆಲಸ ಮಾಡೋದನ್ನ. ವನಿತಕ್ಕ ಕೂ ಭಾರತಕ್ಕ ಬರ್ಪಾರ ಇಲ್ಲಿ ಕ್ಲೀನಿಂಗ್ ಮಲ್ಪಗ ಯಾನ್ ಬರ್ಪೆ ವ್ಲಾಗ್ ಮಂತೊಂದು ಬರ್ಪೆ. ಯಾನು ಮೊಬೈಲ್ ದೀಪೆ ಯಾನೆಲ್ಲ ಒಟ್ಟಿಗೆ ವ್ಲಾಗ್ ಮಲ್ಪಗ ವನಿತಲ್ಲ ಪೈ ಶಶಿ ಇತ್ಲು ಎಸ್ ಓಕೆ. ಎಂಕುಲ ಪೋಪ ಎಂಕಲ ಆದ್ಯವು ಶಶಿ ಇತ್ಲು ಎನ್ನ ಮೂಲ ಊರಕ್ಕ ಅಕ್ಕ ಇರೇಗು ತುಳುವೇ ಸರಿ ಹೋದರೆ ಬರ್ಪುಡುಗೆ ನನ್ನ ಇರೇಗು ಕನ್ನಡ ಭಾಷೆ ಬರ್ಪುಂಡೈತೆ ಇದು ತಮಾಷೆ ಎಲ್ಲವೇ ಅಕ್ಕ ಅಂದು ಇನ್ನು ಮೂಲ ಅವ್ವ ಶಶಿ ಇತ್ತಲ ಅಂದ ಎಂಕಲ್ನ ಆದಿ ಎಂಕಲಿಗೆ ಮೇನ್ ಆದಿ ಎಂಕಲ ಶಶಿ ಇತ್ತು. ಎಂಕಲ ಕುಟುಂಬಪ್ಪನು ಕೊಡಿಯಲ್ ಬೈಲ್ ಅಂಚ ಎಂಗ್ಲಿ ಪೋಪ ಶಶಿ ಇತ್ತಲ್ಲ ಎಂಗ್ಲಿ ಮೇಯ್ನ್ ಎಂಗ್ಲಿ ಫಸ್ಟ್ ಕೋಡಾಯಿನ ಎಂಕಲ ಮೂಲ ಜಾಗನೆ ಶಶಿ ಇತ್ತಲ್ಗೆ ಕೂಡೂರ ಪೋಯರುಂಡು ಪೊಯ್ಯಾತೆ ಮಸ್ತ್ ಶಶಿ ಇತ್ತಲು ಮಸ್ತ್ ಪೊರ್ಲು ಮಾರ ದೇವಸ್ಥಾನ ಅವಡು 2-3 ಸರ್ತಿ ಪೋತೆ ಒನಸಿತ್ತು ದೇವಸ್ಥಾನದ ಒನಸು ಬಂದಾಗ ಇಂಕ ದಾದನ ಬಾರಿ ಒಂಜಿ ಖುಷಿ. ಆ ಖುಷಿ ತೆರಿಟ್ಲು ಒಂಜಿಲ ಬೆಚ್ಚಾಪಿನ ಮಂಡ ಲೈನ್ ಉಪ್ಪರವಲ್ಲಿ ಈಗ ಪೊಯ್ಲಕನೆ ಬಟ್ಟಲು ತಿಕ್ಕೊಡು ಒನಸು ಮಲ್ಪೊಡು ಅವಿತ್ತು ಬೊಕ್ಕ ಈಗ ದಾರ ಬಚ್ಚಿ ಬಜ್ಜಿ ಪೆಜ್ಜರ ಬಾಜು ಪೂಜರ ಉಂಡು ಬಲೆ ಮಾರ್ರೆ ಅನ್ನೋ ತೋಟಗು ಬರ್ಕ ಮೌನಶ್ರೀ ಹಾಯ್ ಮೌನಶ್ರೀ ಥ್ಯಾಂಕ್ಸ್ ಆಯಿತಾ. ನೆನ್ನೆ ನೈಟ್ ಕೂಡ ನನಗೆ ಜಾಸ್ತಿ ಹೊತ್ತು ನನಗೆ ನಿಲ್ಲಕ್ಕೆ ಆಗಲಿಲ್ಲ. ಎಂತ ಗೊತ್ತುಂಟಾ, ಮೊನ್ನೆ ರಾತ್ರಿಗೆ ನಾನು ಕೋಲಕ್ಕೆ ಹೋಗಿದ್ದೇನಲ್ಲ, ಅದು ಸ್ವಲ್ಪ ನಿದ್ರೆ ಬಾಕಿ ಇತ್ತು. ಹಾಗೆ ನಾನು ನಿನ್ನೆ ಕೇಳೋದು ಹೋಗಿ ಊಟ ಮಾಡಿ ಮಲಗಿದವಳು 9 ಗಂಟೆಗೆ ನಾನು ಎದ್ದಿದ್ದೇನೆ. 8:30-9 ಗಂಟೆ ಒಳಗೆ ನಾನು ಎದ್ದದಾಯ್ತಾ. ಈಗ ಸಹ ಕಣ್ಣು ಸರಿಯಾಗಿ ಇದಾಗಲಿಲ್ಲ. ಇನ್ನು ನಿದ್ದೆ ಕರೆಕ್ಟ್ ಆಗಬೇಕು ಅಂದರೆ 1 ವಾರ ಅದು ನಿದ್ದೆದು ಅಂತ ಜಡ ಅಂತಾರೆ ಅದಿರ್ತದೆ. ಚಿಂತಾಮಣಿ ಕೋಲಾರಲ್ಲಿ ಇರೋದು. ಓ ನಿಮ್ಮದು ಚಿಂತಾಮಣಿನಾ? ನಮ್ಮ ಅಣ್ಣ ಕೂಡ ಅಲ್ಲೇ ಚಿಂತಾಮಣಿಯಲ್ಲಿ ಇರೋದು. ಚಿಂತಾಮಣಿ ಅದೆಂತ ಕೋಲಾರ ಹೌದು. ಇದು ಎಂತ ಫ್ಯಾಕ್ಟ್ರಿ ಗೇಟ್ ಇದೆಯಲ್ಲ, ಅಲ್ಲಿ ಎದುರುಗಡೆ ಅಂಗಡಿಯಲ್ಲಿ ಉಂಟಲ್ಲ, ನಾವು ಒಳಗೆ ಹೋಗ್ಬೇಕು ಅವ್ರ ಅಣ್ಣನ ಮನೆ. ಅವ್ರ ಫ್ಯಾಕ್ಟ್ರಿ ಗೇಟ್ ಅಲ್ಲಿ ಕೆಲಸ ಮಾಡೋದು ನಮ್ಮ ಅಣ್ಣ. ಮೌನ ಡಾರ್ಲಿಂಗ್ ಹಾಯ್, ಐ ಆಮ್ ಫ್ರಮ್ ಮುಂಬೈ. ಎಸ್, ಪ್ರವೀಣ್ ಕೆ ಅವರು ಮುಂಬೈಯಿಂದ ಮೆಸೇಜ್ ಮಾಡ್ತಿದ್ದಾರೆ. ಥ್ಯಾಂಕ್ಸ್ ಪ್ರವೀಣ್ ಕುಮಾರ್. ಇದರಲ್ಲಿ ಪ್ರವೀಣ್ ಅಂತ ಉಂಟು, ಕೆ ಉಂಟು. ಓಕೆ, ನಾನು ಕುಮಾರ್ ಅಂತ ಹೇಳಿದ್ದೇನೆ.
Good afternoon. I am Niranjan from Davangere. Oh, ದಾವಣಗೆರೆನಾ? ದಾವಣಗೆರೆಯಲ್ಲಿ ನಮ್ಮ ಅತ್ತಿಗೆ ಅಂದರೆ ನನ್ನ ತಂಗಿದು ಗಂಡನ ಫ್ಯಾಮಿಲಿ ಅಲ್ಲಿರೋದು. ಹೋಗ್ತೀವಿ ನಾವು. ಹೋಗಲಿಲ್ಲ ಇಷ್ಟವರೆಗೆ. ಅಲ್ಲಿ ಮೊನ್ನೆ ಜಾತ್ರೆ ಇತ್ತಂತೆ. ನನಗೆ ತುಂಬ ಆಸೆ ಉಂಟು ದಾವಣಗೆರೆ ಊರಿಗೆ ಅಮ್ಮ ಭೇಟಿ ಕೊಡಬೇಕು ಅಂತ ಆಸೆ ಉಂಟು. ನೋಡೋಣ. ಊಟ ಮಾಡಿದ್ಯಾ ಮೌನ? ಹಾಯ್ ಶೋಭಾ. ಹಾಯ್ ವನಿತಾ. ದಾನೆ ತೂಪು ಕನ್ನ ಪಿಲಿವಿಲ್ವಂತೊಂದು ಊಟ ಇಲ್ಲೇ ಅಕ್ಕ, ಲೇಟ್. ನಿಮ್ಮದು ಆಯ್ತಾ? ನಮ್ಮದೆಲ್ಲ 1 ಗಂಟೆ 2 ಗಂಟೆ ಒಳಗೆ ಊಟ ಆಗಿ ಮುಗೀತದೆ. ಎಲ್ಲ ಬರ್ಪೆ ಇಲ್ಲಿ ಕ್ಲೀನ್ ಬರ್ಪೆ ಅಕ್ಕ. ಬಲೆ ಬಲೆ ಅವೇ ಬಲೆ ಪೊಯ್ ಒಟ್ಟಿಗೆ ಹೋದು. ದೇವರಾಣ ಸುಬ್ರಹ್ಮಣ್ಯ, ನಿಮ್ಮ ಕನ್ನಡ ಅರ್ಥ ಆಗುದಿಲ್ಲ. ಅಂಗನವಾಡಿ ಮಕ್ಕಳ ಹಾಗೆ ಯಾಕೆ ಬರಿತೀರಿ ನೀವು? ಸುಬ್ರಹ್ಮಣ್ಯ ಅವರು, ನಿಮ್ದು ಯಾವುದು ಲ್ಯಾಂಗ್ವೇಜ್? ಕನ್ನಡನ ಭಾಷೆ ಬೇರೆನಾ? ಅಂದರೆ ಕೆಲವರಿಗೆ ಕನ್ನಡ ಪ್ಯೂರ್ ಕನ್ನಡದವರು ಕನ್ನಡ ಮಾತಾಡೋದಾದ್ರೆ ಅವರಿಗೆ ತುಳುವಿನಲ್ಲಿ ಅರ್ಥ ಮಾಡಿ ಬರಲಿಕ್ಕೆ ಆಗೋದಿಲ್ಲ. ಅದಕ್ಕೆ ಮಾತೆಲ್ಲ ಬಲೆ ಎನ್ನ ಲೈವ್ಗೂ. ನಿನ್ನ ಟೈಮಿಂಗ್ ಇಜ್ಜಾತಾ 5 ಗಂಟೆಗದಾ? ಇನ್ನು ಎಂತ ಲೇಟು? ನಂದು ಆವಾಗಲೇ ಆಯಿತು. ಕೋಲಾಗು ಹಿರೇ ನಮ್ಮ ದೇವೇರ್ನ ಅಂದೇನು ನಮ್ಮ ಹಾಳ್ಮಂಪರ ಬಲ್ಲಿ ಅವತ್ತಂಚ ಪಂಟ್ರೆಗ್ಲಿಚ್ಚಿ. ಓಕೆ, ಐಕ ಕಟ್ಟರಿಗೆ ಪಂಡದೆ ದೇವೇರ್ನ ಸೇವೆ ಮನ್ಪರೆ ಪಂಡದೆ ಐಕ ತಕ್ಕಂತಿನ ದೇವೇರ್ನ ಅಂದಿಟ್ಟು ಉಳ್ಳೆರವೆ ಎಬೋ ಲೈವು ಏಪ ಲೈವು. ಊಟ ಆಯ್ತಾ ಅಕ್ಕ? ಮಂಜು ಭಗೀರಥ ಊಟ ಆಯಿತು. ಊಟ ಆಯ್ತು, ನಿಮ್ದಾಯ್ತಾ ಮಂಜು ಅವರೇ? ಸುಬ್ರಹ್ಮಣ್ಯನ ಮೆಸೇಜ್ ಕರೆಕ್ಟ್ ರೀಡ್ ಮಲ್ಪಿ ಮಲ್ತೆ ಎಂಗ ಓದರೆ ಟ್ಯಾಪ್ ಪಂಡ ಕಗ್ಗರ ಕಟ್ಟುನು ಈರೇನಾ ಅಂದು ಓದಿ. ಬೆಳಿಗ್ಗೆ ತಿಂಡಿ ತಿಂದದ್ದು 11:30 ಅಕ್ಕ. ಪೂಜೆ ಮಾಡಿ ಅದಕ್ಕೆ ಹಸಿವಿಲ್ಲ. 11:30ಕ್ಕೆ ತಿಂಡಿ ತಿಂದರೆ ಮಧ್ಯಾಹ್ನಕ್ಕೆ ಹಸಿವು ಆಗೋದಿಲ್ಲ. 3 ಗಂಟೆ ಆಗುವಾಗ ನಿಮಗೆ ಹಸಿವು ಆಗ್ತದೆ, ಆಗ ಊಟ ಮಾಡ್ತೀರಲ್ವಾ? ಸೂಪರ್ ಸೂಪರ್. ಏನು ಅಡಿಗೆ? ಕಮ್ ಟು ದಾವಣಗೆರೆ ಮೇಡಮ್. ಖಂಡಿತ ಬರ್ತೇನೆ ಆಯ್ತಾ. ನಮಗೆ ತುಂಬ ಆಸೆ. ಅಲ್ಲಿದೊಂದು ಜಾತ್ರೆ ಉಂಟಂತೆಲ್ಲ, ನೋಡಬೇಕು. ವನಸಾಂಡ್ ಇರ್ನಾಂಡ. हाय, आपको हिंदी आता है? मेरे को हिंदी आता है. आप मुंबई से है ना? आपके मुंबई से है ना? आता है हिंदी, आता है थोड़ा थोड़ा आता है, बात करता है. आपको क्या आंसर देने के वो आंसर करता है. मैं ಅನ್ನ ಬೇಳೆ ಸಾಂಬಾರು ಬೀಟ್ರೂಟ್ ಪಲ್ಯ ಮೊಸರು ಹಪ್ಪಳ ಸೂಪರ್ ಊಟ. ವನಿತಾ ಜಪ್ಪುಲೆ ಇದು ಕಣ್ಣು ಕೂರುವಲ್ ಕುಲ್ಲೊಂದು. ನಿಮ್ದೇನು ಊಟ? ನಮಗೆ ಮೂಂಗ್ ದಾಲ್ ಸಾರು. ಶೋಭನಿಗೆ ಗೊತ್ತಿಲ್ಲ ಎಂತ ಅಂತ. ಮಶ್ರೂಮ್ ಮತ್ತು ಪದಂಗಿ. ಪದಂಗಿ ಅಂದರೆ ಎಂತದ ಶೋಭಾ? ತುಳು ಅಕ್ಕ. ತುಳು ಪಾತಿರುನಾ ಮಗ ಮೆಸೇಜ್ ಅಂಬ್ರದ ಆನೆ ತಪ್ಪು. ನಾವು ಮೌನ ಎಂತ ಬ್ರಹ್ಮ ಕೆಲಸ ಇತ್ತ ಊರಲ್ಲಿ ಅಷ್ಟು ಅಡಿಗೆ. ಮನಸ್ಸುಳ್ಳೇರು ಅತ ಶೋಭಾ ಇಂಡಿಯಾ ಅಮ್ಮನ ಲೈಗು ಏ ಮನಸ ಇಂಚಿದೆಯಾ ವನಿತಾ? ಕಣ್ಣು ಜಪ್ಪು ವನಿತೈ ಬಲ್ಲ. ಸಾರಿ ಅಕ್ಕವೇ. ಓಕೆ ಓಕೆ ಪರವಾಗಿಜ್ಜಿ ಗೊತ್ತಿಜಂದೆ ಪಾತೀರಿ ಇರತ್ತೆ, ತೊಂದರೆ ಇಜ್ಜಾವೆ. ಅಯ್ಯೋ ಅಕ್ಕ, ನಮ್ಮ ಮನೇಲಿ ದಿನವೂ ಹಾಗೆ, ಏನು ವಿಶೇಷ ಇಲ್ಲ. ಹೌದು, ಕೆಲವರ ಮನೇಲಿ ಹಾಗೇನೆ ಇರ್ತದೆ ತುಂಬ ಬಗೆ. ಒಂದು ಸಾರು, ಪಲ್ಯ, ಹಪ್ಪಳ, ಇಲ್ಲಾಂದರೆ ಸೆಂಡಿಗೆ ಇರ್ತದೆ. ತುಳುವ ಭಾಷೆ ತುಳು ಅಕ್ಕ. ಓ ಈ ರಿಂಚಿನಿ ಭಾಷೆ ಕನ್ನಡ ಪಾಡೋಚಿರಿ ಹೆಂಗೆ ಮೆಸೇಜ್? ಕನ್ನಡ ಪಾಡೋಜಿ ಹೆಂಗೆ ಓದಿದ್ರೆ ಕಷ್ಟ ಇಂದ ಕನ್ನಡ ಮೆಸೇಜ್. ಆ ಒಂದು ಇಜ್ಜಿ ಸುಬ್ರಹ್ಮಣ್ಯ ಅವು ಮಾನಸ ವನಿತಕ್ಕ ಐಕ್ ಯಾನ್ ಪೋಪುನಿದಾಯೆ ಗೊತ್ತುಂಡೆ. ಕೆಲವು ದಕ್ಲೆಗ್ ನಂಜಿ ಕಟ್ಟುವೆ ಐಕ್ ಪೋಪುನಿ. ಓ ಅಂಚನಾ? ಹಾಂ ಎಸ್. ಮೌನ आरवी पुजारी बारी हाय. मैंगलोर बहुत अच्छा है. जय तुलनाडु. थैंक यू प्रवीण. जय तुलनाडु, जय श्री राम. मंगलूर बहुत अच्छा है. मंगलूर का बीच है ना, पणंबूर बीच एंड उडुपी मल्पे बीच बहुत सुंदर है. आप एक बार विजिट करो मंगलूर पे.
ತುಮಾರ ಪೆತ್ತ ಎಂಕಲ್ನ ಜಾಲ್ಡ್ ಅಂಬಿ ಪಾಡ್ತಾ ಹೇಗ ಇದು ನಾಟಕದ ಡೈಲಾಗ್ ಮಾರ್ರೆ. ತುಮಾರ ಪೆತ್ತ ಅಮರ ಜಾಲ್ಮೆ ಅಂಬಿ ಪಾಡ್ತಾಯ, ಎಸ್ ಅಂಬಿ ಪಾಡ್ತಾಯ, ಮುಗೀತು. ಹೌದಾ, ಒಂದು ನಾಟಕಡು ಯಾರು ಕೇಂದೆ ಪನ್ಪುನ. ನಿಮ್ಮ ಊರಲ್ಲಿ ಮಳೆ ಇದೆಯಾ? ಇಲ್ಲ, ಎಂತ ಬಿಸಿಲು. ಮಳೆ ನೋಡಬೇಕಾದ್ರೆ ನಾವಿನ್ನು ಜೂನು ಜುಲೈ ಅಲ್ಲಿ ಆವಾಗ ನೋಡಬೇಕು. ಈಗ ನೋಡಲಿಕ್ಕೆ ಮೊನ್ನೆ ಶೋಭನ ಊರಲ್ಲಿ ತುಂಬ ಮಳೆ ಅಂತೆ. ಕ್ಲೌಡ್ಲಿ ಕ್ಲೌಡ್ಲಿ ಮೋಡ, ಸ್ವಲ್ಪ ಮೋಡ ಮೋಡ ಉಂಟಂತೆ. ಅಲ್ಲಿ ಮೋಡ ಇರ್ಬೋದು, ಇಲ್ಲಿ ಬಿಸಿಲು. ಎಂತ ಬಿಸಿಲು ಮತ್ತೆ ಸೆಕೆ ಜಾಸ್ತಿ. ನಾನು ಅದಕ್ಕೆ ಎಂತ ಮಾಡಿದ್ದು ಗೊತ್ತದೆ, ಇವತ್ತು ನನ್ನ ತಲೆ ಮೇಲೇನೆ ಫ್ಯಾನ್ ಇಟ್ಕೊಂಡು ಕೂತ್ಕೊಂಡಿದ್ದೀನಿ ನೋಡಿ ಇಲ್ಲಿ. ಅದರ ಕೆಳಗನೆ ಕೂತ್ಕೊಂಡಿದ್ದೀನಿ, ಇಲ್ಲಾಂದರೆ ಎಂತ ನನಗೆ ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ. ಬಿಸಿ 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 ಆಗ್ತದೆ ಮೇಲೆಲ್ಲ. ಇಲ್ಲಂತೂ ಭಯಂಕರ ಬಿಸಿಲು ದೇವ. ಕೋಡೆ ಒಲ್ಪ ಕೋಲ ಕೋಡೆ ಎತ್ತು ನಮ್ಮ ಕೋಡೆ ಮುರನಿ ನೈಟ್ ಎಂಕಲ್ ಅಲ್ಪನೆ ಅಪ್ಪೆನ ಕೋಲ ಎತ್ತನ್ ಕಾಂಡೆ ಮುಟ್ಟ ಅಂಚ ಹುಲಿತ್ತೆ ಅನ್ನಂಚ ಕೋಡೆ ಕಾಂಡೆ ಬರ್ತೀನಿ ಅದು ಅಂಚ ಕಾಂಡೆರ್ದು ಬೈ ಮುಟ್ಟೆ ಅಂಚಿ ಎತ್ತಿನ ಹೆಜ್ಜಿ ರಾತ್ರಿಗೆ ಜಪ್ಪರು ಲೈವ್ ಹೊಡಿತ್ತೆ 10 ನಿಮಿಷದ ಮಂತೆಲ್ಲ ಅಪ್ಪ ಕಣ್ಣು ಗುರ್ರೆನ ಪಾತೆನಾಗ ಎಂಕ ಮೂಲಿಂಚ ಕಣ್ಣು ಕುರಂದಿಲ್ಲ ಎಂಕ ತೋಜೊಂದು ಹೆಜ್ಜಿ ಏತು ಮೆಸೇಜ್ ಬಿಡ್ತೇನೆ ಎಂಕೆ ಗೊತ್ತಜ್ಜಿ ಶೋಭಕ್ಕ. ಹೌದಾ ವನಿತಕ್ಕ, ನಿಮ್ಮ ಮಗ ಪಾಪ ವಜೂರ ಹೋಕುರಿಯ ಮಗ ವನಿತಂದು ಮನು ಆನಂದ. ಹಲೋ, ಬಲೆ ಬಲೆ ಒಂದು ಲೈಕ್ ಕೊರ್ಲೆ ಫಸ್ಟ್. ಫ್ಯಾನ್ ಕೂಡ ಬಿಸಿ ಬಿಸಿ ಗಾಳಿ ಬೀಸುತ್ತೆ. ಹೌದು, ಕದ್ರಿ ಟೆಂಪಲ್ ಉಪ್ಪುನ ಕೆದುಟೆ ಮುರ್ಕದು ಅತ್ಯಾಕ ಕದ್ರಿ ಟೆಂಪಲ್ ಉಪ್ಪುನ ಕೆದಿಟು ಮುರ್ಕದೊಡ ಅತ್ಯಾಕ ಅಂದು పోతారా ఎంకు అది పోతే చలికి మురికే రాపుజీ ఇత్తే పోడు ఈ టైం అల్ప పోడు అవు లేకులు కందాపు నీరు మైతం ಶೋಕಾಪುಂಡವು ತಂಪು ಬೊಕ್ಕ ಗಾಳಿ ಮಾತ ಮಿತ್ತಾನು ಆಂಜನೇಯನ ಗುಡಿಗೆ ಪೋಪತೆ ಅಲ್ಪ ಮರತರಡು ಕುಲ್ಲೋಡು ಸೂಪರ್ ಆಪುಂಡವಳು ಕುಲ್ಲಾರೆ ಕಾಂಡದು ಅಲ್ಪ ಮೀನಿ ಮುಟ್ಟೆ ಇಲ್ಲಿತ್ತನೆ ದಿನೋಲ ಹೋದ್ ಬರಡು ಕುಲ್ದು ಅಂಚಾತನು ಜೋರು ಶೋಭಾ ಮನಸಾಂಡೆ ಎನ್ನ ಆಂಡಿಯೇ ಬೇಳೆ ಸಾರೆಂಕ್ ಸುಳ್ಳೆದಾರ ಭಟ್ರು. ಓ ನೇರ ಸುಬ್ರಹ್ಮಣ್ಯ ಭಟ್ರೆ ಸುಳ್ಳೆನಾ? ಲೈಕ್ ಡನ್, ಥ್ಯಾಂಕ್ ಯು. ನನಗೆ ಸ್ವಲ್ಪ ಕನ್ನಡ ಬರ್ತದೆ. ಹೌದಾ, ನನಗೆ ಗೊತ್ತಾಯಿತು ನೀವು ಮೆಸೇಜ್ ಮಾಡುವಾಗ ನಿಮಗೆ ಕನ್ನಡ ಬರ್ತದೆ. ಆ್ಯಕ್ಚುಲಿ ನೀವು ಹೇಳ್ಬೇಕಾದ್ರೆ ನೀವು ಹಿಂದಿ ಮಾತಾಡೋದಲ್ಲ, ನೀವು ತುಳು ಮಾತಾಡೋದು ಆಯಿತಾ. ಯಾಕೆಂದರೆ ಮೊದಲು ಬಂದಿದ್ದೀರಲ್ಲ ಲೈವ್ಗೆ ನೀವು, ಹಾಗೇ ಕಾಣ್ತಾ ಉಂಟು ಇತ್ತೇ ಕುಡ್ಲಾಡುಲ್ಲೆ ಅಂದ. ಓಕೆ ಬರುಂಡು ಎಂಗ್ಲಿ ಸಿಲ್ಮಿಗು ತೂಡು ಎನ್ನಮಗೆ ಮಸ್ತ್ ಪಾಪ ಸತ್ಯ ವನಿತಕ್ಕ ಅನ್ಯ ಆಗಿತ್ತೆ ಅಯ್ಯನಾತಿಗೆ ಆಯೆ ಔಟ್ಸೈಡ್ ಪೋಂಡ ಮಾತ್ರ ದಾಲಕ್ಕೆ ಇರುಜಿ ಕೊರಿಂಡು ಮಾತ್ರ ತೆತ್ತನ್ನು ಬಾರಿ ಅಡ್ಡ ಬಾಲೆ ಶೋಭನ ಯಾನಿತ್ತೆ ಅವಲೇ ಉಲ್ಲಕ್ಕ ಊಲು ಕದ್ರಿಡುಲ್ಲರಾ ಅಂದ. ಶೋಭಕ್ಕ ನೀನು ನಿನ್ನ ಅಜ್ಜಿ ಬಂದಿಲ್ವಾ? ಶೋಭಂದ ಅಜ್ಜಿ ಮಲಗಿದ್ದಾರೆ. ಅಂದೆ ಯಾಲ್ಲ ದೈವ ಚಾಕಿರಿಗೆ ಪೋಪುನಿಯೇ ಓ ಅಂದಪಿಕೆ ದೈವದ ಚಾಕಿರಿ ಮಂಪೆರ ಪೋಪಾರ ಇರು ಒಲ್ತಾರ ಒಲ್ಲೊಂದು ಪಂಡಿಜಾರ ತಿಳ್ದು ಅಂದಕ್ಕ ಸುಳ್ಳೆದಾರೆ. ಎಸ್ ಓಕೆ ಅಂದ ಒಲ್ಪ ಇಪ್ಪು ನೀರು ದೈವದ ಚಾಕರಿ ಪೋಪುಡ ಎಡ್ಡಾವಾಡು ಅಂದ. ಇದೇ ಡ್ರಾವಿಲು ಅಕ್ಕ ನನ್ನ ಎದೆ ಮೇಲೆ ಒಂದು ಸಾರಿ ತುಳ್ಕೊಂಡು ಹೋಗ್ತೀರಾ ಪ್ಲೀಸ್? ತುಳ್ಕೊಂಡಲ್ಲ, ನಿನ್ನ ಎದೆ ಮೇಲೆ ಬೆಂಡೆಕಾಯಿ ಹಾಕಿ ಹೋಗ್ತೇನೆ, ಮತ್ತೆ ಹೇಳ್ಬಾರ್ದು ನೀನು.
ಎಂತ ನೀನು ಆ ಗಣೇಶದು ಮತ್ತೆ ಅವರದು ಹೇಳುದಾ ತಿಳ್ಕೊಂಡು ಹೋಗ್ಬೇಕಂತ? ಹೌದವ ಮುಸ್ಸಂಜೆ ಮಾತಾ? ಮುಸ್ಸಂಜೆ ಇಲ್ಲ ಮುಂಗಾರು ಮಳೆನಾ? ಮಳೆ ಬರಲಿ, ನೀನಲ್ಲಿ ತೋಡ ಹತ್ರ ಮಲಗು, ಎಲ್ಲ ಕಲ್ಲು ಬೀಳ್ತದೆ ಆಗ ಎದೆ ಮೇಲೆ. ನಾನು ಪಾತ್ರೆ ತಿಗಡೆ ಕೂತ್ಕೊಳ್ಳೊಡಿಗೆ ಮೌನ. ಅಜ್ಜಿ ನಿನ್ನೆ ಬಾತ್ರೂಮಲ್ಲಿ ಬಿದ್ದಿದ್ದು, ಹಾಸ್ಪಿಟಲ್ಗೆ ಅಡ್ಮಿಟ್ ಮಾಡಿದೆ. ಅವರಿಗೆ ಟೆನ್ಷನ್ ಬರೋದಕ್ಕೆ ಆಗಲ್ಲ ಅಂತ ಅಜ್ಜಿದ ಕಾಲು ಮುರಿದು ಹೋಗಿದೆ. इतने भी अज्जी भी बात ना सौ बन की डब तो दवा आपको मैंगलोर में आ, जलकर कंपनी पता है? क्या कंपनी? जलगरा, वो क्या कंपनी है उधर मंगलूर में? ऐसा कंपनी में कभी भी नहीं देखा. जलगरा मीन्स पंडे ईरू तूतजर एन्ना ಕಾರ್ಕಳ. ಓ ಸಾರಿ ಸಾರಿ ತೂತುಜೆನೆ ಯಾನಿ ಹಿಂದೆ ಪಾತೆರೆಟ ಪೋಂಡ ಮಾರ ಸಾರಿ ಅವಿ ಕಾರ್ಕಳದಾರಪ್ಪನೆ ಈ ಇಂಚಿ ಮಾತ ಬರಂದಿಪ್ಪರ ಕುಡ್ಲಾಪುರ ಚಾಕರಿಗೆ. ಅಯ್ಯೋ ನಿಜವ ಶೋಭಾ ಅಕ್ಕ, ಹೆಂಗೆ ಇದ್ದಾರೆ ಈಗ ಅಜ್ಜಿ? ಶೋಭಾ ಅಜ್ಜಿ ನೀ ಮೆಸೇಜ್ ಬಿರ್ದುಕೊಂಡು ಗ್ಯಾರಂಟಿ ನಾಳು ಬರ್ತರು. ಯಾನ್ ಒಂತೆ ಸಮಯ ಸುಳ್ಯದ ಕೆಚನ ದೇವಸ್ಥಾನದ ಅರ್ಚನೆ ಕಣ್ಣಾಗಿ ಎಡ್ಡೆಗ. ಓ ಅಲ್ಪ ಇತ್ತಾರ ಸುಳ್ಯದ ಅರ್ಚನೆ ಅಂತ ದೇವಸ್ಥಾನ. ಸಾರಿ ಮಿಸ್ ಆಗಿದೆ. ಬಿ ಎಸ್ ಎಫ್ ಇಲ್ಲಿ ನಮ್ದು, ಅದು ಮಂಗಳೂರಲ್ಲಿ ಅಲ್ಲ, ಅದು MRP ಅಲ್ಲೆಲ್ಲ ಉಂಟಲ್ಲ ಅಲ್ಲಿ, ಅದು ಕೈಕಮ್ಮದ ಆಚೆ ಹೋಗ್ಬೇಕು. ಇಲ್ಲಿ ಕಾನಬಾರ ಉಂಟಲ್ಲ ಅಲ್ಲಿ ಹೋಗ್ಬೇಕು, ಅದು ಟೋಲ್ ಗೇಟ್ ಅಲ್ಲ. ಈಗ ಕಾಲ್ ಇಟ್ಕೊಂಡು ಹೋಗೋದು, ಕಾಲ್ ಇಟ್ಕೊಂಡು ಹೋಗೋದು. ಸುಳ್ಳು ಹೇಳ್ಬೇಡ ಅಕ್ಕ, ನಿಜ ಹೇಳ. ತಿಗಲೆಗೆ ಕಲ್ಲು ತುಂಬ ಪಾಡ್ಲೆ ಸರಿಯಾ ಪುನಃ ಅಡೆಗು ಅಂದಿ ಸಾವು ಆಯ್ ಪಲ್ಪುನಿ ತಿಗಲೆ ಕಾರ್ದಿದ್ದು ಪಾಯ ತಿಗಲೆ ಮಿತ್ತು ಬೋಡಿಗೆ ತಿಗಲೆ ಮಿಟ್ಟು ಆಯನ ಮಿತ್ತು ಒಂದು ಗಾಡಿಗೂ ನೋಡು. ಕಾಮಿಡಿ ಮೌನ. ಅಜ್ಜಿ ಅಲ್ಲ ಮೌನ, ಅಜ್ಜಿ ಐಡಿ ಅಷ್ಟೇ. ಅದು ಟ್ರೋಲ್ಸ್ ಅಡ್ಡ ಐಡಿ ಅಜ್ಜಿದು, ಅದು ಬೇರೆ ಜನ ಬೇರೆ ದಾನೆ. ಕರ್ಬ ಕನಪೆಗೆನಾಕ ಗೊತ್ತಿಜ್ಜಿ ದಾದ ಕನಪೆನ ಪಂಡದು, ಕರ್ಬ ಕನಪೆನ ದಾದನ ಗೊತ್ತಿಜ್ಜಿ. ನಮ್ಮ ಉಮೇಶ ಪೋಯ್ನಾ ಲೈವ್ ಉಂಡ ಉಮೇಶನ ಇತ್ತೆ ಡೌಟಿಂಗ್. ಉಮೇಶನ ಲೈವ್ ಉಂಡ ನಂಚ ಪೋಯ್ನ ದಾದನ ಉಮೇಶ ಗಾನ್ ಉಮೇಶ ಹೋದ. ಬರ್ತಾರೆ ಪಾಪ, ಒಳ್ಳೆ ವಿಚಿತ್ರ ಜನ, ಒಳ್ಳೆ ಐಡಿ ಬರ್ತಾರೆ. ಹೌದು, ನಮ್ಮ ಚಾನಲಲ್ಲಿ ಒಂದು ಅಜ್ಜಿ ಕತೆ ಬರ್ತದೆ, ಅದು ಟ್ರೋಲ್ಸ್ ಅಡ್ಡ. ಮತ್ತೊಂದು ಬರ್ತಾರೆ ಎಂತ ಲಿಂಗಮ್ಮ, ಮತ್ತೆ ಎಂತ ಹೂ ಸುವಾಸನೆ ಅವರು ಬರ್ತಾರೆ. ತುಂಬ ಜನ ಬರ್ತಾರೆ, ಈಗ ತುಂಬ ಮಿಸ್ ಆಗಿದ್ದಾರೆ ಎಲ್ಲರೂ. ಅವರು ಕಾಮಿಡಿ ಮಾಡ್ತಾರೆ ಅಷ್ಟೇ ಅವನು. ಈಗ ಮಾತ್ರ ಈ ಶೋಭನ ಅದು ಏನಾದರೂ ಮೆಸೇಜ್ ಮಿಸ್ ಆಗಿ ಅಜ್ಜಿ ನೋಡಿದರೆ ಮಾತ್ರ ಇವರಿಗೆ ಸರಿ ಬರ್ತಾರೆ. ಬೈಯಾಗ ಬರ್ತಾರೆ ಅಂಚನೆ ಬನ್ನಿ ಶೋಭಾ, ಇರ ಆಸ್ಪತ್ರೆ ಅಡ್ಮಿಟ್ ಮಂತಿತ್ತ ಇರ್ದಾನೆ ಲಕೊಂಬತ್ತೀನಿ ಅಜ್ಜಿ. ಮತ್ತು ನಿನ್ನೆ ಅವ್ರು ಬಂದ್ರಲ್ಲ, ಶೋಭಂದು ಅಕ್ಕ ಅಂತೆ, ವನಿತಂದು ತಂಗಿ ಅಂತೆ, ಅದೆಲ್ಲ ಐಡಿ ಬೇರೆ ಅವರೇ ಆಗಿರಬೇಕು, ಅವರೇ ಚೇಂಜ್ ಮಾಡಿ ಕಾಮಿಡಿಗೆ. ಶೋಭಕ್ಕ ಕೋಟಿ ಅನ್ವಲ್ ಬದಾರು, ಶೋಭಾ ಕೋಟಿ ಅನ್ನ ಬಂಟ್ವಾಳದ ಉಮೇಶ. ಹಂಗೆ ನಾವು ಇದೆ ಜೋಕಲಿಗೆ ತೆತ್ತ ಉಂಟ ಜನೇನು ಅಕ್ಕ ಇಜ್ಜೆ ಪಾಪಯ ಅಂಚೆನೆ ಉಂಟ ಅಂಡ ಎಡ್ಡೆ ಜನ ಪಾತೆ ದಾದ ಪಾತ್ರೆ ಬಂಡದೆ. ಈಗ ಒಂಚೂರು ಗೊತ್ತಾ ಒಂದಿಜ್ಜಿ ಗೊತ್ತಂಡೆ ಜನ ಎಡ್ಡೆ ತೊಂದರೆ ಇಜ್ಜೆ ಪಾಪ ಅಂಡ ದಾದ ಅಂಪು ಮಾತೆನ್ನೆಲ್ಲ ಸಮಸ್ಯೆ ಉಪ್ಪುಂಡತೆ ಕಲ್ಲ ಕಲ್ಲ ಪಂಡದು ಪಾಪ ಅಪ್ಪ ಎಮ್ಮೆ ಮಾತು ಉಳ್ಳೇರು ಮಾದ ಎಡ್ಡೆಡು ತುಗುಪಿರು ಮಾತು ತೋಟದೇ ಬೇಲೆ ಮನ್ಪುನು ಬೇಲೆ ಕಲುವೆ ಇಜ್ಜು ಆಯ್ತು. ಶೋಭಕ್ಕ ನೀ ಲೇಟಾಗಿ ಮದುವೆ ಆಗಬೇಕಾಗಿತ್ತು ನೋಡು, ನಮ್ಮ ಕಡೆಗೆ ಮದುವೆ ಮಾಡಿಕೊಳ್ತಾ ಇದ್ದೆ. ಹೌದಾ, ನಿಂಗೆ ಅಣ್ಣ ಇದ್ರಾ ಮೌನಶ್ರೀ?
ಅಣ್ಣ ಇದ್ದಿದ್ರೆ ಅವಳು ಬಂದಿದ್ರೆ ಆಗ್ತಿದ್ಲು ಮಾರ್ರೆ, ನಿಮಗೆ ಒಟ್ಟಿಗೆ ಇರ್ಬೋದಿತ್ತು. ಈ ಶೋಭಾ ಒಂದು ಬೇಗ ಮದುವೆ ಆಗಿ ತಪ್ಪಿ ಆಯ್ತು, ಮೋಸ ಆಯ್ತಲ್ಲ. ಪಿಕೆ ಅರ್ನ ಬಂಟ್ವಾಳ ಬೇಗ ಮದುವೆ ಆಗಿ ಸಿಕ್ಕಿ ಬಿದ್ದದ ನೀನು. ಎಂಕಲನ ಪಾಪನೇ ಅಕ್ಕ ಬಗ್ಗೆ ಪಾಪನೇ ಅಕ್ಕ ಎನ್ನಲಕ್ಕನೆ ಪಾಪನೇ ಅಕ್ಕ ಅಂದಂದು ಇಲ್ಲ ಕಣೆ ಪಾಪ ಪಾಪ. ಹೌದು, ನನ್ನ ದೊಡ್ಡಪ್ಪನ ಮಗ ಇದ್ದ. ಓ ದೇವರೇ, ಶೋಭಾ ನೀಕು ಬೋಡಿತ್ತರ ಮದುವೆ ಬೇಗ? ಹೌದಾ ಶೋಭಾ, ನಿಂಗೆ ಬೇಗ ಮದುವೆ ಬೇಕಿತ್ತ? ಮೌನ ಮೆಲ್ಲ ಹೇಳಿ, ನಮ್ಮ ಯಜಮಾನ್ರು ಇಲ್ಲೇ ಇದ್ದಾರೆ. ಎಂತ ಅವಸ್ಥೆ ಮಾರ ನಿಂದು. ನೀ ಸುಮ್ಮನೆ ಅಲ್ಲ ಬೇಗ ಮದುವೆ ಆಗಿದೆ ಶೋಭಾ, ಬೇಕಿತ್ತ ನಿಂಗೆ? ನಿನಗೆ ಬೇಕಿತ್ತ ಮಗನೇ, ಸುಮ್ಮನೆ ಹೊಂಟೋಗು ಶಿವನೇ. ಸುಮ್ಮನೆ ಅಲ್ಲ ಮದುವೆ ಆಗಿದ್ದು, ನಿಮ್ಗೆ ಹತ್ತಿರ ಆಗ್ತಿತ್ತು. ನಾವು ನಾನ್ ವೆಜ್ ತಿನ್ನೋರು, ನೀನು ತಿನ್ನಲ್ಲ ಮೌನ, ಸೆಟ್ ಆಗಲ್ಲ. ಹೌದಾ? ಇಲ್ಲಾದ್ರೆ ಕೂಡ ನನಗೆ ಅದು ತಲೆಯಲ್ಲಿಲ್ಲವ ಮೌನ. ಈ ಶೋಭಾ ಮೀನು ಮಾಂಸ ಎಲ್ಲ ತಿಂತಾಳೆ, ನಿಮಗೆ ಆಗೋದಿಲ್ಲ ಅಲ್ಲ, ಮತ್ತೆ ಹೇಗೆ ಆಗೋದು? ನಿಮ್ಮ ಮನೆಗೆ ಬಂದರೆ ಅಲ್ಲಿ ನಿಮ್ಮ ಮನೆಯಲ್ಲಿ ಮೀನು ಮಾಂಸ ಎಲ್ಲ ಅಲ್ಲಿ ನೇತಾಡ್ತಿತ್ತು, ಬಂಗುಡೆ ಬೂತಾಯಿ ಎಲ್ಲ. ನೀವು ಮನೆ ಬಿಟ್ಟು ಹೋಗ್ಬೇಕಾಗ್ತದೆ ಆಗ. ಹೇಳ್ತೀನಿ. ವರ್ಷಿಣಿ ಹಾಯ್ ಆಯ್ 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 ಆಯ್. ಮಳ್ಳು ಬಳ್ಳಾರಿ. ನಿಮ್ಮ ಹೆಸರು ಹೇಳಿ. ನಮ್ಮ ಹೆಸರು ಭಾರತಿ ಅಂತ, ಚಾನಲ್ ಹೆಸರು ಕುಡ್ಲ ಬಿರ್ವಾಸ್ ತುಳು ವಿಭಾಗ ಅಂತ. ನಾವಿರೋದು ಮಂಗಳೂರಲ್ಲಿ. ನಮ್ಮ ಮಾತೃಭಾಷೆ ತುಳು ಭಾಷೆ, ಆಯಿತಾ? ಬೇಕಾ ಏನಾದರೂ? ಮಂಗಳೂರು ಕರ್ನಾಟಕ. ನೀವು ಬಳ್ಳಾರಿಯವರಾ? ಇಂಟರ್ ಕ್ಯಾಸ್ಟ್ ಮ್ಯಾರೇಜ್ ಮಾಡುವ ಅದಕ್ಕೇನು? ನಾನ್ ವೆಜ್ ಹೇಳಿ, ಆಸೆ ಇದ್ದರೆ ಹೋಟೆಲಲ್ಲಿ ತಿನ್ನಿಸ್ತೇನೆ ಅಕ್ಕ ಅಂದ್ಯ ಶೋಭಾ. ಅವರು ವಿಡಿಯೋಗ್ರಾಫಿ ಫೋಟೋಗ್ರಾಫಿ. ಮೌನ, ನಿನ್ನ ಮದುವೆಗೆ ನಮಗೆ ಆರ್ಡರ್ ಕೊಡು, ಮೊಸ ಮಾಡಬೇಡ. ಇವಳಿಷ್ಟೇ ಯಪ್ಪ. ಹೌದು, ಎಸ್. ಅಂಚ ಎಂಕುಲ್ಲ ಮದುವೆ ಆಗಿಲ್ಲ ಅಕ್ಕ. ನೀವೇ ನನಗೆ, ನೀವೇ ಒಂದು ಹುಡುಗಿ ಹುಡುಕಿ ಅಕ್ಕ. ಓನ್ಲಿ ವೆಜ್ ಹುಡುಗಿಯಾ? ಓಕೆ, ಓನ್ಲಿ ವೆಜ್ ಹುಡುಗಿ ಬೇಕು ನನಗೆ ಅಕ್ಕ. ಹೌದಾ? ತರಕಾರಿ ಹುಡುಗಿಯರು ನಾವೀಗ ಹೇಗೆ ಎಲ್ಲಿಂದ ತರೋದು? ನಮ್ಮ ಕಡೆ ಎಲ್ಲ ಮಾಂಸ ತಿನ್ನುವವರು, ಕೋಳಿ ಮಾಂಸ. ಅಂದೆ ಸರಿ ಅಂದಿ. ಆಯ್ ವನಿತಾರಿ ನಿದ್ರೆ ಲಾಕದ ಗಡಿ ಗಡಿ ಬತ್. ಹಾಯ್ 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 ಪಾಡ್ನಿಯಾ? ಓ ಮಾಮಿಯೇ ಅಂದಿಯೇ. ಓ ಮೂರ್ತಿ, ಇಲ್ಲಿ ನೋಡಿ ಸುಬ್ರಹ್ಮಣ್ಯ ಅವರೇ, ಇಲ್ಲಿ ಬಂದ್ರಲ್ಲ ಭಟ್ರು, ನಮ್ಮದು ಮೂರ್ತಿ ಕೃಷ್ಣಮೂರ್ತಿ. ಈಗ ಚೇಂಜ್ ಮಾಡ್ಬಿಡಿ ಮೂರ್ತಿ ಕೃಷ್ಣ ಲೆಪ್ಪಲ್ಲ, ಭಾರಿ ಬಂಗಾಪಡೆ ಹಿಂಗೆ ಕೃಷ್ಣಮೂರ್ತಿ. ಎಂಗೇಜ್ಮೆಂಟ್ಗೆ ಕೊಡುವ ಬಿಡು ಅಕ್ಕ, ಮದುವೆವರೆಗೂ ಕಾಯುವುದು ಯಾಕೆ? ಹೌದು, ಮದುವೆ ಮತ್ತೆ ಆಗುದಲ್ಲ. ಅವ್ರದ್ದು ಎಂಗೇಜ್ಮೆಂಟ್ ಅಲ್ಲಿ ಚಂದ ಇದ್ರೆ ಫೋಟೋಗ್ರಾಫಿ ಎಲ್ಲ, ಮದುವೆಗೆ ಇನ್ವೈಟ್ ಮಾಡೋಣಲ್ವಾ? ಅದಕ್ಕೇನಂತೆ? ಸುಬ್ರಹ್ಮಣ್ಯ ಈ ಯಾಕೆ ಪೊಕ್ಕಡೆ ದಾಟ್ ಬಾಡುವಾರ ಸ್ವಾಮಿ. ವನಿತಾ ಫಿಕ್ಸ್ ಆಗಿಲ್ಲ ಇನ್ನು. ಹೌದಾ? ಮದುವೆ ಬೇಗ ಆವುಡಿಯೇ ಬೊಕ್ಕ ಭೂಕಂಪ ಪುಡಿಯೇ ಅಂದ. ಭೂಕಂಪ ಏಪ ಆಪುಂಡು ಹೊರಂಗೆ ಪನ್ಪರ ಮಾರ್ರೆ. ದಾಯ ಪಂಡ ಯಾನೊಂಜಿ ಬ್ಯಾಂಕ್ಡೊಂಜಿ ಸಾಲ ದೆಪ್ಪ 25 ಲಕ್ಷ ರಪ್ಪ. ಅವರ ಭೂಕಂಪ ಆಂಡ, ಅವರ ಖರ್ಚು ಮಂತಿ ಇವಾಗ ಭೂಕಂಪ ಆಂಡ. ಈ ಸಾಲದ ಮಂಡೆ ಬೆಚ್ಚೆ ಜಿಂಕು ಸುರೂತ್ತೊಂಜಿ ಬ್ಯಾಂಕ್ ಸಾಲ ತೆತ್ತದು ಭೂಕಂಪ ಆವಾಡು ಬೊಕ್ಕ ಅಲ್ಪ ಬತ್ತಕ್ಕೆ ಏನಾಯ್ತಾ? ಅಂಚ ಶೋಭಾ ಎಡ್ಡೆ ಆಯ್ತಾ? ಈ ಮೂಲೊಂಜಿ ವನಿತಗೆ ಪಿಂಕ್ ಅಂಡ್ ಬೈಜ್ ದಾದ ವಿಷಯ ಎಂದೇ ಗೊತ್ತಿಜ್ಜಿ ಅಂದ ಶೋಭಾ ಎಡ್ಡೆ ಆತಾಗೆ. ಅಲ್ಲಿ ಜೈದಿನ ಲಕ್ಕ ನಿದ್ರೆಡ್ ಪಾತೀರಿ ನೀವು ಶೋಭಾ, ಅಲ್ಲೇ ಮುಸು ನೀರು ಮೇಪು. ಮದುವೆ ಯಾಕೆ ಹೇಳಿ? ಸಿಂಗಲ್ ಲೈಫ್ ಒಳ್ಳೇದು ಅಂತ ಹೇಳ್ತೀರಾ? ಸಿಂಗಲ್ ಓಕೆನಾ? ಮದುವೆ ಯಾಕೆ? ಸಿಂಗಲ್ ಓಕೆ.
ಇನ್ನು 3 ವರ್ಷ ಕಾಯಬೇಕು ನೀನು ನನ್ನ ಮದುವೆಗೆ. ಗಳ ಶೋಭಾ 3 ವರ್ಷ ಆದಮೇಲೆ ಇವೆಂಟ್ ಕೊಡ್ತಾಳಂತೆ, ನೀನು ಸುಮ್ಮನೆ ಕೂತ್ಕೋ ಅಂದು ಬಂದಿದ್ದಕ್ಕ. ಹಾಯ್ ಶೋಭಕ್ಕ, ಹಾಯ್. ಮೌನ ಅಲೆ ಅಲೆಪುನು ಮೌನ. ನನ್ನ ಸನ್ ನೇಮ್ ನೀ ಕೇಳಿಲ್ಲ. ಮದುವೆ ಗೊಂಡರೆ ಒಂದರೆ ಮದುವೆ ಮಾಡಿಕೊಂಡರೆ ಒಂದರೆ ಓ ಮೂರ್ತಿಯನ್ನೇ ಪಾತೆರ್ನಾಗ ಶೋಭಾ ನಾನ್ಸೆ ಇಜ್ಜಿ ಶೋಭಾ ತೂಲಯ್ಯ ಮೂರ್ತಿಲಿ ಎತ್ತಿನತ್ತ ಓ ಶೋಭಾ ಅಂದು ಮದುವೆ ಆಗಿ ಆಯ್ತಾ ನೀವು ವರ್ಷಿನಿ ಕೋರೆ ಎಂಡಲ ಇರೆ ತುಲೆ ಕಪ್ಪು ಹೇಗೆ ಇದನಕ್ಕ ಸಲಪಿ ಹೂವರ್ಡ ಹೆಂಗ್ ಕುಲ್ಲವಂತೆ ಕೊರ್ಲೆಕ್ಕ ಓ ಅಂಚನ ಬುಕ್ಕಪ್ಪನ ಸಾಲ ದೆಪ್ಪಡ ಇಂಕ್ಲು ಅಂತ ಒಟ್ಟಿಗೆ ದೆಪ್ಪುಕವೇ. ಶ್ರವಣ್ ಪೂಜಾರಿ ಹಾಯ್. ಮದುವೆ ಓ ಅದೇ ಹೇಳಿದ್ದು ಮದುವೆ ಆಯ್ದಾದ ಪಾತಿರೋದು ಹೆಂಗೆ ಅರ್ಥ ಒಂದಿಜ್ಜಿ ಅಲ್ಲಯ್ಯ ಅಲ್ಲಿ ಬ್ಲಾಕ್ ಮಂತಿನಾರೆ ಸುಬ್ರಹ್ಮಣ್ಯ ಅಂತ ಹಾಗ್ಯಾ ಶೋಭಾ ಬಳ್ಳಾರಿ. ಮೂರ್ತಿ ಅನ್ನ ಹಾಯ್. ಹೇಳು ಅಕ್ಕ, ಏನು ಅವನ ಹೆಸರು? ನನ್ನ ಬೆನ್ನೆಯ ಕೃಷ್ಣನ ಹಾಗೆ ಇದ್ದಾನೆ. ಅವನ ಕಣ್ಣು ನೋಡ, ಅವನ ಕಣ್ಣಿನ ರೆಪ್ಪೆಯ ಮನೋಮೋಹಕ. ಉಂಡರ ವನಿತಾ ಉಂಡ ಅಕ್ಕ, ನಿನ್ನ ಮಗನಿಗೆ ನನ್ನ ಮಗಳ ಕೊಡುವೆ ಬಿಡು, ಬೀಗರಾಗುವ. ಮೌನ ಅವನ ನೇಮ್ ಪ್ರಜ್ಞಾನ್. ಅತ್ತೆ ಶೋಭಾ ಈ ಯಾರಿಂದ ಹೇಗ್ಯ ಹೈಡ್ ಮಾಡ್ತೀನಿ ಸುಬ್ರಹ್ಮಣ್ಯನ್ ಅದಾದ ಬಂಡೇರು ಒಲಿ ಮೆಸೇಜರ್ ಬಂಗಾಪಿನಿ ದಕ್ಕಿನಾಲ್ ಉಂಡರಿ ಶೋಭಾ ಅಕ್ಕ. ಫ್ಯೂಚರ್ ಪ್ಲಾನ್ಸ್ ಒಳ್ಳೇದಿದೆ ನಿಮ್ಮದು, ಹೆಸರು ಚೆಂದ ಇದೆ. ಶೋಭಾ ಮುಲ್ತುಲಯ್ಯ ಆಜ್ మీరు కృష్ణమూర్తి పాతిరదుల లేరు మొల్మని పూజలు పాతిరియా. ಥ್ಯಾಂಕ್ ಯು ಅಲ್ಲವಾ. ಇನ್ನ ಎಡ್ಡೆ ವಿಷಯ ಮಾರ್ರೆ ಓ ವಿಷಯ ಎಡ್ಡೆ ಬ್ಯಾಂಗ್ಳೂರ್ ಒಂದಿಪ್ಪು ನಾನು ಭೂಕಂಪ ಆಪುನಂದ ವನ ಸಾಂಡಿಗೆ ಅಲೆ ಓ ಆಂಜವೆ ವನ ಸಾಂಡಿಗೆ ಅತ್ತೆ ಶೋಭಾ ಸುಬ್ರಹ್ಮಣ್ಯನ್ ದಾಯಿಗ್ಯಾ ಆಟ ಬರ್ತೀನಿ 10 ನಿಮಿಷದ ಏಳು ಮುಲ್ದಾಯಿಗೆ ತಿಂತೀನಿ ಆ ಜನ ಪಾತಿರೋದು ಇರ್ತಾರೆ ಅದ ಅವಸ್ತೇನೆ ಆ ಜನಕ್ಲ ಮದುವೆ ಆ ಹುಡುಗತ ಆರು ಪಣ್ಣಿನಿ ಈ ಸಾಲದ ಎಂಕ್ಲ ಕೊರ್ಲೆ ಎಲ್ಲ ಬರ್ತಾನೆ ಇದು ಸಾಲದ ಎತ್ತರಡ ಎನ್ನ ನಾಮಿನಿ ಮಾತ್ರ ಪಾಡುಡ್ಚಕ ದಾಯಿಗ್ ಇದೆಪ್ಪುನಾಗ ಯಾನ್ ನಾಮಿನಿ ಪಾಡ್ವ್ಯಾನ್ ಯಾನ್ ಮಿನಿ ಪೋಂಡ ಇದು ಕಟ್ಟುವರತ ದಾದ ಮಲ್ಪಿ ಮಗೆ ಶೋಭಾ ಆ ಇತ್ತೆ ಜೆತ್ತಿನಿಯಾ ಪಾಪ ಗೊಬ್ಬು ಗೊಬ್ಬು ಜೆತ್ತೇನ ದಾದನ ಇತ್ತೆ ಕಣ್ಣು ಸರಿ ಅವನು ಬತ್ತನತ ಅನ್ನಿದ್ರತ ಇತ್ತೆ ಮಧ್ಯಾಹ್ನ ಜೆತ್ತನ ಕುಡಲ ಜಾಸ್ತಿ ಆಪು ಐಕೆ ಇನಿ ನೈಟ್ಗೆ ಪೋಂಡಲ ಕೈ ಮುಗಿದು ಸೀದಾ ಬರ್ತದ ಅತ್ತಿಗೆ ನಡು ಕುಲ್ಲೆ ಹೊರತು ಕಾಡೆ ಮುಟ್ಟ ಬೆಲ್ಕಲ್ಗುಲ್ಲ 10 ಗಂಟೆ 1 ಗಂಟೆ ಜೆತ್ತನಲ್ಲ ಮಲ್ಲೆಜ್ಜಿ ಯಾನು ಆಯ್ತಾ. ನಮ್ಮ ಜಾರಂದೇನ ಕೋಲಯ ಇನಿ ಅಲ್ಪ ಇದು ಲೈವ್ ದೀಕರ ತೋಜು ಡ್ಯಾನ್ ಆ್ಯಂಡ್ ಹೊರಗೆ ರಭಸ ಜನ ಬರ್ಪೇರಿಜ್ಜೇರು. ಮೌನ ನಿಮ್ಮದು ಪೇಟೆ ಅವ್ರ ವಿಲೇಜಾ? ಡೌಟು ಪೇಟೆನಾ? ಏನು ಕುಕ್ಕುದ ಮರಕ್ಕೆ ಬಲ್ಲು ಪಾಡೋಡವಾಗ ಬುಡ್ಚಿ ಮಾರೆ ಇದು ಅಂಚಿನಂಜಿ ಕೆಲಸ ಮಲ್ಪುಚ್ಚಿ ಏರ್ಲ ದೆತ್ತಲ್ಲ ಬುಡ್ಚಿ ನಾಮಿನಿ ಪಾಡು ಜಾವೆ ದೆತ್ತು ನಾನಿರೆ ಒಂದು 10% ಕೊರ್ಪೆ ಇವಾಗ ಕೋಲ ಉಂಡ ಕೋಲ ಉಂಡು ನೈಟ್ ಇನ್ನು ಜಾರಂದೇನ ಕೋಲ ಎಲ್ಲ ಬಂಡಿ ಬರು ಉಂಡುಗೆ ಅಂಚ ಅತ್ತಿಗೆ ಕೊಡೆ ಮತ್ತೇರಿ ನಿ ಬಲೆ ಮಾತಾ ಅಂದು ಗಮ್ಮತ್ತು ಮನ್ಪುಗ ಅಂದು ಓಕೆ ಅಂಚ ಪೂಕ ತುಕ ಅಂದು ಲೈವ್ ಬಲ್ಲೆ ಲೈವ್ ಬರ್ಪೇನು ಪೂಜೆ ಮತ್ತು ಅತ್ತಿಗೆ ಬಂಡೇರಿ ಈ ಕುಲ್ಲು ಬುಡ್ಚಿ ಮತ್ತೆ ಕೈ ಮುಗಿದು ಪೋಲ ಬಂಡೇರಿ ಓಕೆ ಬಂಡೆ ಭೂಕಂಪ ಲೈವ್ಗೆ ಬಲ್ಲೆ ಓಕೆ ಭೂಕಂಪ ಅಂಡ ಸಾಲದೆತ್ತದಾದ ಪ್ರಯೋಜನ ಮಾರಿ ಎಂಚ ಯಾನ್ ಅಪಗನೆ ಭೂಕಂಪ ಇರವಣ್ಣ ಸಾಲದೆತ್ತದ ಈ ತಿಂಗಳು ಕಟ್ಟರ ದಿಕ್ಕುಜದೆ ತಿಂಗಳು ಮುಟ್ಟ ಯಾನವೇನು ಜಾಲಿ ಮನ್ಪೆ ತಿನ್ಪೆ ಪಾಪದಾಕ್ಲಿಗೆಲ್ಲ ಪುದಾಡೋದು ದಾನ ಮನ್ಪೆ ಕೊರ್ಪೆ
ಬೊಕ್ಕ ದಾದ ಮತ ಬೋಡು ಇಂಚಿನ ಮಾತ ಎನ್ನ ಜೀವನ ಡ್ರೆಸ್ ಮತ ಪಾಡ್ದೆ ಪೂಕ ಬಕ ಆಸೆ ಉಂಟು ದೇವಸ್ಥಾನಗ್ ಬಕ ಓಲಾಂಡಲ ಪಾಪದ ಪೊನ್ನುಲಿತ್ತನ ಮದುವೆ ಆಪಿನ ಪೊನ್ನುಲಿತ್ತನ ಅಕ್ಲಿಗೊಂತೆ ಕಾಸು ಮದುವೆ ಅವರಿಗೆ ಅಕಲ ಬೇಗ ಬೇಗ ಮದುವೆ ಆಲೆ ಬಾಪತಿ ಬುಕ್ಕ ಪಾಪುಂಡು ಕಾಸು ಪೀರ ಕೊರೊಡ್ಚಿ ಅಂಚ ಕೊರ್ಕಾದ ಸೈಪ್ಲರ್ ದುಂಬು ದಾದನ ಒಂಜಿ ಎಡ್ಡೆ ಕೆಲಸ ಮಂತ್ ಸೈತನ ಆ ದೇವರಿಗೆ ಒಂದು ಸಮಾಧಾನ ಹಾಕೊಂಡು ಮೋಲು ಸಾಲ ಮಂತ್ ಸೈತನ ದಾನ ಮಂತ್ ಬತ್ತಲ್ಲತ್ತ ಪಂದ್ ಸ್ವರ್ಗಗೆ ಪಾಡೇರು ನರಕ ಪಾಡೇರು ಸಾಲ ಮಂತ್ ಪೋದು ಉಂದು ವನಿತಾ ಮಾಮಿ ಮೂರ್ತಿ ಕೃಷ್ಣಮೂರ್ತಿ ಪನ್ಪೆ ಮೂರ್ತಿ ಇಂಕ ಆಪುಜಿ ಮೂರ್ತಿ ಲೆಪ್ಪೆ ಮೂರ್ತಿ ಮೇರ ವನಿತಾ ತೂಲ ವನಿತಾ ಮಾಮಿ ದಾನೆ ಪೂರ ಮೂರ್ತಿಡ ಪಾತಿರು ಸೇರು ವನಿತಲ ಶೋಭಲ ಕೋಪನ ಮೂರ್ತಿಡ ದಾನೆ ಮೂರ್ತಿ ಅನ್ನ ವನಿತಡ ಶೋಭಡ ಪೂರ ಕೋಪನ ಮೂರ್ತಿ ಕೋಪ ಇಚ್ಚವೇ ಬೇಜಾರು ಮನ್ಪಡ್ಚಿ ಪಾತಿರಂಡು ಬಿಸಿ ಇಲ್ಲಲ್ಲ ಇದು ಮಾಲ್ಕೇಂಡರಾ ಮೂರ್ತಿ ಮಾಲ್ಕೇಂಡಿಯರಿಗೆ ಬೋಡ ಮಾಲ್ ಕಂಡ ಕನಸು ನನಸಾಗದೆಂತು ಸೋತೆ ದಾನೆ ಮೂರ್ತಿಯನ್ನ ಲೈಕ್ ಇಜ್ಜಿ ಲೈಕ್ ಕೊಡ್ತಿದ್ದೀರಿ ಮೂರ್ತಿ ಲೈಕ್ ಕೊಡ್ತಿದ್ದಾರಾ ಅಂಚ ಇರೇಡ ಅಡ್ರೆಸ್ ಕೊರ್ಲೇಕ ದಾನ ಮಲ್ಪೊರ್ಡ ಈರು ಸಾಲದ ಕ್ಯಾಶ್ ಪೂರ ಎಂಕೆ ಕೊರ್ಲೇಕ ದೇವೇರು ಇರೇನು ಸೈನೇಟ ಬದುಕ ಹುಡುಕ ಅಂದಂದು ಯಾವಿ ಅಂಚ ಬಲ್ಪವೇ ಹಾಯ್ ಊಟ ಆಯಿತು ತರುಣ ಓಕೆ ಊಟ ಆಯಿತು ನಮ್ಮದು ನಿಮ್ದಾಯ್ತಾ ತರುಣ್ ಅವರೇ ಶೋಭಾ ದಾಯಿಗೆ ಮದಿಮೇಯ್ನಿ ಅಂದ ಅಲ್ಲಿಗಿತ್ತೆ ಮಂಡೆ ಬೆಚ್ಚಾತನು ಪಂಡಿಬೇಕ ಇತ್ತೆ ಮೀಶೋ ಶಾಪಿಂಗ್ ಮಲ್ಪುಜಾರ ಡಬ್ಬಿ ಬಿಲ್ಕುಲ್ ಮಲ್ಪುಜಾನ್ ಡಬ್ಬಿದ ಸಂತಾನ ಬರ್ಚಿಂಗ್ ಡ್ರೆಸ್ಸೇ ಮಲ್ಪುಜಿ ವೆರಿ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ವನಿತಕ್ಕ ಅಂದತೆ ಇತ್ತೆ ಆಂಡ ಇಂಚಾತ್ ಕೊನ್ಲೆ ಇಜ್ಜಿಗೆ ಅಂದು ಎಂಕಲು ದಿನಾ ನಿದ್ದೆ ಕಜ್ಜರುವ ಮಾರೆ ಇರು ಒಂಜಿ ದಿನ ಇದ್ರೆ ಕಜ್ಜೆರ್ದು ಇಂಚ ಪನ್ಪಾರು ನಿಕ್ಲಿ ಗಂಡ ಅಭ್ಯಾಸ ಪಿಕ್ಯವು ಅಭ್ಯಾಸ ನಿಕ್ಲು ಪೂರ ಐಕ್ ಚಾಕಿರಿ ಮಂಪರೆ ಪೋಪಾರು ಪೂರ ಅಭ್ಯಾಸ ಆಂಡ ಎಂಕುಲು ಇಲಡಿ ಪುನಕುಲು ನಿದ್ರೆ ಕಜ್ಜರ್ ನೆಂಚ ಕಾಂಡೆ ಬೋ ದೇವ ಸತ್ಯ ಇಂಕಿತ್ತೆಲ್ಲ ಅಂದ ಮುನ್ಪು ಯಾನು ಒಂಜಿ ತೂಪೆ ಗೊತ್ತುಂಡೆ ಈ ಗುರಿಗ ಕೋಲ ಮಾತುಂಡದೆ ಇಂಕ ಮಸ್ತ್ ಇಷ್ಟ ತೂಪುನ್ ಬಂಡ ಅವು ಒಂಜಿ ಪೋಡ್ತಾರೆ ಕಜ್ಜರ್ ತೂಪೆ 2 ದಿನ ಆಯ್ತಾ ನಾದ ಪನ್ಪೆರದೆ ಜಡ ಉಪ್ಪುಂಡು ಬಂಡದು ಅಂಚಲ ಓಕೆ ತೂಪೆ ಯುವರ್ ನೇಮ್ ಮೈ ನೇಮ್ ಇಸ್ ಭಾರತಿ ಚಾನಲ್ ನೇಮ್ ಕುಡ್ಲ ಬಿರ್ವಾಸ್ ಪ್ಲೀಸ್ ಒಂದು ಲೈಕ್ ಕೊಡಿ ಆಯಿತಾ ಆಮೇಲೆ ನನ್ನ ಚಾನೆಲ್ಗೆ ಕನೆಕ್ಟ್ ಆಗಿ ಕುಡ್ಲ ಬಿರ್ವಾಸ್ ಚಾನೆಲ್ ಕನೆಕ್ಟ್ ಆಗಿ ಅಲ್ಲಿರುವ ಶಾರ್ಟ್ ವಿಡಿಯೋ ಎಲ್ಲ ಅದಕ್ಕೆ ಕನೆಕ್ಟ್ ಮಾಡಿ ಆಯಿತಾ ಭಾರತಿ ಸ್ಪಾಟ್ ಆದರೆ ನಾನು ಈಗ ಯಾರನ್ನು ಕೂಡ ಕಾಂಪೌಂಡ್ ದಾಟಿ ಒಳಗೆ ಬರಲಿಕ್ಕೆ ಬಿಡಲ್ಲ ಕಲರ್ ಜಾಸ್ತಿ ಆಗಿದ್ದಾರೆ ಯಾಕೆ ಅತ್ಯ ಶೋಭಾ ಬೇರೆ ಮೂರ್ತಿರ ದಾಯ ಪಾತಿರು ಅರೆ ಕರ್ತಿಸಿ ನಿಂಡಕ್ಕೆ ಏನೊಂದು ಇಲ್ಲರತ ದಾಯ ಮನೆ ಪೂಜೆ ಶೋಭಾ ಎಂಕುಲ ಕೆಬಿಟು ಸೀತಾ ಮೂಕುಡು ಕಣ್ಣೀರು ಬರ್ಪುಂಡೊಕ್ಕ ಎಂಕುಲ ಕೆಬಿಟು ಸೀತಾ ಮೂಕುಡು ಕಣ್ಣೀರು ದಾದೆ ಸ್ವಲ್ಪ ದಾದೆಯ ಮೆಸೇಜ್ ಡಿಲೀಟ್ ಗೇಟಲ್ಲಿ ಮುದೋಲ್ ಕಟ್ಟಿ ಬಿಟ್ಟಿದ್ದೀನಿ ದಾದ ಬಂಡೆಯ ಶೋಭಾ ಅದೇ ಶೋಭಾ ದಾದಯ್ಯ ಪನ್ನೊಂದು ಬತ್ತ ದಾದ ಬಂಡೆಯ ಶೋಭಾ ಪನ್ಯ ತರುಣ್ ದಾದ ಬಂಡೆ ಶೋಭಾ
ಬ್ಯಾಟರಿ ಡೌನ್ ಆಂಡಕ್ಕ ಏನ ಶೋಭನ ಬ್ಯಾಟ್ರಿ ಡೌನ್ ಆಂಡಂದಾ ಮಣಿಪುಜಲು ಗೇಟಲ್ಲಿ ಮುದೋಲ್ ಕಟ್ಟಿ ಬಿಡೋದು ಎಂತವ ಶೋಭಾ ಓ ಶೋಭಾ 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 ಸಭೆ ತಂದಿಲ್ಲ ಮೂರು ದಿನದ ಪಾತಿರ್ಜ ಮೊಬೈಲ್ ನಂಬರ್ ಹೌದಾ ಕಲವೇರಿಗೆ 90 ಕೊರ್ದು ಕಡಪುಡ್ಲೆ ನಾನು ಅಂಚೆನೆ ಮನ್ಪೊಡು ಗೇಟ್ ಕೊರ್ದು ಕಡಪುರೋಡು ಅಂದು ತರುಣು ನಂಬರ್ಗೆ ಎನ್ನ ಫೋನ್ ನಂಬರಾ ಅಂದ ಅವಲಿ ಮಾರೆ ಇದು ಬರ್ತದ ನಂಬರ್ಗೆ ಎನ್ನ ಡೇರಿಂಗ್ ಉಂಡೆ ಈಗ ಓ ನಮ್ಮದಾಯ ಅಪ್ಪಡಿಗೆ ನಂಬರ್ ಪಾತರ್ರೆಗ್ ಹೂ ಅತ್ತಿಯ ಶೋಭಾ ಮೆರಡ ದಾಯ ಪಾತಿರ್ಜ ಮೂರ್ತಿಡ ಆರು ಏತುಲೆ ತಿರುಗೊತ್ತುನ ಪಾಪ ಮೂರ್ತಿ ದಾನೆ ಪಾತಿರ್ಜ ಪಂಡದು ಸ್ಕಿಪ್ ಸ್ಕಿಪ್ ಹೋಲುಂಡು ಶೋಭಾಲೆ ಸ್ಕಿಪ್ ಆತಿಜಿ ಗೇಟಲ್ಲಿ ಮೊದಲು ಕಟ್ಟಿ ಬಿಡೋದು ಇಲ್ಲ ಸ್ಕಿಪ್ ಆಗಲಿಲ್ಲ ಶೋಭಾಡ ಜಾಸ್ತಿ ಪಾತೆರಡ 90 ಪರ್ದೆ ಪಾತೆರಡ ಅವಕ್ಕ ಅಂದೇ ಅಲ್ಲ ಪಾತೆರ ಹಂಚಿದೆ ಹೂ ಯಾನ್ ಮೂರ್ತಿ ಅನ್ನಡ ಪಾತೆರ್ತೆ ಈರ ಮೆಸೇಜ್ ರೀಡ್ ಮಲ್ತಿಜಾರ್ ಇಚ್ಚೆ ಶೋಭಾ ಯಾನ್ ತೂಯೆ ಓಲುಂಡು ತುಲ ಮೂರ್ತಿ ಮಕಾರ ಸಿಗ್ಲಿತ್ತರ ಗಡಿ ಗಡಿ ಪಾತಿರ್ಜೀರು ಸುಬ್ರಹ್ಮಣ್ಯ 90 ಪಾಡುವಾರ ಇರು ವನ ಸಾಂಡ ಕೇಂಡೀರು ಅಂದು ಬಂಡ ಅಂದ ಅಂದ ಅವು ತೂತೇತಾಯನು ಅಲ್ತರ ಬಕಾರ ಪಾತೆರದು ಇತ್ತೀರ್ ನಿಂಡ ವನಿತರವರ ಮೂರ್ತಿ ಬಲೆ ಪೋಡ್ಚಿ ಇರ್ದಾನಿ ಇಜೆಲ್ಲ ಪಾತಿರೋದಾ ಉಮೇಶನ್ನೇ ಬಜ್ಜೆ ರಾಶಿ ಪಾಡದು ಬರ್ತೇರು ಕೂ ಕೂ ಉಮೇಶ ಬಲ ಆಂಡ ಬಜ್ಜೆ ರಾಶಿ ಬಾರ್ದು ಇತ್ತ ಬಜ್ಜೆಗೆ ರೇಟ್ ಎಂಚ ಹೆಂಗೆ ಕೊಂಜಿ ಕೋನಿ ಕೊರ್ಲ ಯಾನು ಮುಲ್ಬೇಕಂತ ಮಾರುವೆ ತಾರ ಇಂಡ ಉಮೇಶದ ತಾರ ಇಂಡಗೇನು ನಾಯ ಪಂಡ ಮುಲ್ ತಾರ ಇಜ್ಜಾತ ಉಮೇಶ ಯಾನ್ ತಾರ ಇದು ಅಂಗಡಿ ದೀಪ ಹೆಂಗೆ ತಾರ ಕಂತ ಕೊರ್ಲ ಅವ ಬಂಡಲ್ಲ ತಾರ ಎಲ್ಲ ಆಮೇಲೆ ಸೇಲ್ ಮಾಡ್ಬೇಕು ಒಂದು 90 ಪಾಡ್ಯರೆ ಯಾನ್ ಪೊನ್ನತ್ತು ಅಕ್ಕ ಹಾಂ 90 ಪಾಡೊಡ್ಚಿ 90 ದಾಯಗ್ ಪೊನ್ನುಲ್ಲಂಗಿ ಆನುಲ್ಲಂಗಿ ಪೊನ್ನುಲ್ ಪಾಡೋರಿಗೆ ಚಂಡ ಪೊನ್ನುಲ್ಲಂಗಿ ಆನುಲ್ ಪಾಡ್ರೆ ಬಲ್ಯಾ ಶೋಭಾ ದಾದೆಯ ಸ್ಕಿಪ್ ಮಾಡ್ದು ಬಿಡ್ಪ ಟೈಮ್ ಔಟ್ ಬರ್ತು ದಾದ ವಿಷಯದಿಂದ 90 ಪಾಡ ಬನ್ನಿಯ ಶೋಭಾ ಅದಕ್ಕೆ ಬಸ್ ಕಮೆಂಟ್ಸ್ ಮಲ್ತನಂಚಿನಿ ಗ್ರೌಂಡಲ್ಲಿರುವ ಮಕ್ಕಳೆಲ್ಲ ದೇವರಂತೆ ಅದರಲ್ಲೊಬ್ಬ ಎಸ್ಐನ ಮಗನಂತೆ ಅಮೀರ್ ಪೊಲೀಸ್ ಅಂತ ಹೇಳಿ ಕೂಗಬೇಕು ಮುಂಚಿದ ಪೊಡಿ ಬೂರಿಯರ ದುಂಬು ಪಾರಬೇಕು ವಾ ವಾ ಬಾರಿ ಅಡ್ಡೆ ಪದ್ಯ ಪನ್ಪಯ ದೀಪ ಶೆಟ್ಟಿ ಆಯ್ ಬಾರಿ ಶೋಕದ ಪದ್ಯ ಪನ್ಪ ಮಾತ್ರ ಎಡ್ಡುಂಟು ಪದ್ಯತ ಶೋಭಾ ಗ್ರೌಂಡಲ್ಲಿರುವ ಮಕ್ಕಳೆಲ್ಲ ದೇವರಂತೆ ಅದರಲ್ಲೊಬ್ಬ ಎಸ್ಐನ ಮಗನಂತೆ ಅಮೀರ್ ಪೊಲೀಸ್ ಅಂತ ಹೇಳಿ ಕೂಗಬೇಕು
ಮಂಚದ ಪೊಡಿ ಗುಡಿಯಲ್ಲಿ ದುಂಬು ಪಾರಬೇಕು ಉಮೇಶಣ್ಣ ಇಲ್ಲಡು ಈರು ಮಾತ ಉಮೇಶಣ್ಣ ಇಲ್ಲಡು ಏರ್ ಮಾತ ಇಪ್ಪುನಿ ಒಂಜಿ ಬ್ಲಾಗ್ ಮನ್ಪುಲ ಎನ್ನ ಇಲ್ಲದ ಹೋಮ್ ಟೂರ್ ಮನ್ಪು ಎಂಕ ತಪ್ಪ ಆಂಡ್ ವನಸು ಎನ್ನ ಆಂಡ್ ವನಸು ದೀಪ ಶೆಟ್ಟಿನ ಆಂಡ ವನಸು ಎಂಕಿತ್ತ ಅನ್ನು ಆನ್ ಏರು ಪೊನ್ನು ಏರು ಪಂಡದೆ ಅರ್ಥ ಆಪುಜಿಗೆ ಅಕ್ಕ ಆಪುಂಡಿಗೆ ಅಕ್ಕ ಎಂಕು ಇತ್ತ ಆನು ಏರು ಪೊನ್ನು ಏರು ಪಂಡದೆ ಅರ್ಥ ಆಪುಂಡಿಗೆ ಅಕ್ಕ ಅಂದ ಅಪ್ಪ ಅಮ್ಮ ಯಾನ್ ಮೆಗ್ದಿ ಓ ಮೆಗ್ದಿ ಇಲ್ಲಲ್ಲ ಮೆಗ್ದಿದಾದ ಕಲ್ತೊಂದಿಲ್ಲ ಮದುವೆ ಮ್ಯಾದ ಕಡ್ಬಿಡ್ತಾನ ಅಣ್ಣು ಒಳ್ಳೆಯರು ಅರಬಜ್ಜೇರು ಸುಬ್ರಹ್ಮಣ್ಯನಿ ಅಣ್ಣು ಅತ್ತ ಆನು ಆನು ಏರು ಪೊನ್ನಿ ಏರು ಎಂದು ಗೊತ್ತಾಪುಜಿಗೆ ಏರು ಪಂಡದೆ ಅರ್ಥ ಆಪುಜಿ ಆಪುಂಡಿಗೆ ಅಕ್ಕ ಆಪು ಪಾತೆರೆ ಮಸ್ತು ಗುರುಪುಜಿ ಮೆಗ್ದಿ ಇಪ್ಪುನಿ ಸ್ವಾಮಿ ಮೆಗ್ಗಿ ಅವು ಮೆಗ್ಗಿದಾದಯ್ಯ ಮೆಗ್ಗೆ ತಮ್ಮನಾ ತಮ್ಮ ಉಪ್ಪುನ ತಂಗಿ ಅತ್ತವ ಅಲ್ಲವಾ ಆಯೇ ಬೆಂಗಳೂರು ಇಪ್ಪುನ ಅಂದ ಬೇಲೆ ಮನ್ಪೇನ ಬೇಲುಡುಲ್ಲೇನ ಮೆಗ್ಗೆ ನಿನ್ನೊಟ್ಟು ಬಜ್ಜೆ ಬೇಜಾರದಾನೆ ನಿನ್ನ ಒರಿಯನ್ ಬಿಡ್ತು ಪೋಪುನ ಬಾಯಿ ಬುಕ್ಕ ಲೈವ್ ಬರ್ಪೇರತೆ ಅಂದಂದೆ ನೆನ್ ಮರಕ್ಕೆ ಒರ್ಮ ಗಂಟೆದುಲ್ಲ ಈಗ ಲೈವ್ ಬರ್ಪೇವೆ ಈಕೆ ಜಾಯ್ನ್ ಆಲೆ ಎನ್ನ ಚಾನಲ್ ಕನೆಕ್ಟ್ ಮಾಡ್ತಾರಾ ಸಬ್ ಮಲ್ತಾರಾ ನೋಟಿಫಿಕೇಶನ್ ಬರ್ಪಣ ಬಿಡ್ಚಾ ಓಕೆ ಓಕೆ ಬೆಲಾವೆ ವೆಲ್ಕಮ್ ಭಾರತಿ ಭಾರತಿ ಯು ಡೂ ಹೋಮ್ ಟೂರ್ ಬ್ಲಾಗ್ ನೋ ಮೆಗುದಿಗು ಮದಿಮೆ ಆತಂಡ ಇಜ್ಜೆ ಕೇಳಕ್ಕ ಮೆಗ್ಗೆ ತಂಗಿ ಅತ್ತು ತಮ್ಮ ಸುಬ್ರಹ್ಮಣ್ಯ ರಾವ್ ತಮ್ಮ ಯಾನ್ ಮೀದು ಬರ್ಪೆ ಉಮೇಶನ್ನ ಗ್ರಹಣಯಿನಿ ವಾ ಗ್ರಹಣಯ ಹಾಯ್ ಬನು ಆನಂದ ಸಾಗರ್ ಓಹೋ ಸಾಗರಿಂದ ಲೈವ್ ಸುಹಾನ ಎಸ್ ಪದ್ಮಾಂಬರ್ ರೆಡ್ಡಿ ಹಾಯ್ ನಿಖಿಲ್ನ ಗ್ರಾನ ಎಂಕ್ ಪಚ್ಚಿದ ಯಾವ ಅಯ್ಯಗ್ ಪೊಕ್ಕಡೆಲ್ಲ ಗ್ರಾನ ಅಕ್ಕ ಗುರ್ತಂಡ ಉಮೇಶನ ಗುರ್ತಂಡ ಇರೇಗ ಸುಬ್ರಹ್ಮಣ್ಯಗ ನೇ ಪಾಪ ಈಗ ಉಮೇಶ 8 ಗಂಟೆಗೆ ಲೈವ್ ಮೇರ ಬರ್ಪೇರು ಸುಬ್ರಹ್ಮಣ್ಯ ಬರ್ಪೇರು ನಮ್ಮ ಮಾತ ಸೇರಿದು ನಿನ್ನ ಲೈವ್ ಪಾತೇರ್ಗ ಪೂರ ತಜಪವು ನಿನ್ನ ತೋಟ ಇಲ್ಲು ಅಮ್ಮನ್ ತಜ್ಪಾವು ಪಪ್ಪನ್ ತಜ್ಪಾವು ಬಕ್ಕ ನಿನ್ನ ತೋಟನ್ ಪೂರ ತಜಪಾವು ಪೆತ್ತ ಕೋರಿ ನಾಯಿ ಪುಚ್ಚ ಪೂರ ತಜಪಾವು ನನ್ನ ಮೀಯರೆ ಪೊಪ್ಪೆ ಪಂದು ಗರ್ನಲ್ದ ಕೊರ್ಚಿ ಮಾರ್ರೆ ಮತ್ತೆ ಮೇಡಮ್ ಮಂಗಳೂರು ಬಿಸಿಲು ಹೇಗಿದೆ ಮಂಗಳೂರು ಬಿಸಿಲಿನಲ್ಲಿ ಈಗ ಬಂದು ನೀವು ಅಲ್ಲಿ ಕಾವಲಿಟ್ಟು ಮೊಟ್ಟೆ ಹೊಡಿದ್ರೆ ಅದು ಆಮ್ಲೆಟ್ ಆಗುದಂತೂ ಗ್ಯಾರಂಟಿ ಸುಬ್ರಹ್ಮಣ್ಯ ಇನ್ನ LKG ಟೀಚರ್ ಹೇರು ಸುಬ್ರಹ್ಮಣ್ಯ LKG ಟೀಚರ್ ಏರು ಮಾರ್ರೆ ಪೋದು ಪಾತೇರಿಗ ಅಕ್ಕ ಪಾಪ ಮೆಗ್ಗೆ ಪುನಿಯ ತಮ್ಮನ ಮದ್ಮ್ಯಾಪಾರ ಇದು ಆನ ಪೊನ್ನ ಬಲ್ಲೆ ಸುರುಟು ಎಂಕೊಂತ ಕೊರ್ಲೆ ಕಾಸು ಕೊರ್ಕ ಏ ಉಮೇಶ ತಾರೆ ಉಂಡ ಎಂಕ್ ತಾರೆ ಒಂಜಿ ಇವ ತಾರೆ ಇಲ್ಲ ಒಂಜ ಇವ ಬೊಂಡಕರು ಏನ್ ತಾರೆ ಬೊಂಡಕ್ಕೆ ನಿಂಡ ಕಾಸಿ ಇರ್ಕೇನಿ ಕಾಸು ಬರ್ಚಿ ಗ್ಯಾರಂಟಿ ಕೋರಿಯಾ ನಮ್ಮಲ್ಲಿ ಅಂಗಡಿ ಪಾಡ್ಬೇಯ ಏನ್ ತಾರೆ ಇದೆಲ್ಲ ಬೊಂಡದಲ್ಲಿ ಅಂಗಡಿ ಬಾರ್ದು ಕುಲ್ವೆ ಅಂತ ಕಾಸು ಮಲ್ಪುಗ ನಿನ್ನ ಫ್ರೀ ತಾರೆ ಕೊಡು ತೋಟಪ್ಪನಾಗ ತಾರದ ಮರಿಜ್ಜ ಉಮೇಶ ಉಮೇಶ ಮಂಡೆಗೆ ತಾರೆ ಇಡು ಹಾಕು ಇತ್ತರಿಗೆ ಏ ಲೈವ್ 8 ಗಂಟೆಗೆ ಉಮೇಶನ ಸುಬ್ರಹ್ಮಣ್ಯ ಬರ್ಪೇರು ನಿಂಡ ಪಾತ್ರೆಡಿಗೆ ಅಂತ ಪನಿಯಾ ಈ ಬೇ ಮೊಲ್ದಾಯಿಗೆ ಇದಿಲ್ರಿ ಮಾಡ್ಬೋದು ಸೋಬಾ ಮೆಸೇಜಿನ
ಎಂತಮ್ಮ ಅತ್ತು వచ్చరుండదా భయ్యకి ఎత్తుకంటే పోపిని కొత్తిచ్చి వచ్చింది పోడు నెలపుర ఏ పగడతాయి మధ్యాహ్నం బంద్ కదా నాటికి బండి రిలీ సెకండ్ సాటర్డే ಈ ಎಪ್ಪನ್ನ ಟೈಮ್ ಯಾ ಆಜು ಗಂಟೆಗೆ ಉಮೇಶ ಬರ್ಪೆ ಅವೇ ಸುಬ್ರಹ್ಮಣ್ಯ ಓ ಮಾಮಿ ಬತ್ತನಾ ಲೈಕ್ ಗೋರು ಉಮೇಶಡ ಕೇನು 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 ಚೇ ಅಕ್ಕ ಏ ತಾರೈ ಕೊರ್ವಿ ಅಕ್ಕ ತಾರ ಎತ್ಕೊರಿಂದ ಕೊರ್ವಿ ತಾರದ ಮರ ಏತುಂಡ್ಯಾ ಓಕೆ ಬಾಯ್ ಮಾಮಿ ಆತೇನಾ ಬಾಯ್ ಮಾತೆ ಬರ್ಪ ಲೈಕ್ ಕೊರಿಯನಾ ಲೈಕ್ ಕೊಟ್ಟಿಯವಾ ಲೈಕ್ ಕೊಡ ಕೊತ್ತಿಜ್ಜಿ ಇತ ಗಂಟೆ ತಂದ್ರದ ಮುಂಚೆ ನರಮಿನ ನರಮಿನ ಆಜು ಗಂಟೆಗೆ ಲೈವ್ ಬರ್ಪೇರು ನಮ್ಮ ಉಮೇಶ್ ಗೌಡ ಪೂರ ಸೇರ್ಲಿ ಲೈವ್ಗೂ ಅಪ್ಪ ಗಡ್ಡೆ ಪಾತಾರ ಅರ್ಗ ಉರುಪೋಪು ಓಕೆ ಬಾಯ್ ಮಾಮಿಗೆ ಬಾಯ್ ಅಂಡ ಹೊರ ಭರ್ಜರಿ ಬರ್ಪೇರು ಜನ ಶೋಭಾ ಬಕೈಜಿ ಪೆತ್ತ ಕಂಜಿ ಪಾಡುಂಡ ಯಾನು ಲೈವ್ಗೆ ಬರ್ಪು ಜವಿ ಓ ಉಂಡ ಪೆತ್ತ ಏತುಂಡು ತರ್ಲೆ ಬ್ಲಾಗ್ಸ್ ಹಾಯ್ ಸುಬ್ರಹ್ಮಣ್ಯ ಅರೆಗು ಉಮೇಶ ಅನ್ನಡ ದಾಯಕೋಪ ಉಮೇಶಡ ದಾಯಕೋಪ ಸುಬ್ರಹ್ಮಣ್ಯರಿಗು ಉಮೇಶೆ ಎರೆಗು ಕೊರ್ರೆ ಆಲು ತಾರೈ ನಾಡೊಂದುಲ್ಲೆನ ದಾದನಕ್ಕ ಉಮೇಶೆ ಇರೇಗ ಹಾಲು ತಾರೆ ಕೊರ್ರೆ ನಾಡೊಂದುಲ್ಲೆನ ಅಂದಿಗೆ ಉಮೇಶ್ ಅಡದಾಲ ಗುರ್ತಂಡ ಇರೇಗ ಸುಬ್ರಹ್ಮಣ್ಯ ನಮ್ಮ ಉಮೇಶನ ಗುರ್ತಂಡ ತರ್ರೆ ಬ್ಲಾಗ್ಸ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಬರುವುದು ಬಂದಿದ್ದೀರವಾ ಲೈಕ್ ಕೊಟ್ಟೋಗಿ ಕೋಪ ಇತ್ತಂಡ ಕೋರಿ ಕೊರ್ಲೆ ಮಾರ್ರೆ ಕೋರಿ ಗೊರುಡಿಗೆ ಅತ್ತು ಉಮೇಶ ತಾರದ ಮರ ಏತುಂಡ ಇಲ್ಲ ತಾರೆ ಮರ ಏತುಂಡು ತೆಂಗಿನ ಮರ ಎಷ್ಟುಂಟ ಉಮೇಶ ಎಷ್ಟುಂಟು ತಾರದೆ ಕೇನಿ ನಿಜ ಕೇನಿ ಮಾರ ಉಮೇಶ ಈ ಪನ್ಪುನೆ ಇಜ್ಜಿ ಶೋಭಾ ಬೇಡ ತಾರಾಯಿ ಎನ್ಪುಂಡ ಶೋಭಕ್ಕ ಸೆಟ್ಟ ಅಂಡ ಇಲ್ಲ ಇಜ್ಜಾ ಎಂಕುಲಿತ್ತು ದಾದ ಮಲ್ಪುರಂದೆ ಗೊತ್ತು ಜಿ ಒಂಜ ಲಾನ್ ಮಂತದ್ದು ಹೊಸತ್ ಇಲ್ಲದೆ ಎప్పుడు ಬಂದುಲ್ಲ ಓಲ್ಲ ಇಲ್ಲ ತಿಕ್ಕೊಂದಿಜ್ಜಿ ಸೇರಿದ ಅಂಚ ಉಮೇಶ ಎಂಕು ಬೊಂಡಕೊರ್ಪು ಜನಕ್ಕೆ ಎನ್ನಕ ಉಮೇಶ ಬೊಂಡಕೊರ್ಪು ಜನಕ್ಕೆ ಸುಬ್ರಹ್ಮಣ್ಯಗ ಕೇಶವ ದೇವಾಡಿಗ ಎಂಕ್ಲಿಗೂ ಉಂದು ಕೊಕ್ಕನೆ ರಂದ ಎಂಕ್ಲಿಗೆ ಇಜ್ಜಿಯ ಇಲ್ಲ ಹುಡುಗ ಅಂದೆ ಗೆಪ್ಪುದೆ ದಾದೇನಿ ಅವುಯೇ ಮಲೇಶ ದಾದೇನ್ ಗೆಪ್ಪುನಿಯೇ ಇಲ್ಲು ಓ ಅಂಚನ ದೆಪ್ಪುಲು ವನ್ನಗಾರು ತಾರೆದ ಮರ ಕೇಳಿರ ಈ ಕಾಂದು ದೆಪ್ಪೊಡಿ ಒಯ್ಕಲ ಯೋಗ ಕೂಡ್ದು ಬರಡು ಒಂಜಿ ಮದಿಮೆ ಇಲ್ಲು ಮದಿಮೆ ಪರೆಗಿಲ ಒಂಜಿ ಇಲ್ಲು ಕಟ್ಟೆ ಪರೆಗಿಲ ಯೋಗ ಕೂಡ್ದು ಬರಡು ವಾ ಟೈಮ್ ಅವಳವೇ ಟೈಮ್ ಆಪುನಿ ಅಂದತ್ತೆ ಅಂಚ ದೇವಿಯರು ಎಂಕಲೆಗ್ ಏಪ ನೆಟ್ಟು ಕುಲ್ಲರೆ ಅವಕಾಶ ಕೊರ್ಪಿರ್ತಲೆ ಅದಾಗ ಪೋಪುನಿ ಮೀಯರ ಪುಟ್ಪಾರ ಮಾರ್ರೆ ನಾನು
ಏದಿನಾಡು ಮೀ ಅಂದ ಉಮೇಶ ನಮಸ್ತೆ. ವಾಮನ ಮುಂಗುಲಿ ಮುಸುರುದ ಅಲ್ಲಿಗೆ ಈದಾದ ಮುರುಮೀನು ಮುಸುರುದ ಅಂಜ ಬರ್ತನು ಮುಂಗುಲಿ ಮುಸುರು ಮುರುಮೀನು ಮುಸುರುದ ಅಂಜ ಬರ್ತನು ಇರಿನ ಇಲ್ಲ ಗೊಂಜಿ ನರಮಾನಿ ಬರ್ರೆ ಬಿಡ್ಪುಜಿ ನರಮಾನಿ ಬರ್ರೆ ಬಿಡ್ಪುಜಿ ದಾಯಿಗೆ ಮೊದಲು ಕಿನ್ನಿ ಕಿನ್ನಿ ಶೋಭದಾನೆ ಮೊದಲು ಕಿನ್ನಿ ಶೋಭದಾನೆಗೆ ಆಂಡು ಮನಸ್ಸು ಅಂದೆ ಎಂಕಲ್ಲ ಆಂಡು ಈರು ಪಂಡೆರ ಉಮೇಶ್ ಬಂಗೋಡು ಬಂಗೋಡು ಬೆಚ್ಚ ನೀರು ಪಾಡುದು ಕುರುವೆ ಅಕ್ಕ ಓ ಈರು ಪಂಡೆರಡ ಉಮೇಶೆ ಬಂದೋಗು ದಾದ ಅರ್ಥ ಅವದು ಕೊಂಚ ವರ್ಷ ಅಂಡ್ಯ ಅವಿನಾ ಕೋಳಿ ಮೊದಲ ಮೊಟ್ಟೆ ಮೊದಲ ಕೋಳಿ ಮೊದಲ ಮೊಟ್ಟೆ ಮೊದಲ ನಮ್ಮ ಲೆಕ್ಕದಲ್ಲಿ ಮೊಟ್ಟೆ ಮೊದಲು ಕೋಳಿ ಆಮೇಲೆ ಅಂತ ಹೇಳ್ತೇವೆ. ಆದರೆ ಮೊಟ್ಟೆ ಕೂಡ ಬರಬೇಕಾದ್ರೆ ಕೋಳಿ ಬೇಕಲ್ವಾ, ಹಾಗೆ ಕೋಳಿ ಮೊದಲು. ಮೊದಲಿಗೆ ಒಂಜಿ ಸೆಟ್ ಒಂಜಿ ಸೆಟ್ ಅರಿ ಬೋರ್ಡು ಒಂಜಿ ಸರಿ ಅರಿಬೋಡಿಗೆ ಮೊದಲಿಗೂ ತಿನ್ಪುಂಡು ಚೆಪ್ಪುನಿಗೆ ಅವು ಭಾರಿ ಜಡತ ನಾಯವು ಅಂದ ಓಲೂರು ಎನ್ನ ಸುರತ್ಕಲಿಯೇ ಕುಡ್ಲ ಮಂಗಳೂರು ಸುರತ್ಕಲ್ಲವೇ. ಮುನ್ನ ಪೂಜಾರಿ ಹಾಯ್. ಸರಿ ತಿನ್ಪುಂಡ ಸೋಬ ಅಂದಿಯಾ ವನಿತಾ ಈ ಅವು ಮೀನಿ ತಿಕ್ಕಿಚ್ಚಿನ ಮೊಲೆಲ್ಲ ತಿನ್ನು ಸೋಬಲ್ಲ ಆಗಿದ್ದು ಅಂದ್ ಅವು ಬಕ ಮೊದಲು ಅಂಚೆನೆ ಸರಿ ತಿನ್ನೋಡು ಬಂಜಿಗವು. ಏನು ಏನು ಪುಗ್ಗೆ ಎಂಕು ಗೊತ್ತಾ ಪುಗ್ಗೆ ಅಕ್ಕ ಸೂಪರ್ ಅಕ್ಕೋ ಥ್ಯಾಂಕ್ ಯು. ಲೈಕ್ ಕೊಡಿ ಆಯ್ತಾ, ಸೂಪರ್ ಮಾತ್ರ ಹೇಳುವುದಲ್ಲ, ಒಂದು ಲೈಕ್ ಕೊಟ್ಟರೆ ಸಮಾಧಾನ. ಅಂದಿಯ ವನಿತಕ್ಕ ಯಾ ನಾಯ್ಕ್ ಸಪ್ಲಿಮೆಂಟ್ ವೈಟ್ ರೈಸ್ ಪಾಡು ಎಡ್ಡಾಂಡು ಕೃಷ್ಣಾಪುರ ಅಲ್ಲ ಅಲ್ಲ, ನಾವು ಕೃಷ್ಣಾಪುರ ಅಲ್ವಾ, ನಮ್ದು ಸುರತ್ಕಲ್. ಕೃಷ್ಣಾಪುರ ಅಲ್ಲ, ಸುರತ್ಕಲ್ ಮತ್ತೆ ಕೈಕಮ್ಮ ಬುಕ್ಕ ಮೂಲು ಕೊನ್ನತ್ತದು ಬಾಯಿ ಕೊರಡವು ಹೆಂಗೆ ಮನಸ್ಸು ಏರು ಮೊದಲ ಅನ್ನೊನ್ನೆ ಬೈಜೀರ ಅನ್ನೊನ್ನೆ ಇತ್ತ ಬರ್ಪುಜೀರ್ ನೈಟ್ ಅದ ಆ ಚೆನ್ನ ಗುಡ್ ನೈಟ್ ಬಂದು ಬರ್ಪುರು ಒಂದು ಮ್ಯಾಚ್ದು ಒಂದುಂಡ ನಂದ ಇಚ್ಚಿ ಸಿ ಆಯ್ ಅವು ಮ್ಯಾಚ್ದು ಒಂದುಂಡ ಅಂದ ಅನ್ನೊನ್ನೆ. ನೀವು ಯಾವ ಊರು ಅಮ್ಮನ ಓಮನ? ಇಲ್ಲದಕ್ಕೆಲ್ಲ ಮಸ್ತ್ ಕ್ಲೋಸಾ ಅವು ಬಕಾಸುರೆ ಫ್ಯಾಮಿಲಿಯಾ ನಾಯಿದ ಉಂಡತ ಮುದಲು ಉಂಡತ ಬಕಾಸುರೆ ನಿಕ್ ಸರಿ ತಿನ್ನೋಡೈಕ್ ಆ ಬಕದಾದ ಗೊತ್ತು ನಂಚ ಪೊರ್ತು ಪೊರ್ತು ಕುಲ್ದು ಒನಸು ಮನ್ಪದ ಜಪ್ಪಂಡ ಆ ಮನಿ ಪೂಜಿ ಏರಿ ಬರ್ತಂಡಲ್ಲ ಬೀಲನೆ ಆಡವಳು ಬಕ ಬಿಸ್ಕಿಟ್ ಕೊರ್ನ ಬೀಲ ಆಡವಳು. ಹೆಲೋ ಲೋಕೇಶ್, ಮುದ್ದೆಲ ಹತ್ತು ಕೊಡಿ ಮುದಲು ನಾಯಿ ಮಾರ್ರವು ಕೃಷ್ಣಪುರತ ಮಠತ ಬಲ್ವಿಯೇ ಪತ್ತೊಂದು ಕೇಳ್ನಕ ಕೃಷ್ಣಪುರತ ಮಠತ ಮಠತ ಬಲ್ವಿಯೇ ಪನ್ನೊಂದು ಕೇಳ್ನಕ ಕೃಷ್ಣಪುರದ ಮಠದ ಬಲ್ಲು ಪನ್ನೊಂದು ಕೇಳೋಡ ಇಲ್ಲ ಅಲ್ಲಿ ಯಾನೇ ಮಾರ್ರ ನಾಯಿ ಈ ಕೊರೆಪನ ಉಮೇಶ ಈ ಕೊರೆಪನ ಕೊರೆಪನ ಈ ಬಕ್ಕ ಮೀಲ ತುದೆಂಡ ತುದೆಕ್ಲಾಗಿ
ತುದಿಗಳಾಗ್ಯಾರ ಮೀಯಾರ ನಾಸಿ ಚಂದನೆ ನೀ ನನ್ನಲ್ಲಿ ಹಿಂದೆಂದು ಚಂದನೆ ಇತ್ತೆ ನಿನ್ನಡ ಕೊರತೊಂದೇ ಉಳ್ಳಯಾನ್ ಅರ್ಚನಾ ಕೊರೆಪು ಕೊರೆಪು ಕೈತಲ್ದ ಪಂದ್ ಕೇಳ್ನಕ್ಕ ಅಂದ್ ಕೈತಲ್ ಕೃಷ್ಣಪುರಗೆ ಆ ಜನ ಕೃಷ್ಣಪುರ ಅಲ್ವಾ ಕೇಂಡೀರು ಓ ದೇವರೇ ದೇವರೇ ನಿರಂಜನ್ ನಾಯ್ಕ್ ಬರ್ತೀರು ನಮಸ್ತೆ ವೆಲ್ಕಮ್ ಲೈಕ್ ಕೊರ್ಲೆ ಶೋಭಾ ವಾ ಇತ್ತಲ್ಲ ಒಂದು ಜೆತ್ತನೆ ನಿದ್ರೆ ಬರ್ಪುಡ ಅಂದ ಅಂಚುಲ್ಲೆ ಯಾನಿತ್ತು ಜೆತ್ತನ ಬಕ್ಕ ಅಡಿಪು ನೀರು ಒಚ್ಚು ನೀರು ಮಂಜು ಹಾಯ್ ಅವಕ್ಕೆ ಸರಿ ಅದು ಇಲ್ಲ ಬಗುಲ ಇಲ್ಲ ಅಸ್ಮಿನ ಸ್ಟಾರ್ಟ್ ಆಡ ಲೈವ್ ಯಾನ ಪೋಪ ಅವರ ಮೆಸೇಜ್ ತೂದು ಗೊತ್ತನ ಈಗ ಅಲ್ಲಿ ನೆರ್ಪಲ್ಲತ ನೆರ್ಪಲ್ಲಾಗ ಅಲ್ಲೇರ್ನಾಗ ಯಾನ್ ತೂಪುನು ತಾಯಿ ನೆರ್ಪಲ್ ಮಾತ್ರ ಕೆಲವಪ್ಪ ಹಾಲು ಪೆದಮೆ ಡೈರೆಕ್ಟ್ ಯಾನಂದ ಬುರ್ಚಿ ಪಡಂದ ಅವು ದಾಲೆಜ್ಜಿ ನೆರ್ಪುಂದೆ ಲೆಕ್ಕ ಮಂಜು ಹಾಯ್ ಬುಕ್ಕ ದೇವರೇ ಗತಿ ಅಕ್ಕ ಬಕ್ಕ ದೇವರೇ ಗತಿ ಏರೇ ಗೊತ್ತು ಅಸ್ಮಿತನ ಲೈವ್ ಅಲ್ಲಿ ಮಧ್ಯಾಹ್ನದ ಬರ್ಪುನು ಎಂಕು ನೋಟಿಫಿಕೇಶನ್ ಬರ್ಪುಡು ಬನ್ನಗೋರ ತೂಪೆ ಜನ ಒಪ್ಪಿರು ಮಾತ್ರ ರೀಲ್ಸ್ ಮಾತ್ರ ಎಡ್ಡೆ ಜೈ ಸೋನ್ ದಿಸೋಜಾ ಹಾಯ್ ದಾದಾ ಶೋಭಾ ಎಷ್ಟಾಯ್ತಾ ನಾನು ಬಂದು ಎಷ್ಟಾಯ್ತು ಗಂಟೆ ಇಲ್ಲಿ 1 ಗಂಟೆ 37 ಸೆಕೆಂಡ್ 37 ನಿಮಿಷ ಆಯ್ತು ಎಂಗಿ ಬ್ರೋ ಪೋಯೇರಿಗೆ ಮಿತ್ತು ಎಂಜಿ ಬ್ರೋ ಪೋಯೇರಿಗೆ ಮಿತ್ತು ಏರು ಎಂಜಿ ಏಯಾ ಎಂಜಿ ಮೇಸಾ ಉಮೇಶ ಇಂಕಲ್ನ ರೀಲ್ಸ್ ಹಿಂಗೆ ಮಸ್ತ್ ಇಷ್ಟ ಆ ರೀಲ್ಸ್ ತಕ್ಕ ಅಲ್ಲ ಡ್ರೆಸ್ ಮಸ್ತ್ ಖುಷಿ ಆಪುಂಡು ಯಾರ ಕನ್ನಡ ತುಳು ಪೂರಂಡು ಎಂಕ್ ಮುರನೆ ಅಸ್ಮಿತಾ ಕಾಲ್ ಮಲ್ತೋಲು ಎಂಜಿ ಬ್ರೋ ತೀಯೇರು ಏರಿಯಾ ಎಂಜಿ ಬ್ರೋ ಕೊಲ್ತಾರೆ ಎಂಜಿ ಬ್ರೋ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ಎಂಜಿ ಬಂಡ ಏರು ಎಂಜಿ ಬಂಡ ಏರು ಕೊಲ್ತಾರ ಎಂಜಿ ಬ್ರೋ ಇಂಚೇನು ಲೈವ್ ಬತ್ತು ನಾವು ವನಿತಾಗ ನಿದ್ರೆ ಇಜ್ಜಿ ನನ್ನ ಮಗೆ ರಕ್ಕನಾಗ ಚಾ ಅವಡು ತಿಂಡಿ ಅವಡು ಬೇಲೆ ಅವ್ರು ಸರಿ ಆಗ್ಲಿ ಅಸ್ಮಿತಾಡ ಕೇಳ್ನ ಬರ್ಪತ ಅಸ್ಮಿತನ ಲೈವ್ಗು ಬಟ್ ಆತ ಎಂಕ್ ಎಂಜಿ ಏರು ಬಂಡದೆ ಗೊತ್ತಿಜ್ಜಿ ಆ ಪೊಕ್ಕಡೆ ಹಾಕಲೇನು ಏರವು ಇಲ್ಲು ಓಲ್ ಮಾತ ಕೇರ್ನ ತಪ್ಪತ ಹೆಂಗೆ ಗುರ್ತೈತ ನಾ ಕೇಂದೋಲಿ ಅಂದ ಎಂಚ ತೀರ್ನಿ ಪಂಡದು ಪೊಕ್ಕಡೆ ವೈಕ್ಲ ಬೋದು ತರೆಪಾಡಿಯರ ಬಲ್ಲಿ ಅದ ಅಂಚಿನ ಆಶಕ್ಕನೇ ಸೈತೀರು ಮಾರಯ್ಯ ಆಂಡ ಜನ ಕಮ್ಮಿ ಅನ್ಬತ್ತೀರು ಕುಟ್ಟಿ ಸಾಲಿಯನ್ ನೀಡಿಯಾ ಕುಟ್ಟಿ ಸಾಲಿಯನ್ ಹಾಯ್ ಶೋಭಾ ಪೋಯ್ನಾ ಆತಿರ್ ದೊಂಡದ ಪಸಿನೇ ಆಜಿ ಇನಿ ಒಂಜಿ ಜನ ಬೈಜನ ಲೈವ್ ಸಬ್ಬಾತಂದ ಮೀಂದ ಡಿಪರೇಷನ್ ಬೊಕ್ಕ ಹಾರ್ಟ್ ಅಟ್ಯಾಕ್ ಅಂದ ಅಮ್ಮ ಹಿಂಗೆ ಏರ್ ಬಂದೇ ಗೊತ್ತಿಜೋಕೆನಾ
ಬಾರಿದಕ್ಕ ಅರ್ನ ಲೈವ್ಗೂ ಪೋಂಡ ಕೊಂಚ ಮೆಸೇಜ್ ಮಲ್ಪಿ ಏರ್ನ ಲೈವ್ಗೂ ಏರ್ನ ಲೈವ್ಗೂ ನೀರ್ದ ಬಾಟಲಿಯಾ ಏರ್ನ ಲೈವ್ಗೂ ಉಮೇಶನಾ ಹಾಂ 5 ಗಂಟೆ ಬರ್ತೆ ಮೇಡಮ್ ನಮಸ್ತೆ ಕುಟಿ ಸೈಲಿಯನ್ ಹಾಯ್ ಉಮೇಶ ಎಸ್ ಓಕೆ ನಿಕ್ ಮೆಸೇಜ್ ಮಂತದಿರಪ್ಪ ನೀನು ಬತ್ತಿ ಕೂಡಲೇ ಏನು ಮನ್ಪೆ ಬಲ್ಲ ಪನ್ಪೆ ಎನ್ನ ಲೈವ್ಗೂ ಇಪ್ಪು ಹಾಂ ಬರ್ಪೆ ಯಾನ್ನ ಶೋಭಾಲೆ ನೀ ಬರ್ಪ ಅಬ್ಬ ಉಮೇಶ ಹೆಂಗೆ ಮಾತ್ರ ಯಾನ್ ಲೈವ್ ಬಂದಾಗ ಅಲ್ಪದ ತೋಟಪುರ ತಜಿಪಲ್ಲ ಅವ ಹೆಂಗೆ ಹೈಡಲ್ಲಿ ಇರಬೇಡಿ ಮಾತಾಡಿ ಯಾನ ಟುಗೆದರ್ ಲೈವ್ ಪಾಡುವೆ ಈ ಟುಗೆದರ್ ಪಾಡ್ನೆ ಹಿಂಗೆ ಬರ್ರೆ ಆಪುಜಿ ಮಾರಯ ಹಿಂಗೆ ಆಪುಜಿ ಟುಗೆದರ್ ಪಾಡೋಡ್ಚಿ ಯಾವ ಆಪುಜಿ ಈ ಸೋಪ ಬರ್ಪ ಸೋಪ ಟುಗೆದರ್ ಲೈವ್ ಬರ್ಪನಾ ಮೂರೆಲ್ಲ ಬರ್ಪೆ ಬಂದು ಮಂಗಿ ಮಲ್ತ ಇಚ್ಚಿಯ ಲೈವ್ ಬತ್ತೆ ಯಾರು ಮೆಸೇಜ್ ಬಾರ್ದು ಪೋತೇನೆ ಇಜ್ಜ ಯಾನ್ ಬತ್ತು ಪೋತೆ ಅದಾಗ ತಾರ ದೂರದೀದು ಚೆಪ್ಪುಲಕ್ಕ ಒಂದಿತ್ತ ನೆತ್ತ ಬಜ್ಜೆ ಈಗ ಅಯ್ಯೇ ಲೈವ್ ದೀಪಿನಿ ಗೊತ್ತಲ್ಲ ಶೋಭಾ ಲೈವ್ ದೀಪಿನಿ ಅವಳು ಏರೇರ ಬರ್ಪುನಿ ಅಕಡ ಪಾತ್ರೆ ಗುಲ್ಲನಿ ಅಕುಲ ಅವಳೇ ಬಕ್ಕ ಇಜ್ಜಿ ಬಕ್ಕ ಪಾತ್ರೆ ಕೂಡ ಅವೇನು ಮ್ಯೂಟ್ ಬಂದು ಪಾತ್ರೆರು ಅದಕ್ಕೆ ಏರ ಬತ್ತಿರು ಕೂಡ ಮರತಲ್ ಬಲಿ ಬರೋದು ಇತ್ತೆ ಅಲ್ಪ ಬಜ್ಜೆ ಬಿಡ್ದು ಯಾನು ಟುಗೆದರ್ ಪಾಡು ಹಾಯ್ ಬ್ರೋ ವಾಟ್ ಬ್ರೋ ಶಶಿಧರ್ ಇನ್ ಈವ್ನಿಂಗ್ ರೂಟೀನ್ ದಾದಿ ಏರ್ನ ಎನ್ನವಾ ಓ ಯಶೋಬಾ ಹಾಯ್ ಬ್ರೋಗೆ ಇದು ಬ್ರೋನಾ గుడ్ నైట్ అని చెప్పే గంట 3 గంటకి చెప్పుందాదా ఎన్న ఈవినింగ్ ఇತ್ತೆ ಮುಟಾಂಡತ 4 ಗಂಟೆ ಅಪ್ಪಣಾತ ದಾದ ಮನ್ಪೆ ಫುಲ್ಲು ಕುಂಟು ಅರ್ಧದ ಪಾರ್ದಿತ್ತಾಯ್ತ ವಾಷಿಂಗ್ ಮಿಷನ್ದು ಕೋಡೆ ಅರ್ಧ ಪಾಡ್ನ ಇನ್ನೇನು ನುಂಗುದ್ರ ಅಂಟದ ಅಲ್ಪ ನೆಟ್ಟು ಪಾಡ್ದೆ ಅವೆಂದೆತ್ತು ಸೋಪಾಡು ಪಾಡುವೆ ಅವೆಂದಾದ ಮನ್ಪುಂಡು ಅಮ್ಮಕ್ಕಳು ಒಂದು ಮರ್ತು ಇಪ್ಪುಡು ಎಣ್ಣೆ ಬೇತ ಎಣ್ಣೆ ಬೇತೆ ಅಮ್ಮನ ಅಂಚ ಪೂರ ಬೇತೆ ಅಟ್ಟಿಗಟ್ಟು ದೀಪುಂಡ ಅದು ಕಮ್ಮದಾದ ಮನ್ಪುಂಡು ಅಮ್ಮ ಪೋದ ಆಮೆ ತಿಲ್ಲಡು ಗುಳ್ಳುಂಡು ಯಾಂದದ ಮಂದ ಕುಂಟು ಮಾಡ್ತಿದ್ದೇನೆ ಕುಂಟು ನಕಲಕಲ್ನ ಜಾಗಕ್ಕೊಂದು ಇಪ್ಪೆ ಜೋಕುಲ್ನ ಎನ್ನ ಪೂರ ದೀದು ಉಪ್ಪೆನಾ ಐದು ಬುಕ್ಕ ಅವನ್ ಪೂರ ದೀದ ಆಯ್ ಬುಕ್ಕ ಪೂರ ಒತ್ತರ ಹಾಕೊಂಡತ ಕೊರ್ಲು ಮಂತ ಅಡಿಪ್ಪೆ ಅಡ್ತದ ಬುಕ್ಕ ನೀರು ಒಂತ ಪಿನಾಯಿಲ್ ಪಾಡುವೆ ಒಂತ ಉಪ್ಪು ಮೀನಿ ಪಾಡುವೆ ಸೋಕು ನೆಲ ಒರೆಸಿದ ಆಯ್ ಬೊಕ್ಕ ನೀರು ಪೂರ ಬೆಂದಿರು ಗುಪ್ಪೆ ಆಂಡ ಬಾಜಿ ಬರ ದಿಕ್ಕಿ ದೀಪೆನಾ ಐದು ಬೊಕ್ಕ ಫ್ಯಾನ್ ಪಾಡು ಫುಲ್ಲು ನುಂಗುದ ಬಕ್ಕದ ಮೀಯರೆ ಪೋಪೆ ಮೀದು ಬತ್ತಿ ಬಕ್ಕದಾದ ಕುಲೋನು ಅಂತ ಚಾದೀಪೆ ಪರ್ಪೆ ಅಂಚೆನೆ ಕಜಿಪ್ ಮಾತುಂಡದ ಒಂಜಿ ತಿರ್ತು ಮಾತು ಸ್ಟೆಪ್ ಉಂಡತ ತಿರ್ತು ಅವ್ಲು ಪೋದು ಕುಲೋ ಒಂದು ಪಟ್ಟಾಗ ಹಾಕುವೆ ಆದಿ ಅರೆನಾ ರೊಟ್ಟಿ ಹತ್ತು ಪುಂಡಿ ದೋಸೆ ಬಿಸಿಲು ಹೇಗಿದೆ ಸಿಸ್ಟರ್ ಊಟ ಆಯ್ತಾ ಹಾಂ ಬಿಸಿಲು ತುಂಬ ಜೋರುಂಟು ನಿಲ್ಲಿಕ್ಕೆ ಆಗುದಿಲ್ಲ ಊಟ ಆಯಿತು ಊಟ ಆವಾಗಲೇ ಆಯಿತು ನಿನ್ನ ರಾಮಾಯಣ ಉಂಟಲ್ಲ ಮಾರೈತಿವರ ಹ್ಞೂ ಮೀಲಯ್ಯ ಮಾರಾಯವರ ಮೀದು ಬಲ್ಲ ಕೊರ್ತಾವನಿಕ್ಕೆ ಬೊಕ್ಕ ಪಿದಾಡ್ರೆಗೆ ಬಯ್ಯಕ್ಕೆ ಸ್ಪೆಷಲ್ ತಿಂಡಿ ಮಲ್ಪುಜಾರ ಯಾನ್ ದಿನೋಲ ಬಯ್ಯಗ ತಿಂಡಿ ಕಾಂಡೆ ಮಂತಿನ ತಿಂಡಿ ಬಯ್ಯಗ ಮಲ್ತದ ಇತ್ತ ಬೇತೇನೆ ಇತ್ತ ದಾಲ ಮಲ್ಪುಜಿ ಈ ಬಿಸ್ಕಿಟ್ ಉಂಡು ಬಜ್ಜಿಲುಂಡು ಬೊಕ್ಕ ಬಟಾರ್ ಉಂಡು ಚಿಪ್ಸ್ ಖಾಲಿ ಆಗ್ತದೆ ಆತೆ ನಿಲ್ಲಿಕ್ಕೆ ಆಗೋದಿಲ್ಲ ಮಲಗಬಹುದು ಮೌನಶ್ರೀ ಎಲ್ಲಿ ಹೋಗಿದ್ದು ನೀ ಅವಳು ಮಾತನಾಡುದು ನೋಡ ಎಷ್ಟು ಚಂದ ಕನ್ನಡ ನೋಡ ಅವಳು ಮಾತಾಡೋದು ನೋಡ ನೀನು ಎಲ್ಲಿಗೆ ಹೋಗಿದ್ದು
ಕಾಲ್ ಬಂದಿತ್ತು ಶೋಭಕ್ಕ ಬಿದಡ್ರೆ ಪೊತ್ತಂಡು ಪಂಡ ದಾದ ಯಾನು ಕೋಲ ಕಟ್ಟುನ ಹತ್ತು ಮಾರೆಯ ಮೀಲ ಬೇಗ ಬೇಗ ಮೀದ್ ರೆಡಿ ಅಲ್ಲ ಲೈವ್ ಬರ್ಬುಜ ಯಪ್ಪ ಲೈವ್ ಬರಯ ಲೈವ್ ಬರ್ಪದ ಈ ಮೀಲ ಬಕ ಮೀಯಂದೇನೆ ಬರ್ಪೈ ಎಲ್ಲಿ ಹೋಗು ನೀ ಹೋಗೋ ಕಾರಣ ಹೇಳಿ ಹೋಗು ನೀ ಹೋಗೋ ಕಾರಣ ಎಂತವ ನಿನ್ನದು ನೇಮ ಕೃಷ್ಣಪ್ಪಣ್ಣ ಎಂತ ನಿಮ್ಮ ನೇಮ ಗೂರು ಕೋಡೆ ಎಂತವಾ ನನಗೆ ಅರ್ಥ ಆಗುದಿಲ್ಲ ಅದು ಎಂತ ಕೋಡೆ ಅರ್ಥ ಆಗಲಿಲ್ಲ ನನ್ನ ಅಜ್ಜಿಯದು ಕಾಲ್ ಪಿಕ್ ಮಾಡಲಿಲ್ಲ ಅಂದೆ 10 ಸಲ ಮಾಡ್ತಾರೆ ಹೌದಾ ಗ್ರೇಟ್ ಅಜ್ಜಿ ಪ್ರಾರ್ಥನಾ ಹೇಳದೆ ಓದರಲ್ಲ ನಾನು ಅವಳನ್ನೇ ಫಾಲೋ ಮಾಡ್ತೇನೆ ಯಾರು ಪ್ರಾರ್ಥನಾ ಎಂತವಾ ಎಂತ ವಿಷಯ ಎಂತ ಇದೆಂತ ಕೃಷ್ಣಪ್ಪ ಎಂತ ನೇಮನ ಕೋಡೆ ಅಂದ ಕೋಡೆನೇ ಮತ್ತು ಮುರಾನಿ ಕೋಲ ಇತ್ತು ಕೋಡೆ ಹೋಲಿ ನೇಮ ಇಂಕಲ ನೇಮ ಇಜ್ಜಿ ಕೋಡೆ ಮುರಾನಿ ಕೋಲ ಇತ್ತು ಹೇಳಿ ಹೋಗು ಕಾರಣ ಪುಸ್ತಕದ ಒಂದು ತರದ ಕಥಾನಾಯಕಿ ಎಸ್ ಜಾಗ್ರಿಯ ಸಿಂಗ್ ಹೌದಾ ಹೌದೌದು ನಾನೇ ಏತು ಬೇಲೆ ನಮ್ಮ ಬಾಜಂದಿಕ್ಕೊಂದುಂಡು ಅವಳು ಜೋರುಂಡ ನಾಯಿ ಶೋಭಾ ಮೋಲಿ ಏಪೇಪದಕ್ಕೇನು ದಾದೆಯ ಶೋಭಾ ಅಲ್ಲ ಮುಸುಂಡುಗು ನೀರು ಮೇಪಿಗೆ ಎಂಕ್ ಸ್ಟವ್ ಮೀಪಾರಂಡು ನಿಮ್ಮ ಮನೆಯಲ್ಲಿ ಯಾರ್ಯಾರಿದ್ರಿ ಭಾರತಕ್ಕ ನಮ್ಮ ಮನೆಯಲ್ಲಿಯಾ ನಮ್ಮ ಮನೆಯಲ್ಲಿ 5 ಮೆಂಬರ್ಸ್ ಇದ್ದಾರೆ ನನ್ನ ಅಮ್ಮ ನೋಡಿ ದಾದಾ ಹೋಗುಜ ಬರ್ಸ ಬರೀದಿಲ್ಲ ಅಲ್ಪ ಬರ್ಚವ್ ಬರೀಕಿದ್ದು ಬಿಟ್ಟು ನಾನು ಜೋರುಂಡು ವನಿತಕ್ಕ ಯಾನು ಬಾಕಿಲ್ ದಲ್ಪನೆ ಕಟ್ಟುನಿ 1 ವೀಕ್ದ ಉಂಡು ಸ್ಟವ್ಡು ಹೌದಾನೆ ವಾರ ಅದೇ ಮೀ ಭವನ ಬೊಕ ಯಾನು ಎಂಚ ಬರ್ಪೀನಿ ನಿನ್ನ ಇಲ್ಲಾಗ ಈ ಬಿಸ್ಕಿಟ್ ಕನ 2 ಮಕ್ಕಳಿದ್ದಾರೆ ಆಯ್ತಾ ನಮಗೆ ಮೌನ ನನ್ನ ವ್ಲಾಗಲ್ಲೆಲ್ಲ ಇದ್ದಾರೆ ರೀಲ್ಸಲ್ಲೆಲ್ಲ ಇದ್ದಾರೆ ಮಕ್ಕಳು ಯಾನೈಕೆ ಪೋಪು ಸಾಬನ ಮೊದಲು ಉಂಡಿಗೆ ಆತ ಇಂಚಿ ಮುದೋಲವು ಮಾಮಿ ಯಾನು ಪೋಪೆ ಈ ರೀತಿಯಲ್ಲಿ ಇರ್ತಾರ ಮೂರ್ತಿ ಇದು ಬಾಲೆ ಎಕ್ಸಾಮ್ ಪಿಕ್ಕಿ ಮಲ್ಪೆರೆ ಕಾರ್ಕೊಂಡು ಕಣಪೆ ಇದು ಬಲೆ ಇದೇನು ಪಿಕ್ ಮಲ್ಪೆರೆ ಕಾರ್ಕೊನಪೆ ಅಂದು ಕಾರ್ಕನಪಲ್ಲ ಮೂರ್ತಿ ಅನ್ನ ಆ ರೆಕಾರ್ಡ್ ಲೈವ್ ಹಿಡಿ ಇತ್ತಿರೋದಾದ ನಮ್ಮ ಪತ್ತಿ ಜೀರಾರಿ ಆ ಪೋಪೆಗೆ ಬಂದ್ಪುರಿ ದಾದೆ ಮೂರ್ತಿಯನ್ನ ಕೋಪನೇರಿಗೆ ಬೇಜಾರದ ನರ ಉಂಡ ಸೊಬಕ ನೀನು ಪ್ಯೂರ್ ವೆಜ್ ಆಗು ಪ್ರಾಣಿ ಹಿಂಸೆ ಮಹಾಪಾಪ ನೋಡಿ ಹಾಗಂತ ಹೇಳಿದ್ ಯಾರು ಅದು
ಮೌನ ಅವರಿಗೆ ಮದುವೆ ಏಜ್ ಆಗಿದ ಮಕ್ಕಳಿದ್ದಾರೆ. ಎಂತವಾ ಇವಳುಂಟಲ್ಲ ಸುಮ್ಮನೆ ಸುಮ್ಮನೆ ನನ್ನ ತಿಕ್ಕಿಸಿ ಹಾಕುದಾ ಅಂದರೆ ನಂಚೆ ನಂಚೆ ಅಂತ ಹೇಳ್ತಾರೆ ಅದು ಅವಳಿಗೆ. ಕೋಳಿಗೆ ನಾವು ಅಂದರೆ ಇಷ್ಟ. ನಮಗೆ ಕೋಳಿ ಅಂದರೆ ಭಾಳ ಇಷ್ಟ ಭವನ. ಕೋಳಿ ಮಾಂಸ ಅಂದರೆ ನಮಗೆ ಹತ್ತಿರ. ಮಹಾಪಾಪ ಅಂತೇಳಿ ನಾವು ಮಾಡೋದು ನಿಲ್ತೇವಾ ಇಲ್ಲ. ನಿಕ್ಲು ಭಾರಿ ಮಕ್ಕರ್ ಮಲ್ಪರ ಅದ ಏರೆಗ್ ಅಜ್ಜವೇ ಮೂರ್ತಿ ಏರೆಗ್ ಇರೇ ಮಕ್ಕರ್ ಮಂತ ನಾಪಜ ಕೋಪಾರ್ಪುಣ ಇರೇ ಕೋಪಾರ್ಪುಣ ಬಲ್ಲೆ ಯಾನ್ ಮಕ್ಕರ್ ಬಾತೆರುಜಿ ಇರೇ ಬೇಜಾರಾಪುಣ ಬಲ್ಲೆ ಮಕ್ಕರ್ ಬಾತೆರುಜಿ ಇರಡ ಬಾತಜಿ ಬಾಕಿ ತಗಲ ಬಾತಿರುವೆ ಇರಗ ಅಪ್ಪಜತೆ ಪಾತೇರ್ನಾಗ ಪಾತೇರ್ನ ಮೂರ್ತಿ ದಾದ ಮಲ್ಪುನು ಕೃಷ್ಣಮೂರ್ತಿ ಸುಬ್ರಹ್ಮಣ್ಯ ಥಿಯೇಟ್ರ್ ಬಟ್ಟಿಗೆ ಯಾರು ಉಡಿಬಿಡುಪ್ಪನಿಗೆ ಆ ದೇವ ಆಡತ್ತ ಇಂಕ್ ನನ್ನ ಬೇಲೆಂಡು ಆತ ಬೇಲೆಂಡು ನನ್ನ ಪೂ ಬೊಂಬೆ ಅಂತವಾ ನಿದ್ದೆ ಮಾಡಲಿಕ್ಕೆ ಹೋಗುತ್ತೇನೆ. ಬಾಯ್ ಬಾಯ್ ಶೋಭಕ್ಕ, ಬಾಯ್ ಭಾರತಿ ಅಕ್ಕ. ಇಷ್ಟು ಹೊತ್ತಿಗೆ 3 ಗಂಟೆಗೆ ನಿದ್ದೆ ಮಾಡುದಾ? ಓಕೆ ನಿದ್ದೆ ಮಾಡಿ, ಸ್ವಲ್ಪ ಆರಾಮ ಬೇಕು ಜೀವಕ್ಕೆ. ಹೆಂಗೆ ಬೇಜಾರದ ನರಾನೇ ಹೆಜ್ಜ ಇರೇ ನರ ಹೆಜ್ಜೆ ಬಂದು ಗೊತ್ತಿತ್ತಿನೇಕೆ ಕೇಕಲು ಪಾತೇರ್ನು 2 ಡೇ ಆಯಿತು. ಪೂಜೆ ಇದೆ, ಹಾಗೆ ನಾನ್ ವೆಜ್ ಇಲ್ಲ. ಅವಳು ಸೋಮವಾರದಿಂದ ಮೀನು ತಿಂತಾಳೆ. ಬಾಯ್ ಮೌನ, ಬಾಯ್. ಮೌನವು ಚೆನ್ನ, ಮಾತಲು ಚೆನ್ನ, ನಗುವಾಗ ನೀನಿನ್ನು ಚೆನ್ನ. ಪದ್ಯ ಬಾರಿ ಶೋಕ ಆತ, ಹೆಂಗೆ ಇಷ್ಟ ಪದ್ಯ. ವನಿತಕ್ಕ ಚಾದ ದಿಯರ ಅಂದಿಯ ಪಾತಿರ್ ಹೆಂಗೆ ಚಾದಿಲ್ಲ ವನಿತಾ, ಹೆಂಗೆ ಚಾತ ಬಾಜಲ್ಲ ತಿಂಡ್ರದಾದುಂಡು ಚಾಕು ಮೋಲೆನ್ನಲು ನಮ್ಮ ವನಿತಾ ಮೇರೊಂದಿತ ಮಧ್ಯಾಹ್ನ ಬರ್ತೇನೆ ಕೊಂಚ ಇದ್ರೆಲ್ಲ ಮನ್ಪರೆ ಬಿಟ್ಟು ಪೂಜೆರು ಮೊಕ್ಕಳು ಒಂಜಿ ఒకళ్ళ లైవ్ చెప్పరలేచి కుల్లరలేచింది వాళ్ళు చూచూరు నిద్ర మంతొందిಲ್ಲ ಮೂಜಿ ಜನತಲ ಬೆರಿ ಪೊಡಿ ಮಲ್ಪೆ ಅಂದ ಆಮ ಮುಜರಾಡ ಆಂಡ ತೆಗೆದಂಡ ನಾನು ಅವಳು ಅಂತ ಒತ್ತಾರಂಡ ಗ್ಯಾಸ್ ಸ್ವಲ್ಪ వచ్చారు ఆల్బమ్ ఎన్నదిచ్చా గ్యాస్ నీడత్త వైట్ యాదెక్కువ సారు ఉండదు ఏరే దీపే బెలసోబా ಅದೇ ಶೋಭಕ್ಕ ಬೇರಿ ಇರಗೀರು ಗೀತ ಬಂದು ಗೊತ್ತಿನ ಆ ಗೀತ ಬರಡಲ್ಲ ಮುಂಗುಸದತ್ತು ಬಡವೆ ಬೆರಿಗಟ್ಟಿ ಅವು ಗೀತ ಪನ್ನೋಡು ಆ ಬೆರಿ ಅವು ಅದು ಬನ್ನ ಸೋಗ ಅಮ್ಮ ಪೋಪುಂಡವು ಅವು ನಾನು ಕಪ್ಪುಪ್ಪರೆ ಮಸ್ತ್ ಪೋಪುಂಡು ಆತಿಗೆ ಬಾಳು ಅಂತಂದು ಫೋನ್ ಬರ್ತದೆ ನಮ್ಮಲ್ದಲ್ಲ ಅಬ್ಬಾ ದೇವಾ ಗಣಪತಿ ಸೆಂಟದಲ್ಲ ಒಂದಲ್ಲ ఓమా అవైతే 2 ఆతలు చెన్న మౌనలు చెన్న ఇంతగా నిన్ను చెన్న చెన్న
ಡ್ರೆಸ್ಸಿಂಗ್ ಟೇಬಲ್ ಎಂಕ್ಲೆಗ್ ಅಡಿಗೆ ರೂಮು ಮಾತ್ರ ಓಡ್ತೀನಿ ಅವರ್ಚಾ ಬೆರಿಗಟ್ಟಿ ಇಜ್ಜ ಸೋಬಾ ಸೆಂಟತ್ತು ಗಸಂಟು ಸೆಂಟತ್ತು ಗಸಂಟಿಗೆ ಅದು ದೇವರ ಅಡಿಗೆ ಕೋಣೆ ಇಜ್ಜಿ ಅಡಿಗೆ ಕೋಣೆ ಇಜ್ಜಿ ಇನ್ನ ಇಲ್ಲಡು ಹಾಂ ಎನ್ನ ಇಲ್ಲಡು ಬತ್ತದು ತೂಲೆ ವೈಟ್ ಟೋನ್ ಕ್ರೀಮ್ ಪೌಡರ್ ಲಿಪ್ಸ್ಟಿಕ್ ಇಸ್ ಎಂಡುಂಡು ವೈಟ್ ಟೋನ್ ಯಾನ್ ವೈಟ್ ಟೋನ್ ಪೌಡ್ರ್ ಪಾಡುವೆ ಕ್ರೀಮ್ ದಾಲ ಪಾಡು ಜಿ ಕ್ರೀಮ್ ಒಂದು ಪಾಡ್ಲು ಮಾಯ್ಚರ್ ಕ್ರೀಮ್ ಮುಂದೆ ಎನ್ನ ಖಾಲಿ ಒಂದು ಜೆಲ್ ಎಲ್ಲ ಕೊಪ್ಪುಂಡತ ಅವು ಬೊಕ್ಕ ವೈಟ್ ಟೋನ್ ಪೌಡ್ರ್ ಪಾಡುವೆ ಬೊಕ್ಕ ಯಾನ್ ದಾಲ ಪಾಡು ಜಿಯ ಬೊಕ್ಕ ಒಂಜಿಂದ ಕಲೆ ಉಂಡತ ಎನ್ನ ಮೋನಿಡು ಒಂದು ಕಲೆ ಉಂಡತ ಕವರಂದ ಅಂದ ಗಡ್ಡು ಕೆಪ್ಪೆಡ್ಲುಂಡಿ ಈತ ಜಾಗ ಅವು ಉಂಡು ಪಗ್ಗುನ ಪೌಡರ್ ಡಬ್ಬಿ ಅವಳುಂಡು ಮುಂದುವಾ ಒಂದು ಎಂಕಲ ಬಾಲೆದೆಯ ಎನ್ನ ಮೆಗ್ದಿನ ಮಗೆ ಬರ್ಪೇತಾ ಅವು ಒಂಜಿ ಕಟ್ಟಿದೀತೀನಿ ಹಾಲು ಬಂದಾಗ ತುಪ್ಪ ಒಂದು ಬರ್ಪಲ್ಲ ಈಗ ಮೂಲಿ ಇತ್ತಂಡ ಹಾಲಿಗೆ ಆಪಣತ ಪೌಡ್ರು ಅವೇಕು ಭಾರತಿ ಹೆಗ್ಡೆ ಮಾಮಿ ಯಾನು ರಾತ್ರಿ ಬರ್ಪೆ ಬಾಯ್ ಮೂಜಿ ಜನರು ಆವು ಮೂರ್ತಿ ಯಾವ ಯಾಲ ನನ್ನ ಪೋಪೆ ನನ್ನ ಬೇಲೆಂಡು ಇಂಕ ಬೇಲೆಂಡು ಕುಂಟು ಮಡಿಪೇರೆ ನೆಲವರು ಆಡಿ ಇಂಕ ಊಲಂದ ಅರ್ಥ ನೆಲ వచ్చిన మల్ల ಬೇಲೆ ಬಾಜಂದ ఎక్కున ಅವ್ರ ಬೇಲೆನೆ ಅತ್ತೆ ಗುಂಟರ್ನ ಅರ್ಥ వచ్చిన ఉండత ఇంక మల్ల ಬೇಲೆ ಎಂತ ಮಿತ್ ಬೇಲೆನೆ ಇಜ್ಜಿ ಇಂಕ ಯಾನ್ ವೈಟ್ ಅಂಡ್ ಕ್ರೀಮ್ ಪಾಡುಜು ಶೋಭಾ ಹೆಂಗೆ ಕಾಪುಜು ಮೋನೆ ಕಿರ್ಮೆರ ಸ್ಟಾರ್ಟ್ ಆಪುನು ಇಂಕ ಸ್ಕಿನ್ ಕಾಪುಜು ಯಾನ್ ರೆಡ್ಡಿ ಅವೇ ಪಾಡ್ನು ಬಕ್ಕ ನನ್ನ ಮಗನ ಉಂಡಿಯಾ ಕೆನಡಾದ ಕಲ್ಲ ಅವು ಮಾತ ಪಾಡುವಲ್ಲ ಕಡಪದಲ್ಲ ಓಕೆ ಎಂಚಂಡ ಮಾತ ಜೆಪ್ಪಲೆ ಚಾಪರ್ಪು ನಕು ಚಾಪರ್ಲಿ ಯಾನಂತೆ ನನ್ನ ಬೆಲೆ ಬಂತು ಸೊ ಬಾಯ್ ಬಾಯ್ ಗುಡ್ ನೈಟ್ ಓಕೆ ಬಾಯ್ ಶೋಭಾ ಬಾಯ್ ವನಿತಾ ಬಾಯ್ ಮೂರ್ತಿ ಬಾಯ್ ಮಾತಾಡಿಲ್ಲ ಬಾಯ್ ಗುಡ್ ನೈಟ್ ನಾ ಅಲ್ಸ್ತಕಲ್ಲ ದಾದ ತಗೋಡು ರೋಸ್ಮೆರಿ ಪರ್ಪಲ್ ದಾ ಓಕೆ ಶೋಭಾ ಬಾಯ್ ಗುಡ್ ಈವ್ನಿಂಗ್ ಚಾಪರ್ ಬೊಕ್ಕ ನನ್ನ ಬೇಲೆ ರಾತ್ರಿ ಬರ್ರಿ ರೆಡಿ ಮಾಡ್ಬೇಕೆ ಬಾಯ್ ಮಾತ್ರೆಗಳ ಬಾಯ್